ರೋಹಿತ್ ಹೆಗ್ಡೆರೆ ವೇದಿಕೆ ಬರಡು. ಜಿಲ್ಲಾ ಕಂಬಳ ಸಮಿತಿದ ಕೋಶಾಧಿಕಾರಿ, ಮೂಡಬಿದ್ರಿ ಕಂಬಳದ ಕಾರ್ಯಾಧ್ಯಕ್ಷೆ, ಅಂಚನೆ ಹಿರಿಯ ಓಟದ ಕೋಣದ ಯಜಮಾನ್ರೆ, ಚಂದ್ರಸ ಸಾಧು ಸನಿಲ್ರೆ ವೇದಿಕೆ ಬರಡು.
ಅಂಚನೆ ಕಂಬಳ ಸಮಿತಿದ ತೀರ್ಪುಗಾರರ ಸಂಚಾಲಕರು, ಹಿರಿಯ ಅನುಭವಿ ವಿಜಯಕುಮಾರ್ ಕಂಗಿನಮನೆ ದಯಮಲ್ತು ವೇದಿಕೆಗೆ ಬರಡು. ಅಂಚನೆ ಜಿಲ್ಲಾ ಕಂಬಳ ಸಮಿತಿದ ಶಿಸ್ತು ಸಮಿತಿದ ಅಧ್ಯಕ್ಷರು, ಮೂಡಬಿದ್ರೆ ಅಂಚನೆ ಮಿಯಾರ್ ಕಂಬಳದ ಗೌರವ ಮಾರ್ಗದರ್ಶಕರು ಭಾಸ್ಕರ್ ಎಸ್ ಕೋಟ್ಯನ್ ಮೇರ್ಲ ವೇದಿಕೆ ಬರಡು. ಅಂಚನೆ ಇನಿ ಕಂಬಳದ ಉಪಾಧ್ಯಕ್ಷರು ನಕುಲ್ ಪೂರವಲ್ಯರು ನಮ್ಮೊಟ್ಟಿಗೆ ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರು, ಶ್ರೀಕಾಂತ್ ಭಟ್ ನಂದಳಿಕೆ, ಶೇಖರ್ ಶೆಟ್ಟಿ ಮಾಳ, ಅರುಣ್ ಶೆಟ್ಟಿ ಬಜ್ಪೆ ಗಂಡಬೆಟ್ಟುಗುತ್ತು, ಅನಿಲ್ ಶೆಟ್ಟಿ ಮಂಕತೋಟ, ಸಂದೀಪ್ ಶೆಟ್ಟಿ ಕುಡುಂಬ ಸಿದ್ದಕಟ್ಟೆ, ಪ್ರಶಾಂತ್ ಕಾಜವೇರೆ ಪಜೀರ್, ವೆಂಕಟ ಪೂಜಾರಿ ಬೈಂದೂರು, ರಶ್ಮಿ ಶೆಟ್ಟಿ ಒಕ್ಕಡಿಗೋಳಿ, ಶಕ್ತಿ ಪ್ರಸಾದ್ ಶೆಟ್ಟಿ ಮಿಜಾರು ಮೊಕಲೆಲ್ಲ ಯಾನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಈ ಸಮಿತಿದ ಕಾನೂನು ಸಲಹೆಗಾರರು ಧನಂಜಯ ದೊಡ್ಡಗುತ್ತು ಇರುವೈಲ್ ಮೇರೆಲ್ಲ ಈ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಈ ಸಮಿತಿದ ಗೌರವ ಸಲಹೆಗಾರರು ಡಾಕ್ಟರ್ ಜೀವನ್ಧರ್ ಬಳ್ಳಾಲ್ ಬಾರಾಡಿಬೀಡು, ಸುಕುಮಾರ್ ಶೆಟ್ಟಿ ಕೊಳಚೂರು ಕೊಂಡೆಟ್ಟು, ಜೀವನ್ ದಾಸ್ ಅಡ್ಡಂತಯ್ಯರ್ ಕಾರ್ಕಳ, ಶಾಂತರಾಮ್ ಶೆಟ್ಟಿ ಬಾರ್ಕೂರು, ಪಿ ಆರ್ ಶೆಟ್ಟಿ, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ, ಸತೀಶ್ ಚಂದ್ರ ಸಾಲ್ಯನ್, ಇರುವೈಲು ಪಾನಿಲ, ಸದಾನಂದ ಶೆಟ್ಟಿ ಬಳುವಾಯ್ ಮೊಕಲೆಲ್ಲ ಈ ಒಂಜಿ ಮಹಾಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಶಿಸ್ತು ಸಮಿತಿದ ಗೌರವ ಪದಾಧಿಕಾರಿ ಲೈನಂಚಿನ ಚಂದ್ರಶ್ ಶೆಟ್ಟಿ ಪುತ್ತೂರು, ಬೋಳದಗುತ್ತು ಜಗದೀಶ್ ಶೆಟ್ಟಿ, ಕೇಶವ ಭಂಡಾರಿ ಕೈಪ, ಗೋಪಾಲಕೃಷ್ಣ ಭಟ್ ಏರಿಮಾರ್, ರಾಯಿ ಶೀತಲ ರಾಜೇಶ್ ಶೆಟ್ಟಿ, ಪಿಯೂಷ್ ರೋಡ್ರಿಗರ್ಸ್ ಬಂಟ್ವಾಳ, ರಾಜೀವ ಶೆಟ್ಟಿ ಎರ್ತೂರು, ಚಿತ್ತರಂಜನ್ ಭಂಡಾರಿ ಐಕಳಭಾವ, ತ್ರಿಶಾಲ್ ಕೆ ಪೂಜಾರಿ ಬೋಳಾರ, ಉಮೇಶ್ ಕರ್ಕೇರ್ ಪುತ್ತೂರು, ಮಧು ಕುಲಾಲ್ ಬಜ್ಪೆ, ಸತೀಶ್ ದೇವಾಡಿಗ ಸುರತ್ಕಲ್, ದಾಮೋದರ ಪೂಜಾರಿ ಕಡಂದಲೆ ಮೊಕಲೆಲ್ಲ ಯಾನು ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಇನಿ ಈ ಮಹಾಸಭೆಗೆ ಬತ್ತು ಸೇರಿದಿನ ಕಕ್ಕೆ ಪದವು ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಬೆಂಗಳೂರು ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಬಾರಾಡಿ ಬೀಡು ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಮೂಡಬಿದ್ರೆ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಮುಲ್ಕಿ ಅರಸು ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಕುಡ್ಲ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಮಿಯಾರ್ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಬಲ್ಲಮಂಜ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ನರಿಗಾನ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಅಡ್ಡ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಪುತ್ತೂರು ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಐಕಳ ಭಾವ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಜಪ್ಪು ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಓಮಂಜೂರು ತಿರುವೈಲ್ಗುತ್ತು ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಕಡಪಾಡಿ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಬಂಟ್ವಾಳ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಬಂಗಾಡಿ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಒಕ್ಕಾಡಿಗೋಳಿ ಕಂಬಳದ ರಡ್ಡು ಕಂಬಳದ ವ್ಯವಸ್ಥಾಪಕರ್ನಕಲೇನ, ಅಂಚನೆ ವೇಣೂರು ಪೆರ್ಮುಡ ಕಂಬಳದ ವ್ಯವಸ್ಥಾಪಕರ್ನಕಲೇನು, ಉಪ್ಪಿನಂಗಡಿ ಕಂಬಳ ವ್ಯವಸ್ಥಾಪಕರ್ನಕಲೇನು, ಬಳ್ಕುಂಜೆ ಕಂಬಳ ವ್ಯವಸ್ಥಾಪಕರ್ನಕಲೇನು, ವಿಶೇಷವಾದ ಕಂಬಳ ಸಮಿತಿದ ಗೌರವ ತೀರ್ಪುಗಾರರ್ನಕಲೇನು ಈ ಕಂಬಳಗೂ ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಪೂರ ಎರು ಮಾದಾದ ಬುಡ್ಪಿನಕಲು, ಎರು ಗಿಡವನಕಲು, ಫ್ಲಾಗ್ ದಕಲು ಸಮಸ್ತ ಕಂಬಳ ಅಭಿಮಾನಿಲೇನು ಪೂರ ಈ ಸಭೆಗೆ ಸ್ವಾಗತ ಮಲ್ತದೆ. ಈ ಸಮಯೋಗ ಯಾನು ಒಂದಿಸ ಒಂದಿಲ್ಲ. ಸ್ವಾಮಿ ವಿವೇಕಾನಂದರೊಂಜಿ ಪಾತೆರ ಪಂತರಿಗೆ ದೇಶ ನಮಗೆ ದಾದ ಕೊಡ್ತುಂಡು ನಿಖಲು ಕೇನೊಚ್ಚಿ ನಮ್ಮ ದೇಶಗೋಸ್ಕರ ದಾದ ಕೊಡ್ತಾ ಬಂಡದು. ಅಂಚನೆ ಈ ವೇದಿಕೆಡೆ ಯಾನೊಂಜಿ ಪನೊಂದುಲ್ಲ ಕಂಬಳ ನಮಗೆ ದಾದ ಕೊಡ್ತುಂಡು ಪಂಡದು ಪೊಡ್ಚಿ ನಮಗೆ ದಾದ ಕೊಡ್ತುಂಡು ನಮಗೆ ಪೂರ ಗೊತ್ತುಂಡು. ಆಂಡ ನಮ್ಮ ಕಂಬಳಗು ನಮ್ಮ ದಾದ ಕೊರ್ಪ ಪನ್ಪು ನಾವು ಇನಿ ಮಲ್ಲ ಪಾತೆರಾದುಂಡು. ಅಂಚನೆ ನಮ್ಮ ಹಿರಿಯ ಕನ್ನಕಲು ನಮಗೆ ಈ ಪೊರ್ಲುದ ಉಲ್ಲಾಸ ಭರಿಸವಾಯಿನ ಕ್ರೀಡೆನೇ ಕಂಬಳನು ನಮಗೆ ಗೊಬ್ಬುದು ತೋಜಾದೇರು ಗೊಬ್ಬೆರೆ ಕಲ್ಪಾದೇರು ಮುಂದೇನು ನನಾತ್ ಪೊರ್ಲು ಮಲ್ತು ಗೊಬ್ಬುಗ ಶಿಸ್ತುಬದ್ಧವಾದ ಗೊಬ್ಬುಗ ಇನಿ ದೇಶ ವ್ಯಾಪ್ತಿ ಅಂಚನೆ ಅಂತರಾಜ್ಯ ಮಷ್ಟಗು ತೂಪಿನ ಕಲೆಗಿಲ ಈ ಕಂಬಳ ಒಂಜಿ ಶಿಸ್ತುಡು ನಡಪುಣಿಗೆ ಪನ್ಪುನಂಚಿನ ಹೆಗ್ಗಳಿಕೆ ನಮಕ್ ಪೂರೆರ್ಲ ಬರಡೆ ನೆಕ್ ಆಯೊಂಬೆಂದತ್ ಸಮಸ್ತ ಕಂಬಳದ ಅಭಿಮಾನಿ ನಕಲು ಒಟ್ಟಿಗೆ ಸೇರಿದು ಈ ಕಲೆನು ನನ್ನ ಆತ್ ಪೊರ್ಲುಡು ನಡಪೇರ ನಿಕಲ್ನ ಪೂರ ಸಾಕಾರವನ್ನು ಕೇನೊಂದು ದುಂಬುದ ಕಾರ್ಯಕ್ರಮನು ಅಧ್ಯಕ್ಷರನ್ನ
ಅನುಜ್ಞಾನ ಕೋರೊಂದಿಲ್ಲ. ನಮಸ್ತೆ. ಪ್ರಥಮವಾದ ಅಧ್ಯಕ್ಷರನ್ನ ವಿಶೇಷ ಮುತುವರ್ಜಿಡೆ ಶಿಸ್ತು ಸಮಿತ ಅಧ್ಯಕ್ಷರೇ ಒಟ್ಟು ಕುಲ್ದು ಚರ್ಚೆ ಮಲ್ತದೆ. ಶ್ರೀಕಾಂತ್ ಭಟ್ರು, ನವೀನ್ ಚಿಂದಾಳ್ವೆರೆ ಅಂಚನೆ ಪಾತಿ ಒರಿಲ ಮಾತಾಡಲ ಚರ್ಚೆ ಮಲ್ತು ಒಂಜಿ ಬೈಲ ಮಲ್ತಂಡೆ ಬಾರಿ ಎಮ್ಮೆ ಒಂದುಂಡೇನಿ ಅದು ಇನ್ನು ಚರ್ಚೆಗೆ ನೀ ಮಂಡನೆ ಮಲ್ತೊಂದಿಲ್ಲ. ಇನ್ನು ಮಂಡನೆ ಇಜ್ಜಿ ನೀ ಚರ್ಚೆ ಮಲ್ತದೆ ಬೈಲ ಮಲ್ತಂಡೆ ಅವೇ ನೀನು ಓದುದು ನಿಕಲ್ನೇ ದೊಡ್ಡ ತೆರಪ ಒಂದಿಲ್ಲ ಐಟೆ ದಾಲ ಸೇರ ಇರುತ್ತಂಡ ಅಥವಾ ದೆಪ್ಪ ಇರುತ್ತಂಡ ಇನ್ನು ಅವಕಾಶ ಉಂಡು ಅಂಚೆ ಈ ಬೈಲೋ ನೀನು ಇಂಕಲು ಮಂಡನೆ ಮಲ್ತೊಂದಿಲ್ಲ ಒಂದು ದಾಲ ರಿಜಿಸ್ಟರ್ ಮಲ್ದು ಜೈತೊಡ್ತು ಐಕಿ ಇನ್ನು ಮಾಸಬೇಟೆ ದೀದು ಮಾಸಬೇಟ ಒಪಿನಿಯನ್ ದೆತ್ತೊಂದು ಬೊಕ್ಕ ಈ ಬೈಲೇನು ಇಂಕಲು ರಿಜಿಸ್ಟರ್ ಮಲ್ಪನ ಕಾರ್ಯಕ್ರಮ ದೀವಂದ ಇನ್ನು ಇತ್ತೆ ಬೈಲೋನು ಮಂಡಿ ಸೇರುಲ್ಲರು ವಿಜಯಕುಮಾರ್ ಕಂಗಿನ ಮನೆ. ವೇದಿಕೆಡಿತ್ತಿನ ಗಣ್ಯರಿಗೆ ನಮಸ್ಕಾರ. ಅಂಚನೆ ಕಂಬಳ ಅಭಿನವನಿಗ ಎನ್ನ ಹೃತ್ಪೂರ್ವಕ ಒಂಜಿ ನಮನವನ್ನು ಸಲ್ಲಿಸುವ ಒಂದು ಎನ್ನೊಂಜಿ ಎಲ್ಲಿಯ ಇದೆ ಸ್ವಾಗತ ನಮ್ಮ ಕಾರ್ಯದರ್ಶಿಗಳು ಮಂತೀರು ಸ್ವಾಗತ ಭಾಷಣ ಮಂತೀರು ನೆಟ್ಟಿಂಗ್ ಕೊಂಚ ಇಲ್ಲಿಯ ವಿಷಯ ಬೋಡಿತ್ತಲು ಒಂದು ಕಮಿಟಿ ಆನಾಗ ಗುಣಪಾಲ ಕಡಂಬೀರು ಕಾರ್ಯಾಧ್ಯಕ್ಷರು ನಿಂತೀರು ಆರೇನು ಕೈ ಬುಡಿಯಾರ ಅಂತ ಗೊತ್ತು ಜೈನ್ ಕೇಂದ್ರೇನು ಒಂಜಿ ಕೇಳೊಂದುಲ್ಲೆ ಅರೆ ಬುಡಿಯಾರ ನಾಡ ವಾ ಕಮಿಟಿಡು ವಾನ್ ಸಮಿತಿ ನಿಗಳು ಬಿಡ್ತಾರೆ ಒಂಜಿ ಐನ ನಿಗಳು ಶುರು ಟೆಂಕ್ಲಿಗೆ ಭಾಷಣ ಪನ್ಲೆ ಬೊಕ್ಕ ನಿಗಳು ಸಭೆನ ಮುಂದುವರಿಸೋರು ಮೈಕೊಡ ಪನ್ಲೆ ಸಂತ ಅದು ಇತ್ತೆ ನೆಟ್ಟು ಇತ್ತೆ ಸ್ವಾಗತ ಸಮಿತಿ ಒಂಜಿ ಪುದರ್ಲ ಬೈಗ್ಯಾರನ ಕಾರ್ಯಾಧ್ಯಕ್ಷರು ಒಂದು ಉಲ್ಲೇರು ಕಾರ್ಯಾಧ್ಯಕ್ಷರು ವೆರಿ ಇಂಪಾರ್ಟೆಂಟ್ ಒಂಜಿ ಸಮಿತಿಡು ಅರೇನ ಪುದರ್ಲ ಬೈಕಿ ಎಂಕ ಯಾನ ದಾಯ ಬೈಕಿನ ನಮ್ಮ ಉಮೇಶಣ್ಣ ತಪ್ಪೆಂದೋರ್ಜಿ ಕುಡಪಾಲ್ ಕಡಂಬೇರು ನಮ್ಮ ಹಿರಿಯರು ನಂಗೆ ಮಾರ್ಗದರ್ಶಕರು ಯಾನೇ ಖುದ್ದಾದ ಫೋನ್ ಮಲ್ದೆ ನೋಟಿಸ್ಲ ಕಡಬರ್ದೆ ಒವೇ ರೀತಿದ ಗುಡಪಾಲ್ ಕಡಂಬೇರಿನ ಹತ್ರ ಏರೆಲ್ಲ ಕಂಬಳ ಸಮಿತಿ ನಿರ್ಲಕ್ಷ್ಯ ಮಲ್ಪನ ಬುಡ್ಪಿನ ಅಂಚಿನ ಪ್ರಶ್ನೆ ಇಜ್ಜಿ ಅಂಚಾದ ಆರು ದಾಯ ಬೈಜರಿಂದ ಹೆಂಗೆ ತಿರ್ಪಾದ ಜರಿ ಯಾನೆ ಅಲ್ಲ ಇತ್ತೆಲ್ಲ ಮೇರೆಗೆ ಮೊಬೈಲ್ ನಂಬರ್ ಫೋನ್ ಮಲ್ದಿನ ಯಾನೇ ಖುದ್ದಾದ ಫೋನ್ ಮಲ್ದೆ ಬೊಕ್ಕ ಕಾರ್ಯದರ್ಶಿನೆಲ್ಲ ಫೋನ್ ಮಲ್ಪರೆ ಬಂತೆ ಕೂಡ ರೈಟಿಂಗ್ ಪ್ರತಿವರಿಯಾಗಲ ಯಾನೇ ನೋಟಿಸ್ ಕೊಡಬೋಡು ಈ ಸರಿ ಮಾತೆರೆಗಲ ಅಂತ ಬಂತೆ 252 ಜನ ಅಡ್ರೆಸ್ ಇತ್ತು ಅಕ್ಕಲಿಗೆ ನೋಟಿಸ್ ಕೊಡಬಾರ್ದು ಇನ್ನು ದಯದೀದು ಏರ್ಲ ವಿಳಾಸದ ಅಂಚಿನಗಳು ಅಡ್ರೆಸ್ ಕೊಡು ಐಟು ಪಿನ್ ನಂಬರ್ಲ ಪಾಡು ಪಿನ್ ನಂಬರ್ ಪಾಡ್ಜಿರ ಇತ್ತೆ ಪೋಸ್ಟ್ ತಗೊಳ್ಗೆ ಕಡಪಡು ಜೇರು ಅಂಚೆ ಅದು ಕಡಂಬೇರೆಗೆ ಫೋನ್ ಮಲ್ತು ಬಂತೆ ಕಡಂಬೇರೆ ನಮಗೆ ಮಾತೆರೆಗಲ ಮಾರ್ಗದರ್ಶಕರು ಅರೇನು ಬುಡ್ದು ಅದರ ಅರೇನು ಶಿಸ್ತು ಸಮಿತಿದ ಓಲ ಬೈಲ ಆನಾಗ ಕಡಂಬೇರೆನ ಪೂರ ದೀದೆ ಮಲ್ದಿನಂಚಿನ ನಮ್ಮ ಭಾಸ್ಕರ್ ಕೋಟೆಯನ್ನು ಕಡಂಬೇರು ಪೂರ ಕುಲ್ಲಾದು ಆ ಕಮಿಟಿ ಆತೀನಿ ಅಂಚದು ಒವೇ ರೀತಿದ ತೊಡಕಿತ್ತಂಡಲ್ಲ ಒವೇ ವಿಚಾರ ಇತ್ತಂಡಲ್ಲ ಯಾನೇ ಕಡಂಬೇರಡ ಪಾತಿರುವೆ ದಾಲೆ ಹೆಚ್ಚು ಕಮ್ಮಿ ಇತ್ತಂಡ ಆರಡಲ್ಲ ಆಯ್ತ ಸಜೆಷನ್ ತೆತ್ತೊಂದು ಮುಂದುವರಿಸ್ತವೆ ಇನಿ ಒಂದು ನಿಮಿಷ ಅಣ್ಣ ಬೈಲಾದ
ಬೈಲಾದ ಪ್ರೊಸೀಜರ್ ಯಾನ್ ಪನ್ಪೆ ಬೈಲಾದ ಪ್ರೊಸೀಜರ್ ಯಾನ್ ಪನ್ಪೆ ಫಸ್ಟ್ ನಿಕುಲು ಬೈಲಾ ನಿಕುಲು ಮಂಡನೆ ಮನ್ಪುನೇಡು ದುಂಬು ಇವನ ಪ್ರತಿ ಒಂಜಿ ಸದಸ್ಯ ಸಮೇತ ರಿಜಿಸ್ಟರ್ ಪೋಸ್ಟೋಡು ಪೋಡು ಒತ್ತನತಿ 5 ಬೊಕ್ಕ 7 ದಿನಕ್ಕೂ ದುಂಪೋಡು ರಿಜಿಸ್ಟರ್ಡ್ ಪೋಡು ನಿಕಲ್ನ ಬೈಲಾಡು ವಾವ ಆರ್ಟಿಕಲ್ ನಿಕುಲು ಅಮೆಂಡ್ ಮನ್ಪುವಾರ ಚೇಂಜ್ ಮನ್ಪುವಾರ ಡಿಲಿಷನ್ ಮನ್ಪುವಾರ ಅಡಿಷನ್ ಮನ್ಪುವಾರ ನೆತ್ತ ಅಜೆಂಡದೊಟ್ಟಿಗೆ ನಿಕುಲು 7 ದಿನಕ್ಕೂ ದುಂಬು ರಿಜಿಸ್ಟರ್ ಪೋಸ್ಟೋಡು ನಿಕುಲು ಪ್ರತಿ ಒಂಜಿ ಇವನ್ ಸದಸ್ಯರಿಗಳ ರಿಜಿಸ್ಟರ್ಡ್ ನೋಂದಣಿ ಆತನ ಸದಸ್ಯರೇ ಕಡಪಡೋಡು ಕಡಪುಡಿ ಬೊಕ್ಕ 5 ಬೊಕ್ಕ ಸಭೆ ಸೇರ್ದು ನಿಕುಲು ಮಂಡನೆ ಮನ್ಪುಣೇನು ಫೈನಲ್ ಮಂತ್ ದಾಯಿ ಬೊಕ್ಕ ನಿಕುಲ ಎಕ್ಸಿಕ್ಯೂಟಿವ್ ಕಮಿಟಿ ಕುಲ್ಲುದು ಫೈನಲ್ ಮನ್ಪೋಡ ಇನ್ನು ಉಮೇಶ್ ನಾವು ಪೂರ ಬೇತೆ ಸೊಸೈಟಿ ಆಕ್ಟ್ ಒಂದು ಶಿಸ್ತು ಸಮಿತಿಯಿಂದ ಮಲ್ದ ಶಿಸ್ತು ಸಮಿತಿ ನಮ್ಮ ಇತ್ತನ ಎಕ್ಸಿಸ್ಟಿಂಗ್ ಬೈಲಾಡ್ ಶಿಸ್ತು ಸಮಿತಿ ಇಜ್ಜಿ ಪ್ರಧಾನ ಕಾರ್ಯದರ್ಶಿ ಇಜ್ಜಿ ಖಾಲಿ ಕಾರ್ಯದರ್ಶಿ ಉಂಟು ಪ್ರಧಾನ ಕಾರ್ಯದರ್ಶಿ ಪೂರ ತೆರೆಯುವಂತೆ ಬೈಲಾನೆ ಇಜ್ಜಿ ಎಕ್ಸಿಸ್ಟ್ ಬೈಲಾನೆ ಇಜ್ಜಿ ಇರ್ ತೆರೆದಿದ್ದಾರೆ ಎಕ್ಸಿಸ್ಟ್ ಬೈಲಾನೆ ಇಜ್ಜಿ ಬೈಲಾನ ನೋಡು ಇದಮುಟ ಬೈಲಾನೆ ಇಜ್ಜಿ ಎಕ್ಸಿಸ್ಟ್ ಬೈಲಾ ಮನ್ಪಿನ ದಾಲ ಇಜ್ಜಿ ನನ್ನ ಇತ್ತೆ ಅವೇನು ಮಲ್ಪೋಡು ಮುರಣಿ ರಿಜಿಸ್ಟರ್ಲ ಮುರಣಿ ಮಲ್ತೀನಿ ರಿಜಿಸ್ಟರ್ಲ ಆದಿತ್ತುಜಿ ರಿಜಿಸ್ಟರ್ಲ ಮುರಣಿ ಮಲ್ದ ಬೈಲಾ ಮಲ್ಪುನ ದಾದ ಬಂದಾಗ ನಿಕಲ್ನ ಪೂರ ತೀರಿದು ನಿಕಲ್ನ ದಾದ ಸಜೆಷನ್ ಇತ್ತಂಡ ಅವೇನು ವಿಶೇಷ ಮಾಸಬೆಟ್ಟೆ ರಿಜಿಸ್ಟರ್ದ ನಮ್ಮ ಬೈಲಾದ ಆಕ್ಟ್ ಪ್ರಕಾರ ವಿಶೇಷ ಮಾಸಬೆಲೆ ಎತ್ತದು ವಿಶೇಷ ಮಾಸಬೆಟ್ಟು ನಮ್ಮ ಬೈಲಾದ ಬಗ್ಗೆ ಚರ್ಚೆ ಮಲ್ತದೆ ಆಯ್ತು ಓಕೆ ಅಂದಾಂಡ ಬೈಲಾಂದು ಮಲ್ಪುನಂಚಿನ ಬೈಲಾದೆಲ್ಲ ಮಲ್ಪೋಡೆ ಮನ್ಪಿನದೆಲ್ಲ ನಿರ್ಧಾರ ಇಜ್ಜಿ ಇತ್ತೆ ಕಾರ್ಯದರ್ಶಿ ಪಂಡೇರು ಮಂಡನೆ ಮನ್ಪುಣ ಮಾತ್ರ ಬಾಕಿ ಓದ ಬನೊಂದುಲ್ಲ ಅಂತ ಪಂಡೇರು ಆ ಮಂಡನೆ ಮನ್ಪುಣ ಸದಸ್ಯರನ್ನ ಲೈದಾರ ಕಮಿಟಿ ಲೆಫ್ಟ್ ಮಂಡನೆ ಮನ್ಪುಣ ದುಂಬು ಐನು ನಿಕಲು ಬೈಲಾಸ್ ಪಾಡೊಂದುಲ್ಲಾರಂದು ವಿಶೇಷ ಮಹಾಸಭೆ ದುಂಬು ಒರ ಲೆತ್ತ ನಿಕಲು ಸಭೆ ಮನ್ಪೋಡು ಒಂದು ಸಭೆ ಅಂಚೆ ಇತ್ತ ಒಕ್ಕ ಮಹಾಸಭೆಲೆ ಕೊಡು ಅದ ಅಂಚೆ ಅಂಚೆ ಇಜ್ಜೆ ಅನಿಲ್ಲ ನಮ್ಮ ಏತೋ ಮೀಟಿಂಗ್ ಆತಂಡು ಏತೋ ಉಂಡ ಅವೇನೆ ಕಂಟಿನ್ಯೂ ಮಾಡ್ಬೇಕು ಆಯ್ತದ ಇತ್ತೆ ರಿಜಿಸ್ಟರ್ ಆತಿನ ಬೈಲ ಉಂಡು ವಿಜಯ ರಿಜಿಸ್ಟರ್ ಆತಿನ ಬೈಲ ಉಂಟಾ ರಿಜಿಸ್ಟರ್ ಆತನಿಗೆ ಮಂಡನೆ ಆತಜಿಗೆ ಇದ ಮುಟ್ಟಲ್ಲ ಆದಾಗ ಮಲ್ಪನಾಗಲ್ಲ ಮಂಡನೆ ಆತಜಿ ಅತ್ತೆ ಬೈಲ ಆತನ ರಿಜಿಸ್ಟರ್ ಅದು ರಿಜಿಸ್ಟರ್ ಆತಿನಿ ಹೋಗು ದುಂಬುದನ ಕೇಳಿ ಒಂದು ಮಿನಿಟ್ ಚರ್ಚೆ ಒರಿ ಪಾತೇರು ಮುಂದಾಲ ಮಾವಡೆ ಮಲ್ಪೋಡೆ ಮನ್ಪಿನದಾಲಜ್ಜಿ ನಿಗಲು ಒಪ್ಪಿಗೆ ಇತ್ತನ್ನ ಮಾತ್ರ ಎರೆಲದಾಲ ಬೈಲ ಮಲ್ಪದಾಲ ನಂಬರ್ 1 ಕಾರ್ಯಾಧ್ಯಕ್ಷರನ್ನು ಕೈ ಬಿಡ್ತಾರೆ ಸುತರಾಮ ಎಂಕಲನಿಗೆ ಒಪ್ಪಿಗೆಜ್ಜಿ ಅರೇನು ನಿಕಲು ಪನಂದೆ ಅರೇನು ಬಾರಿ ಮೂಲೆ ಗುಂಪು ಬಂದಾರು ಪಂತ ಬಂದದೇರಿಗೆ ಸರ್ ಇತ್ತರ ಕಾಂಡಲ ಫೋನ್ ಫೋನ್ ಮಲ್ದಿರಿ ಫೋನ್ ದೇರ್ತಿ ಜಡದಾದ ಮಲ್ಪರೆ ಆಪುಂಡು ಇಲ್ಲ ಫೋನ್ ನಂಬರ್ ತೋಜೋಡ ಫೋನ್ ಬಂದ್ಬಿಡ ಕ್ರಮ ಇಜ್ಜಿ ರಿಜಿಸ್ಟರ್ ಪೋಸ್ಟ್ ಬಂದಾರ ಮಲ್ದ ಲೆಟರ್ ಕಡಬಿಡ್ತಾರ ರಿಜಿಸ್ಟರ್ ಪೋಸ್ಟ್ ಅಂತ ಲೆಟರ್ ಕಡಬಿಡ್ದ ಯಾನೆ ಕಡಬಿಡ್ದಿನಿ ಯಾನೆ ಎನ್ನ ಪಂಚಾಯತ್ ಇರ್ತಿ 250 ಬೇತೇರ್ಲ ಕಡಬಿಡ್ದಿ ಯಾನೆ ಕಡಬಿಡ್ದಿ ಬೇತೆ ಏರ್ಲ ಕಡಪುಡು ಜೇರ್ ಬಂದು ಒಂದು ಪ್ರೂಫ್ ತಿಕ್ಕೋಯ್ನ ಇಡಗೆ ಮಾತಿರನ ಬಿಡ್ತಾ ಇರ್ ಕಡಪುಡು ದಾರದ ರಿಜಿಸ್ಟರ್ಡ್ ದ ಅಕ್ನಾಲೆಜ್ಮೆಂಟ್ ಉಂಡೆ ಇಡಗೆ ಅಂಚಿನ ಪೋಸ್ಟ್ ಬೈದನ ಅಂಚಿನನೆ ಮಾಮೂಲು ಪೋಸ್ಟ್ ಎಂಕ ಪೋಸ್ಟ್ ಬೈಚಿ ಯಾರು ವಾಟ್ಸ್ಆಪ್ ಏರೆ ಪೋಸ್ಟ್ ಏರೆ ಬೈದಲೆ ಎಂಕ ಬೈಕಿ ಏರೆ ಪೋಸ್ಟ್ ಬೈದನ ಪೋಸ್ಟ್ ಏರೆ ಬೈದನ ಮಲ್ಲೆ ಅದು ಬೈದನ ಮಲ್ಲ ಇರೇ ಬಾರಂದು ಏರೆ ಬೈದನಿಗೆ ಅನ್ಯಾನ್ ಏತು ಜನಕ್ಕೆ ಬೈದನ ಈ ಸಭೆಟ್ಟು ಏತು ಜನಕ್ಕೆ ಪೋಸ್ಟ್ ಬೈದನ ಮಲ್ಲೆ 252 ಜನಕ್ಕೆ ಪೋಸ್ಟ್ ಮಲ್ತದೆ ಯಾನೇ 1000 ರೂಪಾಯಿದ ಚಿಲ್ಲರೆ ಸ್ಟಾಂಪ್ ದುಡ್ಡು ಕೊಡ್ದು ಪೋಸ್ಟ್ ಮಲ್ಪಾದಿ ಅವು ಎಂಚ ಬರಂದೆ ಕೊಲ್ತಾನೆ ಹೆಂಗ್ ಗೊತ್ತಜ್ಜಿ ಕಮಿಟಿ ಮೆಂಬರ್ ನಕ್ಲಿಗೆ ಬೈಜಿಂದ ಬಂಡ ನಾರ್ಮಲ್ ಮೆಂಬರ್ ನಕ್ಲಿ ಬರುವ ಆಯ್ತಾ ಲಿಸ್ಟ್ ಎಲ್ಲ ಕೊರ್ಪ ಇರ್ ಪೋಸ್ಟ್ ಎಂಕುಲೆ ಯಾನೆ ಇಜಿಂದಾಂಡ ಏರ್ಲ ಪೋಸ್ಟ್ ಮಲ್ದಜಿ ತುಂಬ ಪೋಂಡ್ ಬಂದು ಅಂತಾರೆ ವ್ಯವಸ್ಥಾಪಕರ ನಗಲಿಗಲ ಮೊಗಲು ಯಾನ್ ಪಂದು ಈ ಸರಿ ಪೋಸ್ಟ್ ಮಲ್ಪೋಡು ಮಾತೆರೆಗಲ ಪೋಸ್ಟ್ ಮಲ್ತದು ನಮ್ಮ ತೆರಪೋಡು ಕೂಡ ಫೋನ್ಲ ಮಲ್ಪೋಡು ಪೋಸ್ಟ್ಲ ಮಲ್ಪೋಡು ಓ ಅಗಲ ಪೂರ ಕಡೆ ಬಿಡ್ದನ್ನು ಆತ ಅಡ್ರೆಸ್ ದಲ್ಲಿ ಹೆಚ್ಚಿಗೆ ಮಾತಾಡಲ್ಲ ಇರೇ ಆಯ್ತಾ ನಿಗುಲೆ ಕೊಡ್ತೀನಿ ಅಂತ ಕಾಪಿ ಡೇ ಪೋಸ್ಟ್ ಮಲ್ತೀನಿ ಹಾಂ ಎಕ್ಸಿಕ್ಯೂಟಿವ್ ಕಮಿಟಿ ನಮ್ಮ ಆನೆ ಮಲ್ದಿನಂತೆ ಮೀಟಿಂಗ್ ಕುಡ್ಲಾಡಿ ಎಕ್ಸಿಕ್ಯೂಟಿವ್ ಕಮಿಟಿ ಈರ್ ಪುರ ಇತ್ತದೆ ಮೀಟಿಂಗ್ ಆಯ್ತು ಅಂತ ಬೈಲ ನಮ್ಮ ಮೇರೆ ನನ್ನ ಭಾಸ್ಕರಣ್ಣ ಮಿತ್ವಲೆ
ಭಾಸ್ಕರ್ ಕೋಟೆ ಅಂದ್ರೆ ಬಲ್ಲೆ ಇಡೀ ಬೆಲೆ ಭಾಸ್ಕರ್ ಬಲ್ಲೆ ನಮ್ಮ ಶಿಸ್ತು ಸಮಿತಿಯಿಂದ ಐತೆ ಬೈಲಾಡು ಊಲಜ್ಜಿ ಒಂದು ಶಿಸ್ತು ಸಮಿತಿಲಜ್ಜಿ ಕುಡಂಜಿ ಕಮಿಟಿಲಜ್ಜಿ ಗಜ್ಜಿ ಒಂಜಿ ಶಿಸ್ತು ಸಮಿತಿ ಮಲ್ದಿಂದ ನಮ್ಮ ಹಿರಿಯರು ಭಾಸ್ಕರ್ ಕೋಟೆಯನ್ನ ನೇತೃತ್ವಡು ಒಂಜಿ ಕಂಬಳದ ಗೊಂಜಿ ಹೆಚ್ಚ ಗೌರವ ತಿಕ್ಕಲಕ ಆ ರೀತಿ ಮಲ್ಪರೆ ಆರನ ನೇತೃತ್ವಡು ಮಲ್ದಿನಿ ಅವೇನ ಈ ಶಿಸ್ತು ಸಮಿತಿ ಇಜ್ಜಿ ಅವು ಇಜ್ಜಿ ಗೌರವಾಧ್ಯಕ್ಷರು ಇಜ್ಜಿ ಪ್ರಧಾನ ಕಾರ್ಯದರ್ಶಿ ಇಜ್ಜಿ ಪೋಸ್ಟ್ ಅಂಚೆ ಪಂಡ್ರೆ ಬರ್ಪುಜು ನಂಗೆ ಕಂಬಳ ಸಮಿತಿ ತುಂಬುಪುರ ಇಂಚ ಕಾರ್ಯಾಧ್ಯಕ್ಷರನ್ನೆಲ್ಲ ಪೋಸ್ಟ್ ಇತ್ತಜಿ ಯಾನ್ ಕಡಂಬೇರೆ ಅಧ್ಯಕ್ಷ ಅಂಡ ಎನ್ನೊಟ್ಟು ಕಾರ್ಯಾಧ್ಯಕ್ಷ ಉಪ್ಪೋಡು ಪಂಪಿನ ಉದ್ದೇಶೋಡು ಅರೇನು ಕಾರ್ಯಾಧ್ಯಕ್ಷ ಮಲ್ದಿನಿ ಯಾನ್ ಮಲ್ದಿನಿ ಸರ್ ಈರೇ ಬಂತಾರೆ ಕಾರ್ಯಾಧ್ಯಕ್ಷ ರಾಣ ಮಾತ್ರ ಯಾನೇ ಮಲ್ದಿನಿ ಈರು ಪನ್ಲೆಕ್ಕ ಆಕ್ಟೆಡ್ ಇಚ್ಚಿ ಬಂಡ ಓಲಜ್ಜಿ ಆಂಡ ಯಾನೇ ಮಲ್ದಿನಿ ಯಾನ್ಯಾರಿಗೆ ಫೋನ್ ಮಲ್ದಿನಿ ಯಾನ್ಯಾರಿಗೆ ಗೌರವ ಕೊಡ್ತೀನಿ ಆರ್ ಓಲ್ ಸಭೆ ಟೆಂಚಿನ ಪಾತ್ರೆಲ್ಲ ಯಾನ್ಯಾರನ ವಿಶೇಷ ಗೌರವ ಉಂಟು ಕಡಂಬೇರೆ ನಮ್ಮ ಯಾನ್ ಅಲ್ಲಿ ರೋಹಿತನಾಗ ಇತ್ತೆಲ್ಲ ತೋಜಾಯ ಕಡಂಬೇರೆ ಫೋನ್ ಮಲ್ದಿನ ಈರು ಖಾಲಿ ಕಾಗಜಿ ಕಡಪಡಿನ ಹತ್ತು ಫೋನ್ಲ ಮಲ್ದಾರೆ ಕಾಗಜಿ ಕಡಪಡ್ತೆ ಮಂಡಾರ ಏನ್ ಜನ ಗೊತ್ತಾಣತಿ ದಾದಣ್ಣ ಬನ್ನಿ ಓ ಸ್ವಾಗತ ಮಲ್ಪನ ದಾಯ ಬಿಡ್ತೀರ ಹೆಂಗ್ ಗೊತ್ತುಜಿ ಯಾನ್ ಕಡ ಜವಾಬ್ದಾರಿ ಸರ್ ಸರ್ ಈರು ಜವಾಬ್ದಾರಿ ಅಂಚಾಪಜಿ ಈರು ಪಾತ್ರದಾಗ ಏನ್ ಜವಾಬ್ದಾರಿ ಅಪ್ಪನ ಈರು ಪಾತ್ರದಾಗ ಏನ್ ಜವಾಬ್ದಾರಿ ಅಪ್ಪ ಕಮಿಟಿಗೆ ಈರೇ ಜವಾಬ್ದಾರಿ ಅಂಜಪುರ ಆಪಜಿ ಈರ್ಲ ಕಮಿಟಿ ಈರ್ಲ ನಾರ್ಮಲ್ ಮಗ ಈರ್ನ ಕಮಿಟಿ ಈರೇ ಜವಾಬ್ದಾರಿ ಈರ ಅಧ್ಯಕ್ಷ ಈರೇ ಜವಾಬ್ದಾರಿ ದಾದನ ಒಂಜಿ ಎನ್ನಡ ತಪ್ಪಾಂಡಲೆ ಹಿರಿಯರ್ನಕುಲು ಎಂಕ್ ಕ್ಷಮೆ ಒಪ್ಪಡೆ ಕಡ ಯಾನೈಕು ಉದಾಹರಣ ಕಾರಣ ಕೊರ್ಪೆ ಒಂಜಿ ಸಾರ್ವಜನಿಕ ವೇದಿಕೆಡು ಯಾನ್ ಜಿಲ್ಲಾ ಸಮಿತಿದ ಓ ಕಾರ್ಯಕ್ರಮಗಳ ನನ್ನ ಬರ್ಪುಜಿ ಏನನ್ನು ಲೆಪ್ಪೆರೆ ಬಲ್ಲಿ ಕಾರ್ಯದರ್ಶಿ ಇತ್ತಿನ ಸ್ಥಾನೋಗಿ ಯಾನ್ ಬರ್ಪುಜಿಂದ ಪಂಡಿ ಬೊಕ್ಕ ಯಾನರೇನು ಎನ್ನ ವೈಯಕ್ತಿಕವಾದ ಎನ್ನ ಬೆಜರ್ಡರೇನು ಯಾನ್ ಮಲ್ತೆ ಹೊರತು ಕಂಬಳ ಸಮಿತಿಗೆ ಖುದ್ದು ಯಾನ್ ಕಡಂಬೆರೆಗೆ ಮೂಜಿ ಸಲ ಕಾಲ್ ಮಲ್ದೆ ಏನಡ ಕಾಲಲ್ಲಿ ಎಷ್ಟಿದೆ ಅಂತ ತೋಜವೆ ಮೂಜಿ ಸಲ ಕಾಲ್ ಮಲ್ದೆರೆಗೆ ಎನ್ನ ಕಾಲ್ಗ ರಿಪ್ಲೈ ಮಲ್ತಿಜೇರೆ ಅಂಚೆ ಅದುಪ್ಪನಾಗ ನಿಕಲೆಗೆ ಈತ್ ಅರ್ಟ್ ಆಂಡ್ ಬೇನೆ ಆದಿತ್ತಂಡ ಯಾನ್ ಸಾರ್ವಜನಿಕ ಸಭೆಟ್ ಯಾನು ಸಾರಿಕೇನುವೆ ಏನನ್ನು ಕ್ಷಮಿಸಾಲೆ ಉಮೇಶನ್ನ ಬೊಕ್ಕ ಒಂಜಿ ಸಾರ್ವಜನಿಕ ಸಭೆಟ್ ಒಂಜಿ ಈತ್ ಹಿರಿಯನಾರು ಏನನ್ನು ದ್ವೇಷ ಮಲ್ಪಡೆ ಆಂಡ ಕಂಬಳನಾರು ದ್ವೇಷ ಮಲ್ಪರೆ ಬಲ್ಲಿತ್ತಂಡು ಇನ್ನು ಯಾನ್ ಸ್ವತಃ ಖುದ್ದು ಮೂಜಿ ಸಲರಿಗೆ ಫೋನ್ ಮಲ್ದೆ ಕೂಡ ಅಧ್ಯಕ್ಷರಿಂಕ್ ಗಡಿಗಡಿ ಪಂತೇರು ನವೀನ್ ಚಂದ್ರ ಆಳ್ವೇರ್ಲ ಇಂಕ್ ಪಂತೇರು ಯಾನ್ ಫೋನ್ ಮಲ್ದೆ ನಿಕಲೆ ಬೇಜಾರಾದಿತ್ತಂಡ ಕ್ಷಮೆಯಪ್ಪಡ ಆರು ಯಾನಿತ್ತಿನ ಸಮಿತಿಗೆ ಬರ್ಪುಜಿ ಯಾನಿತ್ತಿನ ವೇದಿಕೆಡು ಬರ್ಪುಜಿ ಪಂಡಿಬಕ್ಕ ಯಾನ್ ಸ್ವಾಗತ ಮಲ್ತಂಡ ಅವಲ ಒಂಜಿ ಲಿಟಿಗೇಷನ್ ಆಪುಣ ಪನ್ಪಿನ ಒಂಜಿ ಉದ್ದೇಶೋಡು ಯಾನ್ ಮಲ್ತಜಿ ಹೊರತು ಕಡಂಬೆರಡೆಂಕ್ ವೈಯಕ್ತಿಕ ದಾಲ ಅರೆಡೆಂಕ್ ಬೇನೆಲೆಜ್ಜಿ ಬೇಜಾರ್ಲೆಜ್ಜಿ ಯಾನ್ ಏನಲಾರೆಗೆ ಪಾತೆಡ್ದಿತ್ತಂಡ ಅತ್ತಡ ಅರೆಡದಾಲ ಯಾನ್ ವಾರ್ ಮಲ್ತಿತ್ತಂಡ ಅವು ಇಂಕಲ್ಲ ಕಂಬಳದ ವಿಷಯ ಹೊಡತ್ತಂದೆ ಬೇತೆತ್ತು ಮಾತೆರಡೆ ಯಾನ್ ಕುಡೋರ ಸಾರ್ವಜನಿಕ ಅದು ಶ್ರಮಕ್ಕೇನುವೆ ಅಣ್ಣ ಇತ್ತ ಇಂಚಿನ ಬಂದಾಗ ಮೇರೆ ನಮ್ಮ ಧೂಮದ ವಕೀಲರ ಸುರೇಶ್ ಅಣ್ಣೆ ಬಂದಾಗ 2099 ಕಂಬಳ ಸಮಿತಿ ನಮಗೆ ತೊಂದರೆ ಭಾಸ್ಕರ್ ಕೊಟ್ಟೆ ರಿಜಿಸ್ಟರ್ ಆಡಿ ಆ ರಿಜಿಸ್ಟರ್ ಮಾಡಿದಾಗ ಬೈಲ ರಿಜಿಸ್ಟರ್ ರಿನ್ಯೂವಲ್ ಆತಜಿ ನಮ್ಮ ಸಮಿತಿ ರಿಜಿಸ್ಟರ್ ರಿನ್ಯೂವಲ್ ಆದಿತ್ತಜಿ ಯಾನ್ ಮುರಣಿ ಕಂಬಳ ಸಮಿತಿನ ರಿಜಿಸ್ಟರ್ನ ರಿನ್ಯೂವಲ್ ಮಲ್ಪಾದ ಪೂರ ಆಗ್ಲಿಗೆ ಆಡಿಟ್ ರಿಪೋರ್ಟ್ ಬೋರ್ಡು ಬೈಲಾದ ಕಾಪಿ ಬೋರ್ಡು ಪೂರ ಕೇಂದಿತ್ತೇರಿ ಅಂಡ ನಮ್ಮ ಬೈಲ 2005 ಅವೇನು ರಿನ್ಯೂವಲ್ ಮಲ್ಪೋಡು ಆಗಲೇ ಪ್ರತಿ ವರ್ಷ ಬೈಲದ ಮಾಸಬೆತ್ತ ವರದಿನ ಕೊರೋಡು ಇಂಚ ಪೂರ ಕಾನೂನು ಉಂಟು ನಮ್ಮ ಲೆಕ್ಕಾಚಾರದ ವಿಚಾರಡ್ಲ ಆಗ್ಲಿಗೆ ಆಡಿಟ್ ರಿಪೋರ್ಟ್ ಆವಡು ಇಂಚ ಮಲ್ದಿತ್ತೇರಿ ಮುರಾಣಿ ಅವೇನು ರಿಜಿಸ್ಟರ್ ಮಲ್ಪಾದ ಕೂಡ ರಿನ್ಯೂವಲ್ ಮಲ್ಪಾದಂಡ್ರಿ ಆ ಬೈಲಾ ಅದು 16 ವರ್ಷ ಆತಂಡ್ರಿ ಇನಿ ಬೈಲಾದ ಇನಿ 10 ಜನ ಕುಲ್ತು ನಂಗೆ ಬೈಲಾ ಮಲ್ಪಾರ ಅಪ್ಪಜಿ ಎಲ್ಲ ನಿಗುಲೇ 10 ಜನ ಎಂಚ ಮಲ್ತಾರಂದಕ್ಕೇನೆ ರೀ ಐಕ್ ಮಾತೇರೇನ ಇನಿ ಬರೋಡು ಒಂದು ಪ್ರತಿ ವರಿಯಾಗಲ ಫೋನ್ ಮಲ್ದಿ ಇನಿ ಏರುತ್ತ ಯಜಮಾನರನಕಲು ವ್ಯವಸ್ಥಾಪಕರನಕಲು ನಮ್ಮ ಎರುಗಿಡವನಕಲು ತೀರ್ಪುಗಾರನಕಲು ಚಾಕ್ರಿ ವರ್ಗದಕಲು ನಮ್ಮ ಕಂಬಳದ ಅಭಿಮಾನಿಗಳು ಮಾತೆರಡರ ಹಿಂಗೆ ಮನವಿ ದಾದ ಮಲ್ದಿನಿ ಇದು ದಯಗೆ ಈತ ಸಂಖ್ಯೆ ನಿಗಳು ಬರೋಡೊಂದು ದಯ ಪಂಚಿದ್ ಬಂದಾಗ ನಮ್ಮ ಕಂಬಳ ಒಂದು ಕುಟುಂಬ ಐತಿ ಲೆಕ್ಕ ಈ ಕುಟುಂಬದ ಉಲ ದಾದಾಂಡಲ ನಮ್ಮ ಒಂಜಿ ಮಲ್ಪನ ಕಾನೂನುಡು ಎಂಚಿನ ಎಡರು ತೋಡರು ಇತ್ತಂಡ ಅವೇನು ಸರಿ ಮಲ್ತೋ ನೋಡು
ಅವಿನ ನಮ್ಮ ಭಾಸ್ಕರ್ ಕೋಟೆ ಅಂದ್ರೆ ಕೆಲವು ವಿಚಾರನು ಎಂಚ ಮಂಡನೆ ಮಲ್ದೇರ ಅವಿನ ಅನೇಕ ಮೀಟಿಂಗ್ ನಮ್ಮ ಪನ್ನೊಂದೇ ಬೈದ ಇತ್ತತ್ತು ಕೆಲವು ವರ್ಷದಿಂದ ಪನ್ನೊಂದು ಬೈದ ಆ ವಿಚಾರನ ನಮ್ಮ ಗೊತ್ತುಜ್ಜಿ ಬೇರೆಲ್ಲ ಪಂಡ್ರೆ ಅಪ್ಪಜಿ ಪ್ರತಿ ಮಾಸ ಬಿಟ್ಟು ಪ್ರತಿ ಮೀಟಿಂಗ್ ಅನಗ ಹೆಚ್ಚ ಮೀಟಿಂಗ್ ಮಲ್ತನೆಲ್ಲ ಪಂಡ್ಬೇಡ ದಾಯಕ ನಿಗಳು ಅದಕ್ಕ ಮೀಟಿಂಗ್ ಲೆಪ್ಪುವರಂದು ಹೆಚ್ಚ ಮೀಟಿಂಗ್ ಮಲ್ತಿ ಕೂಡಲೇ ಐಕಲ ಬಂದ್ಬೇಡ ದಾಯಕ ಅದಕ್ಕ ಮೀಟಿಂಗ್ ಲೆಪ್ಪುವರು ನಿಗಲದಲ್ಲ ಬೇಲೆ ಹೆಚ್ಚ ಪೊಕ್ಕಡೆ ಸರಿ ಬಂತೀರಿ ಐಕಲ ಟೀಕೆ ಮಲ್ಪೀರಿ ಬೇತೆ ಒಲ್ಲ ಮೀಟಿಂಗ್ ಮಲ್ತಾನೆ ಐಕಲ ಬಂದ್ಪಾರಿ ಐಕಿ ಮೂಲೆ ನನ್ನ ನಿರ್ಧಾರ ಮಲ್ದೆ ಸಮಾಜ ಮಂದಿರೋಡೆ ಮೀಟಿಂಗ್ ಮಲ್ಪೋಡು ಮೂಲೆ ವಿಚಾರನು ಚರ್ಚೆ ಮಲ್ಪೋಡು ಬೇತೆ ಒಲ್ಲ ಮೀಟಿಂಗ್ ಮಲ್ ಬಂದ್ಬಿಡ್ಚಿ ಐಕೆ ನನ್ನ ನೆಕ್ಸ್ಟ್ ಪಿಲಿಕುಲೋಡು ನಮ್ಮ ಜಾಕೆ ಅಂದ ಅವಲೇ ಕಂಬಳ ಸಮಿತಿದ ಒಂದು ಆಫೀಸನ್ನು ಅಲ್ಲೇ ಮಲ್ಪೋಡೊಂದು ಮುರಣಿ ಮಾನ್ಯ ಮುಖ್ಯಮಂತ್ರಿಗಳ ಅಂಚನೆ ನಮ್ಮ ಪ್ರವಾಸೋದ್ಯಮ ಸಚಿವರಿಗೆ ನಮ್ಮ ಮಾತ ಜನಪ್ರತಿನಿಧಿಗಳ ನೇತೃತ್ವಡು ಜಾಕೆ ಅಂದ ಅಲ್ಪ ಜಾಗ ಕೊರಪೆ ಬಂದ್ಬಿದ್ದಕ್ಕೆಲ್ಲ ತೀರ್ಮಾನ ಮಲ್ದಿರಿ ಅಲ್ಪ ಅಧಿಕೃತವಾದ ಕಂಬಳ ಒಂದು ಭವನವನ್ನು ನಿರ್ಮಾಣ ಮಲ್ಪೋಡೊಂದಲ್ಲ ತೀರ್ಮಾನ ಮಲ್ದ ಅಂಚದ ಮೂಲು ಏತು ಸಮಯ ಉಂಡ ಅದು ಸಮಯ ನಮ್ಮ ಮೂಲೆ ಸಮಾಜ ಮಂದಿರೋಡೆ ಸಭೆ ಮಲ್ಪುನು ಅಂದಲ್ಲ ತೀರ್ಮಾನ ಮಲ್ದ ಬೇತೆ ಓಲ್ಲ ಸಭೆ ಮಲ್ಪುಜ ಅಂತ ಅಂಚದು ಅದಗದ ನಾನಿಲಣ್ಣೆ ಪಂಡಿರು ಎಕ್ಸಿಕ್ಯೂಟಿವ್ ಕಮಿಟಿದ ಮೀಟಿಂಗ್ ನಮ್ಮ ಸುಮಾರು ಮೀಟಿಂಗ್ ಮಲ್ತ ಆಂಡ ಮೀಟಿಂಗ್ ಬಂದಾಗ ಈ ವಿಷಯಗಳು ಪೂರ ಚರ್ಚೆ ಬೈದುಂಡು ಪ್ರತಿ ಒಂಜಿಲ ಎಂಚ ನಮ್ಮ ಕಂಬಳೋಡು ಲೇಟ್ ಆಪಿಂದಾಗಿ ಕಂಬಳೋಡು ನಿಯಮದಾದ ನಿಗಲಿಗೆ ಮುರಣಿ ಆರ್ ಟಿ ಒಡುವರಿ ಡಿ ಸಿಗೆ ಆರ್ ಟಿ ಒಡುವರಿ ಮಾಹಿತಿ ಕೇಂದ್ರ ಡಿ ಸಿಗೆ ಕಂಬಳೋಗು ಪರವಾನಗಿ ಏರು ಕೊರ್ಪಿನಿ ಎಂದು ಡಿ ಸಿ ಮುರಣಿ ಎಂಗುಲು ಡಿ ಸಿ ನಡೆ ಪೋದಿತ್ತ ಡಿ ಸಿ ಪಶುಸಂಗೋಪನಾ ಅಧಿಕಾರಿಗೆ ಅವೇನು ಕಡಬುಡ್ದೇರಿ ಕಂಬಳೋಗು ಯಾರಿಗೆ ಪರವಾನಗಿ ಕೊಡೋದು ಯಾವ ರೀತಿ ಕೊಡೋದು ಅದರ ಕಾನೂನೇನು ಅಂತ ಇದು ಡಿ ಸಿ ಪಶುಸಂಗೋಪನಾಧಿಕಾರಿ ಕೇಂದ್ರಿ ಪಶುಸಂಗೋಪನಾಧಿಕಾರಿ ಕಂಬಳದ ಬಗ್ಗೆ ಹೆಚ್ಚು ಒಂಜಿ ಗೊತ್ತಿತ್ತಿನಾರು ಬೊಕ ಬಾರಿ ಸಹಕಾರ ಮಲ್ಪನಂಚಿನ ಅರುಣ್ ಶೆಟ್ರು ಆರು ಡಿ ಡಿ ಆದುಳ್ಳೇರಿ ಆರೆ ಎಂಕಲೆ ಫೋನ್ ಮಲ್ತದೆ ಎಂಡ ಪಂಡೇರು ಇಂಚೆಂಚ ಲೆಟರ್ ಬೈದಿನಿ ಅದು ಎಂಚಿನ ಉತ್ತರ ಕೊರ್ಪಿನಿ ಗೊತ್ತಾಪುಜಿ ಎಂಕಲು ಪರ್ಮಿಷನ್ ಏರು ಕೊರ್ಪಿನಿ ಎಂಕಲೆಲ್ಲ ಗೊತ್ತುಜ್ಜಿನ್ ಇದು ನಮ್ಮ ಕಾನೂನು ಉಂಡಲ ನಂಗೆ ಒಲ್ಪಲ ತೊಡಕವರ ಬಲ್ಲಿ ಇದು ಜಿಲ್ಲಾಧಿಕಾರಿಗೆ ನಮ್ಮ ಮನವಿ ಕೊರಡು ಎ ಡಿ ಸಿ ಐಕೆ ನಂಗೆ ಪರ್ಮಿಷನ್ ಕೊರಡು ಎ ಡಿ ಸಿ ನಲ್ತದು ತಹಶೀಲ್ದಾರ್ಗೆ ಬರಡು ತಹಶೀಲ್ದಾರ್ ನಲ್ತದು ಸರ್ಕಲ್ಡ ಆಡೆ ಪೋದು ಚಲನ್ ಕಟ್ಟದು ಮೈಕ್ ಪರ್ಮಿಷನ್ ತೆತ್ತು ನೋಡು ಒಂದು ಪೂರ ಕಾನೂನು ಅಂಚೆ ಅದು ಏರು ಪರ್ಮಿಷನ್ ಈ ನಿಮಿಟ ಕೆಲವರು ಪರ್ಮಿಷನ್ ತೆತ್ತೊಂದೇರಿ ಕೆಲವರು ತೆತ್ತೊಂದಿಲ್ಲಜ್ಜಿ ಕೆಲವರು ಲೆಟರ್ ಕೊಡ್ದು ನಮ್ಮ ಕಂಬಳ ಮಲ್ಪುವ ಇಂಚ ಏರ್ಲ ಆರ್ ಟಿ ಐ ಕೇಂದಾಗ ಅದಾಗ ನಂಗೆ ಗೊಂದಲ ಶುರುವಾಪುಡು ಐಕ್ ಅವು ಅಂಚೆ ಪೂರ ದುಂಬುಗ ಆವರ ಬಲ್ಲಿ ದಾಲ ಕಾನೂನು ಬಂದಾಗ ಅವು ಕಾನೂನು ದಾಲ ಅಂತಿಮ ಕಾನೂನು ಹತ್ತದಾಲ ಹತ್ತಿರ ಊಲ ನಿಯಮ ಊಲ ನಮ್ಮ ಕಂಬಳಗೂ ವಿರುದ್ಧವಾಯಿನಂಚಿನ ಊಲ ನಿಯಮ ಇಜ್ಜಿ ಐಕೆ ನಿಗಲ್ನ ಎದುರು ಅವೇನು ದೀದು ಐಟು ನಿಗಲಿಗೆ ದಾದಾಂಡಲ ಆಯ್ತಾ ಸಾಧಕ ಬಾಧಕ ಇತ್ತು ನಾವೇನು ದರ್ತು ಬಿಡ್ಲಿ ಇಂಚಿನ ಬೊರ್ಚಿ ಬಂದು ಅವೇನು ದೆಪ್ಪುಗ ನಮ್ಮ ನಿಯಮ ಇತ್ತಿಂದ ಅವೇನು ಕಂಬಳಗೂ ಹೂವ ರೀತಿಲ ನಂಗೆ ಅಧಿಕೃತವಾದ ಐಕೆ ಸಹಕಾರ ಮಲ್ಪರ ಆಪುಜಿ ಸರ್ಕಾರಲ ಕಂಬಳದ ಬೈಲಾನು ಕೇಂದ್ರಿ ಇನಿ ಡಿ ಸಿಲ ಸಂಘದ ಬೈಲಾನು ಕೇಂದ್ರಿ ಎಂಗ್ಲ ಉಂಡು ಒಂದು ಪಂತ ಅಂಚಾದ 2002 ಇನಿ ವಕೀಲರು ದಾದ ಪಂಡಿರು ಸುರೇಶಣ್ಣೆ ಆ ಬೈಲಾನೆ ಕರೆಕ್ಟ್ ಆ ಒಂದಂಡ ಅವನೇ ಮುಂದುವರಿಸಾಗದ ಅಲ್ಲ ಐಕಲ್ ಅಭ್ಯಂತರ ಇಜ್ಜಿ ಆ ಬೈಲಾನೆ ಮುಂದುವರಿಸೋನಕಲ್ ಅಭ್ಯಂತರ ಇಜ್ಜಿ ಐಟಿ ಕೆಲವು ಒಂಚೂರು ಕಠಿಣ ಕಾನೂನು ಕ್ರಮ ಆ ಬೈಲಾಡ್ಲ ಉಂಡು ನಂಗೆ ಸುಪ್ರೀಂ ಕೋರ್ಟ್ ಆರ್ಡರ್ ಆನಾಗ ಭಾರಿ ಕಠಿಣವಾಯಿನಂಚಿನ ಕೆಲವು ಸೂಚನೆಗಳು ಉಂಡು ಅವೇನು ನಮ್ಮ ನ್ಯಾಯಾಲಯದ ಆತಿನ ಆದೇಶದ ಓದುಂಡ ನಮ್ಮ ಕಂಬಳ ಎಂಚ ಮಲ್ಪೋಡು ಪನ್ಪಿನ ಐಟಲ ನಿಯಮ ನಮ್ಮ ಮಲ್ಪೋಡು ನಿಜ ಅಗುಲೆ ಮಲ್ತು ಕೊಡ್ತೀರಿ ಆ ನಿಯಮದ ಪ್ರಕಾರ ನಂಗೆ ಕಂಬಳ ಮಲ್ಪರ ಸಾಧ್ಯ ಅಜ್ಜಿ ಇನಿ ಅವೇನು ಪೂರ ತೆರಿದು ನಮ್ಮ ಹಿರಿಯರಾಯಿನಂಚಿನ ಇನಿ ಭಾಸ್ಕರ್ ಕೋಟೆ ಅನ್ನು ನೀವು ಕಡಂಬೇರಿ ಕೇಂದ್ರ ಭಾಸ್ಕರ್ ಕೋಟೆ ಏರು ಎಂಚ ಕಂಬಳ ಸಮಿತಿ ಶಿಸ್ತು ಸಮಿತಿ ಮಲ್ತಾರಂತೆ ಇದು ಭಾಸ್ಕರ್ ಕೋಟೆ ಏರಿಂದ ನಂಗೆ ಮಾತೆರೆಗಳು ಗೊತ್ತುಂಟು ಕಂಬಳದ ಇತಿಹಾಸ ಹೆಂಚಿನ ಆ ಇತಿಹಾಸದ ಬಿಡೋದು ಭಾಸ್ಕರ್ ಕೋಟೆ ಅನ್ನ ಶ್ರಮ ಹೆಂಚಿನ ಭಾಸ್ಕರ್ ಕೋಟೆ ಅನ್ನ ಇದೇ ಆಗಲ್ಲ ಆರು ಭಾಸ್ಕರ್ ಕೋಟೆ ಅನ್ನು ಮಾತ್ರ ಓಲ್ಲ ಒಂಜಿ ಕಂಬಳೋಡು ಒಂಚೂರು ವಿವಾದಾಂಡ ಐಕ್ ಪರಿಹಾರ ಮಲ್ತುಕೋರು ಅಂತಿನಾರು ಭಾಸ್ಕರ್ ಕೋಟೆ ಅನ್ರಿ ಇದು ಭಾಸ್ಕರ್ ಕೋಟೆ ಅನ್ರೇನು ಕಡಂಬೇರೇನು ರೋಹಿತ್ ಹೆಗಡ್ರೇನು ಸುಕುಮಾರ್ ಶೆಟ್ರೇನು ಪ್ರಶ್ನೆ ಮಲ್ಪರ ಸಾಧ್ಯಜಿ ಇನಿ ಅಂಚ ಏರ್ಲ ವೇದಿಕೆ ತಿಕ್ಕಣಂದು ಒಟ್ಟುಗು ಪಾತೆರಂಡ ಎಂಕಲ ಪಾತೆರಳು ಕುಡರೋಲೆ ಪಾತಾರೆ ಅದ ಕಂಬಳ ನಮ್ಮ ಮಿತ್ತೆ ನಮ್ಮ ಕಿರಂಜಿ ಮಲ್ತೊಂದು ಹತ್ತಂದ ಐಟದಾಲ ಏರಗಲ ಎಡ್ಡೆ ಆಪುಜಿ ಪಾತೆರ ಎತ್ತಂಡ ನಮ್ಮ ಓಲ್ ಪಾತೆರೋಡು ಅವಳು ಪಾತೆರೋಡು ವೇದಿಕೆಡು ಮೈಕೊಂಡು ಪೇಪರ್ದಾಯ ಬತ್ತಂಡ ಪೇಪರ್ದಾಯನ ಎದುರು ನಮ್ಮ ಕಂಬಳದ ವಿಚಾರವನ್ನು ಪಾತೆರಂಡ ದುಂಬು ಪೇಟದಾಯೆ ಎಲ್ಲ ಕುಡೋರಿ ಬರ್ಪೆ
ಕುಡೋರಿ ಮುರಾಣಿ ಆರ್ಟೇಡ್ ಕೇಂಡೆ ನಮ್ಮ ವಿಚಾರಂలో ನಮ್ಮ ಒಂಚೂರು ತೂರವನುಡು ಎರೆಗಲ ಸ್ವಾರ್ಥ ಇಜ್ಜಿನೆಟ್ಟು ಅತ್ರ ಎರನಲ್ಲ ಪರ ಎರನಲ್ಲ ವಿರೋಧ ಅಜ್ಜಿ ನಮ್ಮ ಮಾತ ಕಂಬಲದಗುಲು ಎರಡಲ್ಲ ಒಂಜಿ ₹5 ದ್ವೇಷ ಅಜ್ಜಿ ಏರೆಲ್ಲ ಟೀಕೆ ಮಲ್ತಂಡ ಐಕಲ ಎಂಕಲ್ ಸ್ವಾಗತ ಮಲ್ಪ ಏರ ಟೀಕೆ ಮಲ್ತೆ ಎಂದು ఆయన ವಿರೋಧ ಮಲ್ಪರೆ ಪೋತು ಜಂಕುಲು ಮಸ್ತ್ ಜನ ಟೀಕೆ ಮಲ್ದೇರು ಗೊತ್ತುಂಡು ಆಂಡ ವಿರೋಧ ಮಲ್ದಜ ಅಕಲು ಹಿರಿಯರು ಭಾರಿ ಅನುಭವ ಇತ್ತಿನಕುಲು ಕಂಬಳದ ಬಗ್ಗೆ ಮಸ್ತ್ ತೆರೆದಿನಕುಲು ಅಕಲ್ನ ಬಗ್ಗೆ ನಮ್ಮ ಪಾತೆರನಾಥ ಎತ್ತರ ಎಂದು ಬುಲೆದಜಿ ಪಾತೆರ ಗೊತ್ತು ಜಿಂದತ್ ಪಾತೆರ ನಮ್ಮ ಐಕಿ ಒವ್ವೇ ವಿಷಯಡು ಚರ್ಚೆ ಪೋಪುಜ ఇది కంబుల ವ್ಯವಸ್ಥಿತ ದಾವಡು ಕಂಬಳ ಶಿಸ್ತುಬದ್ಧ ಆವಡು ಕಂಬಳ ಸಮಯಕ್ಕೂ ಸರಿಯಾದ ಆವಡು ಕಂಬಳದ ಗಿಡಪನಕುಲು ಕಂಬಳದ ವ್ಯವಸ್ಥಾಪಕರನಕುಲು ಕಂಬಳದ ನಮ್ಮ ಮಾದಾ ಬುಡುಪಿನಕುಲು ಮಾತೆರ್ಲ ಒಂಜಿ ಕಾನೂನದ ಚೌಕಟ್ಟು ಉಪ್ಪೋಡು ಮಾತೆರ್ಲ ಖುಷಿಬತ್ತಿ ಲೆಕ್ಕ ಮಲ್ತೊಂದು ಪೊಂಡ ಅವು ಕಂಬಳ ಹಾಪುಂಡು ಆನೆದ ಲೆಕ್ಕನೆ ಕಂಬಳಕ್ಕೆ ತೊಂದುಲಾರ ಹಾಪುಂಡು ಕಂಬಳ 24 ಗಂಟೆ ಉಂಟು 2 ಗಂಟೆ ಮೂಜಿ ದಿನ ಕಂಬಳ ಹಾರಾಪುಂಡ 24 ಹತ್ರ 22 ಗಂಟೆ ಆವಡು ಮೂಜಿ ದಿನ ಕಂಬಳನ್ನ ಕೊಂಡ್ರೆ ಆಪುಂಡೆ ಐಕೆ ಕಂಬಳ ಗೊಂಜಿ ಶಿಸ್ತು ಕನ್ನಡೊಂದು ಮಾತ್ರ ಪ್ರಯತ್ನ ಮಲ್ಪುನತ್ತ ಅಂದೆ ಓಲ್ಲ ಎರೆಲ್ಲ ಬೇನೆ ಮಲ್ಪೋಡು ಎರಳ ಹರ್ಟ್ ಮಲ್ಪೋಡು ಎರನ್ನ ಬರಿಕದಿ ಓಡು ಪನ್ಪಿನ ಉದ್ದೇಶ ಕಂಬಳ ಸಮಿತಿಗೆ ಇಜ್ಜಿ ಇದು ಮಾತ ಹಿರಿಯರ ನಕಲು ಉಳ್ಳೇರಿ ಇದು ಕಂಬಳದ ವ್ಯವಸ್ಥಾಪಕರ ನಕಲು ಬೊಕ್ಕ ಕಂಬಳಡು ಗಿಡಪ್ಪು ನಕಲು ಯಾನೆ ಅವನು ಕಿಂಜ ಮಟ್ಟಡು ಬಂದು ಬಿಡುಪೆ ಅಕಲು ಪರಸ್ಪರ ಒಂಜಿ ರೀತಿಡ್ ಅನ್ಯೋನ್ಯವಾದ ಕೆಲಸ ಮಲ್ತುಜೇರಂದಂಡ ಗಿಡವು ನಾಯೆ ಈತೆ ಜೋಡು ಗಿಡವುಡು 5 ಜಾಸ್ತಿ ಏರು ಗಿಡವನಂದಂಡ ಐಟ್ ಆಪಿನ ಪರಿಣಾಮ ದಾದಂದು ನಿಗಲೆ ಮಾತೆರಲ್ಲ ಗೊತ್ತುಂಡು ಒರಿ 6 ಜೋಡು 7 ಜೋಡು ಎಡಮ ಜೋಡು ಗಿಡನಂದಂಡ ಐಟ್ ಆ ರೀತಿಯ ಪರಿಣಾಮ ಒಂದುಂಡು ಬಾಕಿದ ಒಂಜಿನೇ ಅದು ఆయన ಆರೋಗ್ಯಗಳ ಇಟ್ಟು ತೊಡಕಾಪುಂಡು ಹೆಚ್ಚು ಸಮಯ ಆ ಗಿಡ ಪರ ಸಾಧ್ಯ ಇಜ್ಜಿ ರಡ್ನೇದು ಕಂಬಳದ ಸಮಯಗೂ ತೊಡಕಾಪುಂಡು ಸಮಯಗೂ ಸರಿಯಾದ ಕಂಬಳನ ಉಂತಾರೆ ಸಾಧ್ಯನೇ ಅಜ್ಜಿ ಮೂಜಿನೇ ಅದು ನನೂರಿ ಎಡ್ಡೆ ಜವಣೆ ಗಿಡಪುನಾಯ ಉಪ್ಪುವೆ ಆಗ ಅವಕಾಶ ವಂಚನೆ ಆಪುಂಡು ಎಡ್ಡೆ ಎರುಕು ಆಯಗಲ ಒಂಜಿ ಅವಕಾಶ ಇತ್ತಂಡ ఆయనಲ ಆ ಒಂಜಿ ಪ್ರತಿಭೆ ತಿಕ್ಕಿಲೆಕ್ಕ ಆಪುಂಡು ಇಂಚ ನಾನಾ ಕಾರಣಲು ಉಂಡು ಇದು ಮಾದಾದ ಬುಡ್ಪಿನಗುಲ್ಲ ಅಂಚನೆ ಬುಡ್ಪಿನಗಲೇ ಬುಡಿಯಾರಡ ನಿಗುಲು ಕಂಬಳದ ಗಂತರು ಅನಿಲಣ್ಣೆಲ್ಲ ಉಳ್ಳೇರು ನಮ್ಮ ನವೀನಣ್ಣೆಲ್ಲ ಉಳ್ಳೇರು ಚಂದ್ರಾಸನ್ನೆ ಉಳ್ಳೇರು ಮನದಾನಿ ಬತ್ತು ಬಂದ್ಬಿರು ದಾಯಿಗೆ ಇತ್ತು ಲೇಟ್ ಆಗ್ಬಿಡು ಮರ ಸಾಧ್ಯನೇ ಇಂಚ ಮಲ್ತಂಡ ಇಂಚಿನ ಅಂದಕ್ಕೇನು ಬೇರು ಅಂಡ ಇನಿ ಗಂತಡು ಎರು ಬುಡ್ಪಿನಗುಲು ನಿಗುಲು ಏತ ವಿಳಂಬ ಮಲ್ಪುವರು ಪನ್ಪಿನ ನಿಖಿಲ್ನ ಆತ್ಮನು ವಿಮರ್ಶೆ ಮಲ್ತೊನ್ಲೆ ದಾಯಿಗೆ ಆತ ವಿಳಂಬ ಮಲ್ಪುವರು ಒಂಜಿ ಗಂತರು ಎರು ಬಿಟ್ನಾಗ ದಾದ ಅಗತ್ಯ ಉಂಡು ಆತ ವಿಳಂಬ ಮಲ್ಪರೆ ಎರು ಬಲ್ಪರೆ ಸಾಧ್ಯ ಇಜ್ಜ ನಿಗುಲು ಆ ಗಂತದಲ್ಪ ನಮ್ಮ ರಫ್ರಿನ ಬೂತುಡು ಎರುತ್ತ ಯಜಮಾನರ ಕುಳ್ಳುನೆಕ್ಕೆ ಕೆಲವರು ಆಕ್ಷೇಪ ಮಲ್ಪೇರಿ ಆ ಗಂತರು ಎರುತ್ತ ಯಜಮಾನರ ಕುಳ್ಳು ಗಂತಡು ಕುಲ್ಲರೆ ಬಲ್ಲಿ ಅದಕ್ಕೆ ತೀರ್ಪು ಹಾಗೆ ನಿಶಾನದಾಗ ಒಂಚೂರು ಸಮಸ್ಯೆ ಆಪುಣು ಈ ಬೇತೆ ಬೇತೆ ರೀತಿಯ ಚರ್ಚೆ ಉಂಟು ಐಕೆ ಎರು ಮಾತಾ ಬುಡುಪಿನಗಳಲ್ಲಿ ನಾನು ವಿನಂತಿ ಮಲ್ಪುನು ದಯದೀದು ನಿಗುಲು ಸಮಯಕ್ಕೂ ಸರಿಯಾದ ಎರುನು ಬಿಡುವ ಅವಕಾಶ ಮಲ್ತುಕೊರಲಿ ಏರನ ಪರವಾದ ಕೆಲಸ ಮಲ್ಪೊಡ್ಚಿ ನಿಗುಲು ಮಾತೆರೆಗಲ ಸರಿಸಮ ಇತ ಏರು ಏತು ಬಂಗೋಡೋರಿ ಏರು ಕಟ್ಟುನಾಯಲ್ಲ ಒಪ್ಪುವೆ ಮಲ್ಲ ಶ್ರೀಮಂತಲ ಏರು ಕಟ್ಟುನಾಯ ಒಪ್ಪಿ ಅಗಲಿಗೆ ಸಮಾನವಾದ ಅಗಲೇನು ತೂತು ಸಮಾನವಾದ ಮಾತೆರನೆಲ್ಲ ಏರು ಬುಡುಪಿನಂಚಿನ ಅವಕಾಶವನ್ನು ಮಲ್ತುಕೊರಲಿ ಶಿಸ್ತುನು ನಮ್ಮ ಮಲ್ತೊಂದುಗ ನಮ್ಮ ಇದು ಉಪ್ಪು ಕಮಿಟಿದೆಲ್ಲ ಶಾಶ್ವತ ಹತ್ತು ಕೂಡೋರಿ ಚೇಂಜ್ ಆವ ಅಂಡ್ ಉಪ್ಪುನ ಸಮಯ ಸರಿಯಾದ ವ್ಯವಸ್ಥೆಯನ್ನು ಮಲ್ಪುನಂಚಿನ ಎಂಕಲ್ನ ಕರ್ತವ್ಯ ಇದು ರತ್ನಾಕರಡಲ ಪಂತ ರತ್ನಾಕರ ಉಳ್ಳೇರು ಮೂಲೆ ಕೆಲವು ಆವಿಷ್ಕಾರವನ್ನು ಕಂದ ಇದು ಗೇಟ್ ಪೋಯಿ ಸರಿ ಗೇಟನ್ನು ಪಾಡ್ದಂಡು ಅದಕ್ಕೆ ಬೋರ್ತಿನಂಚಿನ ಸಾಕಾರಲ್ಲ ಮಲ್ದಂಡು ಐದು ಬೊಕ್ಕ ಈ ಸರಿ ಅದಕ್ಕೆ ಬೇತೆ ಬೇತೆ ರೀತಿ ಆವಿಷ್ಕಾರ ಮಲ್ದೇರಂದು ಈತ ರತ್ನಾಕರ ಪಂತೀರ ಆರು ಓ ಎಂಚಿನ ಪೂರ ಮಲ್ದೇರಂದು ನಿಗಲ್ನ ಎದುರು ಆರು ವಿಚಾರವನ್ನು ಮಂಡನೆ ಮಲ್ಪೇರಿ ಅದಕ್ಕೆ ನಮ್ಮ ಮಾತೆಲ್ಲ ಸಾಕಾರ ಮಲ್ಪೋಡು ಅವು ಗೇಟ್ ಪಂಡು ಹೌದಾದ ಗೇಟ್ ಹೌದಾಯ ಗೇಟ್ ಎಂಗ್ಲ ಎರುದಾನಿ ಬಲ್ಪುಜ ಎಂಗ್ಲ ಎರುದಾನಿ ಬುಡ್ಪಿನಗಳು ಮೂಲ ಇಜ್ಜಾರ ರೆಫ್ರಿನಗಳು ಇಜ್ಜಾರ ಈ ರೀತಿ ಪಾತೆರುವೇರು ಪ್ರತಿ ಒಂಜಕ್ಕಲ ನಿಯಮ ಬೋಡು ಪ್ರತಿ ಒಂಜಕ್ಕಲ ವ್ಯವಸ್ಥೆ ಬೋಡು ನಿಗುಲು ಮಾತೆರ್ಲ ಬಾರಿ ಏರುತ್ತ ವಿಚಾರಡು ತೆರಿನಗುಲು ಎಂಗುಲು ಬಾರಿ ಕಮ್ಮಿ ತೆರಿನಗುಲು ಅಂಡಲ ವಿಷಯನು ಯಾನು ಪನ್ನಿ ಎಂದ ದಾಲ ಬೇಜಾರಿತ್ತಂಡ ಪನ್ಲೆ ಐತೊಟ್ಟಿಗೂ ತೀರ್ಪುಗಾರನಗುಲು ನಮ್ಮ ತೀರ್ಪುಗಾರನಗುಲ್ಲ ಬಾರಿ ವ್ಯವಸ್ಥಿತವಾದ
ನಿಗಲಿಗೆ ಏರೆಲ್ಲ ತೀರ್ಪುಗಾರ ನಗಲಿಗೆ ಪನೊಡುಂದಿಜ್ಜಿ ನಿಗುಲು ಸಕಲ ಕಲೆಯನ್ನು ಕರಗತ ಮಲ್ತೊಂದಿ ನಕುಲು ಅಂಚಾದ ನಿಗಲ್ನ ಪಾತ್ರೊಂದು ಕೇಂದ್ರನೇ ಕೆರವೇರು ಕಂಬಲೋ ಬರ್ಪೇರಿ ಟಿವಿ ಕೇಂದ್ರಿ ಅಂಚಾದ ನಿಗಲ್ನ ತೀರ್ಪುಗಾರ ನಕುಲ್ಲ ಸರಿಯಾಯಿನ ರೀತಿಯ ತೀರ್ಪುದ ವ್ಯವಸ್ಥೆಯನ್ನು ಮಲ್ತದೆ ಆ ಒಂಜಿ ನಿಗುಲು ಏತೇತ ಜನ ಒಂಜಿ ಕಂಬಲೋಗು ತೀರ್ಪುಗಾರ ನಗುಲು ಬೋಡು ಏತು ಜನ ಇದು ಕೆಲವು ಕಂಬಳದಗಳು ಪನ್ಪೇರು ತೀರ್ಪುಗಾರನಗಳು ಒಂಜೇ ಕಂಬಳಗೆ ಏತು ಜನ ಬೋಡಾಪುಂಡು ಏತು ಜನ ಅಗತ್ಯ ಉಂಡ ಆತು ಜನ ತೀರ್ಪುಗಾರನಗಳೇನು ಆ ಕಂಬಳಗು ಲೆಪ್ಪು ಲೆಕ್ಕ ಐದು ಪಕ್ಕ ಅಗಲಿಗೆ ಬೇತೆ ಬೇತೆ ರೀತಿಡು ವಾ ರೀತಿದ ಸಹಕಾರ ಮಲ್ಪರೆ ಅಪ್ಪಣ ಆ ರೀತಿ ಸಹಕಾರ ಮಲ್ಪು ಲೆಕ್ಕ ತೀರ್ಪುಗಾರರಿಲ್ಲ ಥರ್ಡ್ ಅಂಪೈರ್ಲ ಪರಸ್ಪರ ಅಗಲು ಅಗಲ್ನ ಎಡ್ಡ ಒಡಂಬಡಿಕೆಡು ಉಪ್ಪು ಲೆಕ್ಕ ಒವೇ ರೀತಿಯ ಇರುತ್ತ ಯಜಮಾನರುಗಳಿಗೆ ನ್ಯಾಯಗೂ ತೊಡಕಾವಂದಿ ಲೆಕ್ಕ ತೀರ್ಪುಗಾರರು ಕೆಲಸ ಮಲ್ಪಡಾಪ ಅಂಚಾದು ಇನ್ನು ನಿಶಾನದ ಗುಲ್ಪನ್ಪರಿ ಎಂಗಳಿಗೆ ಯಾವ ಮಾರು ಎಂಗಳೇ ಸಾಕಾತಂಡು ಬಂದು ಯಾನ್ ಕೆಲವು ಎರಡು ಮಾಡಿ ಎಂಗಳೇ ಸಾಕಾತನು ಮಾರ್ರಿ ಎಂಗಳೇ ಸಾಕಾತನು ಎಂಗಳಿಗೆ ಆವಂದು ಮಾರ್ರಿ ಅಂದ್ ದಾಯ ಸಾಕಾತನದ ಕೆಂಡ ಗೊತ್ತುಜ್ಜಿ ಎಂಗಳೇ ಸಾಕಾತಂಡು ದಾಯ ಸಾಕಾಪಿಂದು ನಿಗುಲು ಸಮಯಗೂ ಸರಿಯಾದ ಮಾತೆರೆಗಳ ಏರನ್ನೆಲ್ಲ ಮೋನ ತೂವಂದೆ ನಿಖಲ್ನ ಕೆಲಸವನ್ನು ನಿಖಲ್ ಮಲ್ಪಲೆ ಆ ಏರು ಗಿಡವನಾಯನ ಆ ಎರುತ್ತ ಯಜಮಾನ ಆ ಎರು ಮಾದಾ ಬುಡ್ಪಿನಾಯನ ಅಗಲ್ನ ಮೋನ ತೋರ್ಚು ನಿಖಲ್ನ ಕೆಲಸ ಏತು ನಿಖಲಿಗೆ ಏತು ಸಮಯ ಕೊಡ್ತುಂಡು ಅವೇನು ಸರಿಯಾದ ಕೆಲಸ ಮಲ್ಪಲಿ ಈತೆ ನಮ್ಮ ದಾಲ ಇಟ್ಟು ದಾಲ ವ್ಯವಸ್ಥೆ ಅವ್ಯವಸ್ಥೆ ಇಜ್ಜಿ ಆತೇನು ಭಾಸ್ಕರ್ ಕೋಟಿ ಅಂದ್ರೆ ಒಂದು ಪೂರ ಎಂಕೆ ಇವನೇನು ಯಾನ್ ಆರ್ಡ ಪೂರ ವಿಚಾರವನ್ನು ತೆರೋಹಿ ಒಂದು ಎಂಚೆಂಚಿನ ಅಂದು ಯಾನು ನಿಖಲ್ನ ಎದುರು ಮಂಡನೆ ಮಲ್ಬೋದು ಯಾನು ಭಾಸ್ಕರ್ ಕೋಟೆಯನ್ನ ನಮ್ಮ ಶಾಂತರಾಮ್ ಶೆಟ್ರಿ ನಮ್ಮ ಹಿರಿಯರು ಕಂಬಳಗು ಒಂಜಿ ಗೌರವ ಕೊಡ್ತಿದ್ದಾರೆ ರಾಜ್ಯೋತ್ಸವದ ಒಂದು ರೋಹಿತೆ ಗಡ್ರು ಸುಕುಮಾರಣ್ಣೆ ಮಾರಿ ಸುಕುಮಾರಣ್ಣೆಲ್ಲ ಫೋನ್ ಮಲ್ತದ್ದು ಇನ್ನು ಬರೋಡು ಬಂದ್ಯಾರು ಬ್ಯಾಂಗ್ಳೂರು ಶ್ರೀಕಾಂತ್ ಭಟ್ರು ಇನ್ನು ಮಲ ನವೀನ್ ಅಣ್ಣೆ ಪಿ ಆರ್ ಅಣ್ಣೆ ಕಾಜು ಮಾತೆಲ್ಲ ನಿಖಲು ಹಿರಿಯರು ಉಳ್ಳೇರು ಕಾಸಿಂ ಸಾಹೇಬರು ಉಳ್ಳೇರು ಮಾತಾಡ ಒರಿ ಹತ್ತಿರ ಒರಿ ನಗಲ ನಂಕಲ್ಲ ಬುಧವಾರ ರಾಜೀವ್ ಅಣ್ಣೆ ಉಳ್ಳೇರು ನಮ್ಮ ತೀರ್ಪುಗಾರನ ಅತ್ಯಂತ ಮೇಧಾವಿ ಅಂಚ ಏರ್ಲ ಬೇಜಾರನ್ನು ನೋಡ್ಚಿ ಇಂಚಿನ ಈ ವಿಚಾರದೇನು ಪಾತಿರ್ದು ಈ ವಿಚಾರನೇನು ನಿಯಮ 2002 ಎಂಚಿನ ನಿಯಮ ಆತಂಡ ಆ ನಿಯಮಡ್ಲ ಕಟ್ಟುನಿಟ್ಟದ ಪೂರ ಕೆಲವು ವಿಚಾರವನ್ನು ಆಯ್ತು ಪಾಡ್ದಿರಿ ಅವೇ ನಿಯಮನು ಪರಿವರ್ತನೆ ಮಲ್ತದೆ ಒಂದು ಈ ನಿಯಮವನ್ನು ಕೆಲವರನ್ನು ಬೊಡ್ಚ ನಿಗಲ್ನ ಅಭಿಪ್ರಾಯದಾದ ಉನೇನು ತೆರಿವು ಮಾಡುತ್ತಂದೆ ಒವೇ ರೀತಿಯ ನೆಟ್ಟು ವಿವಾದ ಇಜ್ಜಿ ಬೊಕ್ಕ ಕಡಂಬೇರು ನಮ್ಮ ಹಿರಿಯರು ಆರು ಎಂಗಲು ಒಂಜಿ ಅಮ್ಮೆರೆ ಸಮಾನವಾದಂಚಿನ ವ್ಯಕ್ತಿ ಆರು ನಮ್ಮ ಕಂಬಳಗುಲ ಅನೇಕ ಕೊಡುಗೆಯನ್ನು ಕೊಡ್ತಿದ್ದಾರೆ ಅಂಚಾದು ಅರೆಗೆ ಇನಿ ಯಾನು ವೈಯಕ್ತಿಕವಾದಲ್ಲ ಆರೇನು ಇದೆ ಮಾತ ರೀತಿಲ್ಲ ಅರೆಗೆ ವಿಚಾರವನ್ನು ತೆರಪದೆ ಅವರಿಗೆ ನಾನೊಂಜಿ ವಿಶೇಷವಾದ ಕಂಬಳ ಸಮಿತಿ ಅರೇನು ಯಾನು ಲೆಪಡಾದು ಆರ್ಡಲ ಚರ್ಚೆ ಮಲ್ತದು ಅರೆ ಗೌರವ ಕೊರ್ಪಿನ ಗೌರವವನ್ನು ಕೊಡ್ದು ಅರೆಗಿಂದತ್ತು ಎರೆಗಲ ಕಂಬಳ ಸಮಿತಿ ಗೌರವ ಧಕ್ಕೆ ಆದಿತ್ತಂಡ ನಿಗುಲು ಐಕ್ ಬೇಜಾರೆಂದಂದೆ ದಾಲ ಸಣ್ಣ ಪುಟ್ಟ ವಿಚಾರ ಭೇದಗಳು ಕೆಲವೊಂದು ಭಿನ್ನಾಭಿಪ್ರಾಯಗಳು ಕೆಲವೊಂದು ದುರ್ಘಟನೆಗಳು ನಿರ್ದುಂಬ ಆದಿತ್ತಂಡು ಅವನು ಪೂರ ಮದತು ಬಿಡ್ಲೆ ನಮ್ಮ ದುಂಬುಡು ನಮ್ಮ ಕಂಬಳ ಸಮಿತಿ ಏಕಾಭಿಪ್ರಾಯಡು ಮಾತೆರನ್ನ ಸೇರಾದು ನಿಖಿಲ್ನ ಇಂಚಿನ ಅಭಿಪ್ರಾಯ ಉಂಡು ಐಕ್ ಮನ್ನಣೆ ಕೊರೊಂದು ಮಾತೆರ್ಲ ಸೇರ್ದು ಈ ಕಂಬಳಗು ಹೆಚ್ಚಿನ ಒಂಜಿ ಜವಾಬ್ದಾರಿ ಇನ್ನು ಬ್ಯಾಂಗ್ಳೂರು ಕಂಬಳ ಅನ್ನಗ ನಮ್ಮ ವಾರೀತಿಡು ಮಾತೆರ್ಲ ಸಹಕಾರ ಮಲ್ದ ಮಾತೆರ್ಲ ಬ್ಯಾಂಗ್ಳೂರು ಪೋದು ಇನ್ನು ಬ್ಯಾಂಗ್ಳೂರ್ಲ ಕಳಂಬ ವಿಶೇಷವಾದಂಚಿನ ಒಂಜಿ ಮನ್ನಣೆ ತೆಗೆದಂಡು ಇನಿ ನಮ್ಮ ಶಿವಮೊಗ್ಗದಗುಲ್ಲ ಮುಲ್ಬೈದೇರಿ ಐಕಲ ಇನಿ ಮುಲ್ತ ವಿಶೇಷ ಮಾಸಭೆ ಲೆಪ್ಪುಡೊಂದಿತ್ತು ಜಂಡ ಇನ್ನು ವಿಶೇಷ ಮಾಸಭೆಲೆ ಐತೀನಿ ಇಂಚನೆ ಲೆಪ್ಪಂದೇನೆ ಡೇಟ್ಗೂ ನಮ್ಮನೆ ಸಮಿತಿದಾಗಲು ಅನಿಲಣ್ಣೆ ಪನಿಗೂಡ್ಲೆ ಪನ್ಲೆಕ್ಕ 10 ಜನ ಲೆತ್ತದು ನಮ್ಮ ಮಲ್ದೊಲಿ ವ್ಯವಸ್ಥಾಪಕರನಾಗಲೆಲ್ಲ ಲೆತ್ತದು ಅಂಡ ವಿಶೇಷ ಮಾಸಭೆನೆ ಲೆತ್ತದು ಮಾತೆರ್ನ ಗಮನ ಕಂದು ಮಲ್ಪೋಡು ಬಂಡ ಉದ್ದೇಶಡು ಇನ್ನು ಶಿವಮೊಗ್ಗದಗುಲು ಬೈದೇರಿ ಅಕಲೆಗಲ ಪಂತ ಎಂಗ್ಲನ ಮಾಸಭೆಟ್ಟು ಮಾತ ಹಿರಿಯರ್ನಗುಲು ಬರ್ಪೇರಿ ಅಗಲ್ನ ಅಭಿಪ್ರಾಯನು ದೆತ್ತೊಂದು ದುಂಬು ಎಂಚ ಮಲ್ಪೋಡು ನಿರ್ಧಾರ ನಿಗಳಿಗೆ ಪನ್ಪಿದೇನು ತೆರ್ಪಾದ ಅಂಚಾದು ಒಂದು ಈ ವಿಚಾರನು ನಿಗಳಿಗೆ ತೆರಪವಂತು ಮಾತಿರಲ ಒವೇ ರೀತಿದ ವಿಚಾರ ಭೇದ ಇತ್ತಂಡ ಅವನು ಮನಸ್ಸು ಬುಡ್ಲೆ ನಾವು ಮಾತಿರಲ ಒಂಜೇಂದು ಎನ್ನದು ಇನ್ನಿರ್ದು ಮಿತ್ತು ನಿಗಲ್ನ ಸಲಹೆ ಸಜೆಷನ್ ಎಂಚೊಂಡು ಅವನು
ಮನ ಗಣನೆಗೆ ಜೊತೊಂದು ಕೆಲಸ ಮಲ್ಪುವ ಈ ಒಂಜಿ ನಿಬಂಧನದಲ್ಲಿ ಅಂಚನೆ ನಿಗಲಿಗೆ ಓವು ಪರಿಪೂರ್ಣ ಅಂದ ಆಪುಂಡ ಓವು ಆವುಂದ ಆಪುಂಡ ಬೋಟ ಸುರೇಶ್ ಏರಿಡ ಆ ಬುಕ್ ಒಂಜಿ ದಿನ ಕೊರ್ಪ ಸುರೇಶ್ ಏರಿ ಅವೇನು ಚೆಕ್ ಮಲ್ಪಾಡೆ ಸುರೇಶ್ ಏರಿ ಅವೇನು ತೂವಾಡೆ ಅವೇ ಸುರೇಶ್ ಏರಿಗೆ ಆಯ್ತ ಜವಾಬ್ದಾರಿ ಕೊರ್ಪ ಅವು ದಾಲ ಅವು ಓವುಲ ನಿಬಂಧನೆ ಆವಡೆ ಪನ್ಪಿನ ಒತ್ತಡ ದಾಲ ಜಾಯ್ಜಿರಲ್ಲ ದಾಲ ಆಯ್ತ ಬಗ್ಗೆ ಚಿಂತಲಜ್ಜಿ ಅವೇನು ಸುರೇಶ್ ಅಣ್ಣೆ ತೂದು ಅವಿಟ್ಟು ದಾದಾಂಡಲ ವ್ಯತ್ಯಾಸ ಇತ್ತನಂದ ಅವೇನು ನೀರು ಆ ವ್ಯತ್ಯಾಸದ ಬಗ್ಗೆ ತೆರಪಾದು ಸರಿಯಾದಂಚಿನ ವ್ಯವಸ್ಥೆಯನ್ನು ಮಲ್ಪುಗ ಅವುದಾಲ ಐಟು ಒವೇ ರೀತಿದ ಕೊರತೆ ಇಜ್ಜಿ ನಮ್ಮ ಭಾಸ್ಕರ್ ಕೋಟೆಯನ್ನು ಎಂಚ ಪಂತಿರ ಐಕ್ ತಕ್ಕ ಅದು ಅವೇನು ಮಲ್ತದು ಪ್ರತಿ ವರಿಯನಲ್ಲ ಒಂದು ದಿವಂದುಂಡು ಅವೇನು ನೀಗ ಇತ್ತಾರು ವಿಜಯಕುಮಾರ್ ಕಂಗಿನ ಮದ ಓದು ಪನ್ಪೇರು ಅವೇನು ದಾಲ ವ್ಯತ್ಯಾಸ ಇದೆ ಅವೇನು ಸುರೇಶ್ ಅಣ್ಣನ ಕೈಟು ಕೊರ್ಪ ಸುರೇಶ್ ಅಣ್ಣೆ ಇರೇಗೆ ಜವಾಬ್ದಾರಿ ಅವೇನು ತೂದು ದಾದಾಂಡಲ ಐಟು ಬದಲಾವಣೆ ಬೋರ್ಡು ದುಮ್ಮುದೆಲ್ಲ 2002 ಎತ್ತಲ್ಲ ಇತ್ತೆದಲ್ಲ ತೂದು ಅವೇನು ಚಿಂತನೆ ಮಲ್ತದೆ ಗಡಿಬಿಡಿ ಮಲ್ಪಂದು ಬರ್ಚಿ ಚಿಂತನೆ ಮಲ್ತದೆ ಅವೇನು ದುಂಬುದ ಎಂಚ ಮಲ್ಪೋಡೊಂದು ನಿರ್ಧಾರ ಮಲ್ಪು ದಾಲ ನಿಗಲಿಗೆ ಅವು ಪಂಟೆ ಮನಸ್ಸು ಬೇನೆ ಎತ್ತಂಡ ಒವ್ವೆ ಎತ್ತಂಡಲ್ಲ ಬೇತ ವೇದಿಕೆಡು ಅವಳು ಮೂಲಪುರ ಪಾತೆರಂಡ ಅವು ಬೇತೆ ಬೇತೆ ವಿಚಾರ ಬರ್ಪುಂಡು ಯಾನ್ ಪಾತೆರಂಡಲ್ಲ ಹಾಪುಂಡು ಕುಡರಿ ಪಾತೆರಂಡಲ್ಲ ಹಾಪುಂಡು ದಾಲ ವಿಚಾರ ಇತ್ತಂಡ ದಾಲ ಅಭಿಪ್ರಾಯ ಇತ್ತಂಡ ನಮ್ಮ ಮಾತ ಕೂರ್ದು ಪಾತೆರ್ ಗತ ಎಂಕಲ್ ತಪ್ಪು ಮಲ್ಪುಜ ಎಂಕಲ್ದ ತಪ್ಪು ಅಂಡಲ್ಲ ನಿಗುಲು ಪೂರ ಹಿರಿಯರು ಉಳ್ಳಾರು ನಿಗುಲು ಅವೇನು ಪಂಡಾರಡ ಎಂಕುಲು ತಿದ್ದೋನು ನಿಗುಲು ಸರಿಯಾದ ತಿಂಚ ಪೂರ ಮಲ್ಪುನ ಅಂದ್ ಪಂಡ ಎಂಕುಲು ಖಂಡಿತವಾದಿಲ್ಲ ವಾ ವಿಚಾರ ಒಳ್ಳೆ ಎಂಕಲ್ ಹಠವಾಡು ಐದು ಒಂದು ಲಜ್ಜಿ ಅವನು ಪೂರ ಸರಿ ಮಲ್ತೊಂದು ಪೋಪ ಅಂದು ಈ ಸಂದರ್ಭ ಪನೊಂದು ನಿಗಲಿಗೆ ಮಾತೆರಗಿಲ್ಲ ಒಂದಿಸಾದು ನಿಗಲಿಗೆ ಮಾತೆರ್ನಲ್ಲ ಅಭಿಪ್ರಾಯವನ್ನು ಎಂಕಲು ದೆತ್ತೊಂದು ನಿಗಲಿಗೆ ಇನಿ ನಮ್ಮ ಡೇಟ್ ಕೊರ್ಪಿನಂಚಿನ ವಿಚಾರ ಒಳ್ಳೆಂಚನೆ ಮಾತ ವ್ಯವಸ್ಥಾಪಕರನಕಲೇನು ಲೆತ್ತದು ಅಕಲ್ನ ಅಭಿಪ್ರಾಯವನ್ನು ದೆತ್ತೊಂದು ಸುರೂಕು ಸಂಪ್ರದಾಯ ಕಂಬಳಗಳಿಗೆ ಪ್ರಥಮ ಪ್ರಾಶಸ್ತ್ಯವನ್ನು ಕೊರ್ದು ನೆಕ್ಸ್ಟ್ ಆಧುನಿಕ ಕಂಬಳಿಗೆ ಅವಕಾಶ ಕೊಡ್ದು ಆಯ್ತೊಟ್ಟಿಗೂ ಓಳು ನಂಗೆ ಜಾಸ್ತಿ ಕಂಬಳವು ಒಂದು ಕೊಡುಗೆ ಕೊಡ್ತೀನಿ ಅಂಚಿನ ಕಂಬಳಲ್ಲ ಇನ್ನು ಮೀಯಾರಾದು ಪರೆಯವು ಬೆದ್ರಾದು ಪರೆಯವು ಪುತ್ತೂರಾದು ಪರೆಯವು ಇಂಚಿನ ಕಂಬಳದ ಕಲೆಗಳ ಅಕಲ್ನೆಲ್ಲ ಮಾತ ರೀತಿ ಇಲ್ಲ ಅಕಲೆಲ್ಲ ತೊಡಕ ಒಂದು ಲೆಕ್ಕ ಮಾತೆರನ್ನ ವಿಶ್ವಾಸಕ್ಕೂ ದೆತ್ತೊಂದು ಈ ಕಂಬಳದ ದಿನಾಂಕನು ಕೊರಡು ನಿರ್ಧಾರ ಮಲ್ದ ದಿನಾಂಕ ಮಾತೆರೆಲ್ಲ ಒಂದೇ ದಿನ ಕೊರಡು ಪಂಡ ಆವಂದು ಅಂಚಾದು ಎಂಚ ದುಮ್ಮದಾಗಲು ಮಲ್ತೊಂದು ಬೈದರೆ ಆ ಲೆಕ್ಕ ವ್ಯವಸ್ಥಾಪಕ ನಕಲಿಂದ ಪೂರ ಕುಲ್ಲಾದ ಅಂತಿಮವಾದ ಆ ಬಗ್ಗೆ ತೀರ್ಮಾನ ದೆತ್ತೋನುವ ದಯಮಲ್ತದು ನಿಗುಲು ಮಾತೆರಲ್ಲ ಒಂದು ಕಂಬಳ ನಿಗಿಲ್ನ ಕುಟುಂಬ ಮಾತೆರೆಗಳ ಸಹಕಾರ ಮಲ್ಪಲೆಂದು ಕೊಡೋರಾಯನ ವಿನಂತಿ ಮಲ್ತೊಂದು ಮುರಣಿ ಮುಖ್ಯಮಂತ್ರಿ ನಡೆ ಪೋದು ಭೇಟಿ ಆತ ನಂಗೆ ಕಂಬಳದ ಅವೇನು ಪಂಡ್ರ ಮದತ್ ಅನುದಾನ ಈ ಸರಿ ಬೈಜಿ 5 ಲಕ್ಷ ಬರೋಡಿತ್ತಿನ ಅನುದಾನ ಬೈಜಿ ಕಾರಣದ ಅಂದು ಚಂದ್ರಾಸನ್ನೆ ಪನ್ಪುಜೇರು ಅಂಡ ಆಯ್ತ ಬಗ್ಗೆ ಯಾರು ಪಾತ್ರ ಕಾಲಿ ತೆಲ್ಪುವೇರು ಯಾನ್ ಅವೇನು ಬೇರೆ ಸಾಲ ಪನ್ಪುಜಿ ದಯ ಬಂದ ಎಡ್ಡಾಪುಜು ಅಂಡ ಇನಿ ಮಾತ ಕಂಬಳುಗುಲ 5 ಲಕ್ಷ ಕೊರಡು ಒಂದು ಮುರಣಿ ಮಾನ್ಯ ಮುಖ್ಯಮಂತ್ರಿ ನಡೆ ಸನ್ಮಾನ್ಯ ಮಂಜುನಾಥ್ ಭಂಡಾರಲು ಐವನ್ ಡಿಸೋಜರು ಅಶೋಕ್ ರೈನ ನೇತೃತ್ವಡು ಭೇಟಿಯಾದ ಮುಖ್ಯಮಂತ್ರಿಗೆ ಪೂರ ವಿವರಣೆಯನ್ನು ಕೊಡ್ತಾ ಮುಖ್ಯಮಂತ್ರಿ ಕಂಬಳಗು ವಾರೀತಿದ ಸಹಕಾರ ಕೂಡ ಮಲ್ಪ ಅಂದು ಪಂತೇರಿ ಪ್ರವಾಸೋದ್ಯಮ ಸಚಿವರನವಳು ಆಯ್ಕೆ ಚರ್ಚೆ ಮಲ್ಪೋಡು ಪಂಡೇರಿ ಪೋದು HK ಪಟೇಲ್ ಪ್ರವಾಸೋದ್ಯಮ ಸಚಿವರು ಸನ್ಮಾನ್ಯ UT ಖಾದರ್ ನಮ್ಮ ಸ್ಪೀಕರ್ ಉಳ್ಳೇರಿ ನಮ್ಮ ಕಂಬಳದ ವ್ಯವಸ್ಥಾಪಕರಲ್ಲಾದುಳ್ಳೇರಿ ಮಾತ ರೀತಿಲ್ಲ ಸಹಕಾರ ಮಲ್ಪ ಅಧಿವೇಶನ ನಡತುಂದಿತ್ತುಂಡಲ್ಲ ನಂಗೋಸ್ಕರ ಸಮಯವನ್ನು ಕೊರ್ದು ಆರು ಮಾತೆರನ್ನ ಅಡೆಗೆ ಯಾರನ್ನ ಆಫೀಸುಗಳೆಪ್ಪಡಾದು ನಮ್ಮ ವಿಚಾರವನ್ನು ಪೂರ ಪಂಡೇರಿ ಅದಾಗ ಆರು ಪಂಡೇರಿ ஒரு 5 ಕಂಬಳ ಮಾತ್ರ ಕೊರ್ಪಿನ ಪಂಡೇರಿ ಪ್ರವಾಸೋದ್ಯಮ ಸಚಿವರು ಈ ಸಾರಿ ಎಂಗ್ಲು ಕೊರ್ದಾತಂದ್ರೆ 5 ಕಂಬ ಅಂಚಾಯ್ಕೆ ಅಂಚೆ ಆಪುಜಿ ಸಾರಿ ಇಲ್ಲ 10 ಕಂಬಳಗತ್ತು ಇರು 15 ಕಂಬಳಕ್ಕೆ ஒரு 2 ಆಪುಜಿ ಎಂಗ್ಲಿಗೆ ಮಾತ ಕಂಬಳದಕ್ಕುಲ್ಲ ಸರಿ ಸಮಾನೇರಿ ಒರಿಯಾಗ ಕಂಬಳ ದೊಡ್ಡದೆತ್ತೊಂದು ಒರಿ ದೆತ್ತೊಂದು ಕೊಲ್ಲು ನಂಡ ದೊಡ್ಡ ಕೊರ್ಪಿನೇ ಬರ್ಚಿ ದುಮ್ಮದ ಲೆಕ್ಕ ಈತ ಕಂಬಳ ಉಂಡು ಆತ ಕಂಬಳಗುಲ ಪ್ರತಿಯೊಂದು ಕಂಬಳಲ್ಲಿ ಇರೇ ಪಟ್ಟಿ ಕೊರ್ಪ ಆ ಕಂಬಳ ಮಾತೆರೆಗಲ ಇಂದು ದೊಡ್ಡ ಕೊರಡು ಆ ಕಂಬಳೊಡ್ದು ಇದು ರಾಜಕೀಯ ಶಕ್ತಿ ಸಾಮಾಜಿಕ ಶಕ್ತಿ ಈ ಮೂಜಿ ಜಿಲ್ಲೆಡೆ ಕಂಬಳೊಡ್ದು
ಭಾರಿ ರೀತಿಯಲ್ಲಿ ಆತನ ಪಂಪಿನ ನಿಗಲ ಗಣನೆಗೆ ಎಂಗುಲು ಕೊರೊಂದುಲ್ಲ ಇನಿ ಏರೇರು ಸಚಿವರಾತೇರಿ ಮಾಜಿ ಸಚಿವರಾತೇರಿ ಸಂಸದರಾತೇರಿ ಇನಿ ಅಕಲ್ನ ಪೂರ ಹಿನ್ನೆಲೆ ಕಂಬಳದ ಹಿನ್ನೆಲೆ ಹಿಡಿದು ಬೈದಿನಕುಲು ಅಂಚಾದ ಉನೆಲ್ಲ ಅರ್ಥ ಮಲ್ತೊಂದು ಕಂಬಳ ಕೊರ್ಪಿನಂಚಿನ ಅನುದಾನನು ಒವೇ ರೀತಿಯ ಕಡಿತ ಮಲ್ಪಂದೆ ಕೊರಡು ಒಂದು ನಿರ್ಧಾರ ತೀರ್ಮಾನಗೂ ಯುಟಿಕಾದರ್ ಪಂತೇರಿ ಆಯ್ತೊಟ್ಟಿಗೂ ಮುಖ್ಯಮಂತ್ರಿಲ ನಮ್ಮ ಸೂಚನೆ ಕೊರಪೆ ಅಂದು ಪ್ರವಾಸೋದ್ಯಮ ಸಚಿವರೇ ಪಂತೇರಿ ಆಯ್ನಾತು ಶೀಘ್ರ ಅನುದಾನ ಬಿಡುಗಡೆ ಮಲ್ಪ ಪಂಪಿನಲ್ಲ ಪಂತೇರಿ ಐತೊಟ್ಟಿಗೂ ನಮ್ಮ ಪಿಲಿಕುಲ ಇನಿ ದುಂಬು ಪಿಲಿಕುಲಡು ಸರ್ಕಾರಿ ಕಂಬಳ ಆವೊಂದಿತ್ತನು ಅವನು ಈ ಸರಿಲ ಅವನು ಸರ್ಕಾರಿ ಕಂಬಳವನ್ನು ಮಲ್ಪೋಡು ಪಂಪಿನ ವಿಚಾರನು ಡಿ ಸಿಗೆ ತೆರಪಾದಿರಿ ಡಿ ಸಿ ಅಂಗಲೇನ ಲೆಪ್ಪಡಾದ ಐಕೆ ದಾದ ವಿಚಾರ ಅಂತ ಬಂದಾಗ ಐಕೆ ಕರೆ ಮಲ್ಪುನಂಚಿನ ಐಕೆ ಆರು ಬಂಡೇರು ಪ್ರವಾಸೋದ್ಯಮ ಉತ್ತೇಜನ ಕೊರಪಿಲೆಕ್ಕ ಆ ಕಂಬಳ ಆವಡು ಯಾನು ಜಲ್ಲಿಕಟ್ಟದ ಓಲ್ಕ ಆಪುಂಡ ಆ ಊರುದೇ ಬೈದಿನ ಎಂದು ಪಂಡೇರು ಡಿ ಸಿ ಎಂಕಲ ಕಂಬಳದ ಬಗ್ಗೆ ಭಾರಿ ಅಭಿಮಾನ ಉಂಟು ಅಂಚಾದ ಎಂಕಲು ಸಂಪೂರ್ಣ ಸಾಕಾರ ಮಲ್ಪುವ ಜಿಲ್ಲಾಧಿಕಾರಿನ ಅಧ್ಯಕ್ಷತೆಯಲ್ಲಿ ಪಿಲಿಕುಲದ ಕಂಬಳ ಮಲ್ಪುನು ಐತೊಟ್ಟಿಗೂ 4 ದಿನದ ಕಾರ್ಯಕ್ರಮ ಬೇತ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪ್ರವಾಸೋದ್ಯಮ ಉತ್ತೇಜನ ಕೊರಪಿಲೆಕ್ಕ 4 ದಿನದ ಕಾರ್ಯಕ್ರಮದೊಟ್ಟಿಗೂ ಪಿಲಿಕುಲದ ಕಂಬಳ ಮಲ್ಪುಗ ಪಂಪಿದ ಪಂತೇರಿ ದುಂಬು ಸಭೆಲೆತ್ತದ ಐಕೆ ತೀರ್ಮಾನ ದೆತ್ತೊಂದಿರು ಮಾತ ಜನಪ್ರತಿನಿಧಿಗಳನ್ನ ಎತ್ತದು ಸ್ಥಳೀಯ ಶಾಸಕರೇನು ಎತ್ತದು ಸಂಸದರೇನು ಎತ್ತದು ಪೂರ ಸಚಿವರೇನು ಎತ್ತದು ಐಕೆ ತೀರ್ಮಾನ ಮಲ್ಪ ಬಂದೆಲ್ಲ ತೆರಪಾದೇರಿ ಅಂಚಾದ ಅವಳು ಕಂಬಳ ಆಪಿನೆಲ್ಲ ಸಂಭವ ಉಂಡು ಎಂಕುಲು ಅಲ್ಪ 2 ಎಕರೆ ಜಾಗ ಕಂಬಳ ಸಮಿತಿಗೆ ಕೊರಡು ಒಂದು ಮನವಿ ಮಲ್ದ ಐಕೆಲ ಪೂರಕವಾದ ಸ್ಪಂದನೆ ಕೊಡ್ತಾರೆ ಈ ಸಾರಿ ಕಂಬಳ ಮಲ್ಪುಗ ದುಂಬು ಐಕೆ ಅವಕಾಶ ಮಲ್ತು ಕೊರಪ ಮಾತೆರಗಲ ಒಂದಿಸೋದು 2 ಪಾತ್ರದ ಮುಕ್ತಾಯ ಮಲ್ಪು ದಯದಿದ್ದು ವಿಜಯಣ್ಣೆ ಮಣ್ಣ ಜಿಲ್ಲಾ ಕಂಬಳ ಸಮಿತಿಯ ಮಾತ ಪದಾಧಿಕಾರಿಗಳಿಗೆಲ್ಲ ನಮಸ್ಕಾರಗಳು ಪಣ್ಣೊಂದು ಈ ಸಭೆಟ್ಟು ಭಾಗವಹಿಸಬನಂಚಿನ ಕಂಬಳದ ವ್ಯವಸ್ಥಾಪಕರನಾಗಲಿ ಇರ್ಲಿನ ಯಜಮಾನರನಾಗಲಿ ಇರ್ಲಿನ ಗಿಡಪ್ಪನಾಗಲಿ ಇರ್ಲಿನ ಮಾದಾಪುಡ್ಪನಾಗಲಿ ಹಂಚಿನಿ ಕಂಬಳ ಅಭಿಮಾನಿಗಳ ಮಾಂತರೆಲ್ಲ ಪ್ರೀತಿಪೂರ್ವಕವಾದ ಕೊಡೋರ ಸ್ವಾಗತ ಮಲ್ತೊಂದು 2 ನಿಮಿಷದ ಸಮಯ ನಿಗಲಡಕೇರನಲ್ಲೇ ಈ ಬೈಲನ್ನು ಓದು ನಡೆದು ದುಂಬು ಕಂಬಳ ಸಮಿತಿ 99-2000 ಇಸ್ವಿಡು ರಿಜಿಸ್ಟ್ರೇಷನ್ ಆತಂಡೆ 2010 ಸುರೇಶ್ ಹಿರೇಲಿ ಗೊತ್ತುಂಟು 2015-16 ಮುಟ 1 ವರ್ಷಲ ಆ ಸಮಿತಿ ರಿನ್ಯೂವಲ್ ಆತೈತಿ ಆನಿದ ದಿನ ಈ ನನ್ನ ಬೈಲ ದೀದೆ ರಿಜಿಸ್ಟ್ರೇಷನ್ ಆತನೆ 5 ಬುಕ್ಕ ವರ್ಷಲ ಸಭೆ ಆತಂದ್ರೆ ಅಂಡ ರಿನ್ಯೂವಲ್ ಆತೈತಿ ಅವು ಎಂಕಲ ಬೇಜಾರುಂಡು ಅಂಡ ನಮ್ಮ ಹೈಕೋರ್ಟ್ಗೂ ಪೋನಕ ಶಾಂತರಾಮಣ್ಯಲ್ಲರು ಭಾಸ್ಕರ್ ಕೋಟೆ ಅಂದ್ರಲ್ಲಿ ಅಗಲಿಡೆಲ್ಲ ಫೋಟೋ ದೇತದ ನಮ್ಮ ಈ ನಿನ್ನೆ 15-16 ಯಾನ ಕಾರ್ಯದರ್ಶಿ ಆಪನಾಗ ರಿನ್ಯೂವಲ್ ಮಾಡ್ತದೆ 15-16 ಪಣ 3 ವರ್ಷಗೋರ ಮಿನಿಮಮ್ ಅವು ರಿನ್ಯೂವಲ್ ಆವರು ರಿನ್ಯೂವಲ್ ಆಯ್ದಿಂದ ಆ ಸಂಘ ಸಂಸ್ಥೆ ಬರ್ಖಾಸ್ತಾಪನ ಒಂದು ಕಾನೂನು ಪನ್ಪನ ಅಂಡ ವಿಶೇಷವಾದ 2023ಗೂ ಹೊರ ಹೂವೇ ಉತ್ತುದನ ಸಂಸ್ಥೆಯನ್ನ ರಿನ್ಯೂವಲ್ ಮಲ್ಪೋಲಿಂದಿತ್ತನ ಆ ಪೊರ್ತುಡ್ಲ ನಂಗೆ ರಿನ್ಯೂವಲ್ ಮಲ್ಪರಾಯ್ತು ಮುರಣಿ ದೇವೆಣ್ಣೆ ಪಂಡಿರ ಇನ್ನು ರಿನ್ಯೂವಲ್ ಮಲ್ತದ ಅಂಡ ಈಗ ಬೈಲ ಅಂದ್ ಕೂಡ ದೀವೋಡಾಪನ ನಮ್ಮ ಸುರೂತ ಬೈಲರ್ ತಿದ್ದುಪಡಿ ಇಂಜಿನ ಉಂಡ ಆ ತಿದ್ದುಪಡಿನ ಮಲ್ತದ್ದು ಈ ಬೈಲ ಕಾಪಿ ದೀಂಡ ಮಾತ್ರ ನಂಗೆ ಅನುಮೋದನೆ ತಿಕ್ಕೊನು ಮಾತ ಕಂಬಳ ನಮ್ಮ ಮಂತೊಂದಿಲ್ಲ ಪ್ರತಿಯೊಂದು ಕಂಬಳಲ್ಲ ರಿಜಿಸ್ಟ್ರೇಷನ್ ಇತ್ತುಂಡಲ್ಲ ವಾರ್ಷಿಕವಾದ ರಿನ್ಯೂವಲ್ ಅಮನಂಚಿನ ಸಂಸ್ಥೆಗಳು ಕೆಲವು ಮಾತ್ರ ಇಪ್ಪನ ಈ ಜಿಲ್ಲಾ ಸಮಿತಿ ಇತ್ತಂಡ ಇರುವ ಕಂಬಳಗೆ ಅನುದಾನ ಸರ್ಕಾರದ ದೆತ್ತದು ಇರುವ ಕಂಬಳಗೆ ಕುರುಳಿನ ಪನ್ನಂಚಿನ ವಿಚಾರ ಈ ಬೈಲಾಡದ ಇತ್ತನೇ ಹಿಡ್ದಾತ್ರ 3 ವರ್ಷ ಪಿರಪ್ಪ 2 ವರ್ಷ ನಂಗೆ ಮಾತ ಕಂಬಳಲ್ಲಿ ದುಡ್ಡು ತಿಕ್ಕಿದ್ರೆ ಆ ಬೈಲಾದ ಕಾಪಿ ಹಿಡ್ದಾತ್ರ ನಂಗೆ ಮಾತ್ರ ಇಲ್ಲ 5 ಲಕ್ಷ ರೂಪಾಯಿ ತಿಕ್ಕಾರಾಂಡ್ 12-13 1 ಕೋಟಿ ರೂಪಾಯಿ ದುಡ್ಡು ಬತ್ತಂಡಲ್ಲ ಕಾನೂನು ತೊಡಕೊಡು ನಂಗೆ ಕೇರೆಗಲ ಇನ್ನು ದುಡ್ಡು ದೆತ್ತೊಂಡ್ರಾತಿ 1 ಲಕ್ಷ ರೂಪಾಯಿ ಮಾತ್ರ ತಿಕ್ಕಿದ್ರೆ 25 ಲಕ್ಷ ರೂಪಾಯಿ ಸಂಸ್ಕೃತಿ ಇಲಾಖೆಗೆ ಬೋದು ಸರ್ಕಾರಕ್ಕೆ ಪಿರಪೋತು ಸರ್ಕಾರ ಕೊಂಡಲ್ಲ ನಮ್ಮ ದೆತ್ತೊಂಡ್ರಾತಿಜಿ ನಿನ್ನ ಸುಲಭಡು ನಮ್ಮ ದೆತ್ತೊಂಡ್ಲಿಕ್ಕೆ ಆವಡು ಅಂತ ಪಣದು ಈ ವ್ಯವಸ್ಥೆ ನಮ್ಮ ಮಂತದ ಇನ್ನು ಈ ಬೈಲಾಡ್ಲ ಇಪ್ಪುನ ಇಂಚಿನ ಅಂತ ಆನಿದ ಬೈಲಾಡ್ ಇತ್ತನೆ ಇನ್ನು ಕೆಲವು ತಿದ್ದುಪಡಿದ ವಿಚಾರ ಮಾತ್ರ ಇಪ್ಪನ ನೆನಿತೆ ಏನು ಓದುದಿಜಿ ಬಟ್ ಆ ಬೈಲ ಅಂದಿದ್ನು ಸುರೇಶ್ ಕಾರ್ಯದರ್ಶಿಲ್ಲ ಆತೀರ ಆ ವರ್ಷಲ ನಮಗೆ ಈ ಸಂಸ್ಥೆ ಈ ಹೋರಾಟದ ಹತ್ರ ರಿನ್ಯೂವಲ್ ಮಲ್ಪರಾತಿ ಗೊತ್ತಿಜ್ಜಿ ಕೋರ್ಟ್ಗೂ ಪೋನಾಗ ಭಾಸ್ಕರ್ ಕೋಟೆ ಅಂದ್ರಲ್ಲಿ ಭಾಸ್ಕರ್ ಕೋಟೆ ಅಂದ್ರೆ ಕೋರ್ಟು ಪೋನಾಗೆಲ್ಲ ಒಂದು ಇನ್ನು ರಿನ್ಯೂವಲ್ ಮಲ್ಪನ ವ್ಯವಸ್ಥೆ ಆವಡು ಪನ್ನ ವಿಚಾರ ಉಂಟದು ಮಿಯಾರ್ ಕಂಬಳ ಸಮಿತಿಯಿಂದ ಇದು ನಮ್ಮ ಜಿಲ್ಲಾ ಸಮಿತಿಯ ಮುಖಾಂತರ ಕೋರ್ಟ್ಗೂ ಹೋದಂಗೆ ಹೈಕೋರ್ಟ್ ಅನುಮತಿ ತಿಕ್ಕದ್ರೆ ಬಹುಶಃ 16-17 ಆ ಪೊರ್ತುಡು ಶಾಂತರಾಮಣ್ಣ ಪನ್ನಾಗ 35,000 ರೂಪಾಯಿ ಖರ್ಚಾದ್ರೆ ನಾವು ಶಾಂತರಾಮಣ್ಣ ಅವರಿಗೆ ಖರ್ಚು ಮಾಡಿದ್ರೆ ಐನು ರಿನ್ಯೂವಲ್ ಮಂತದ
ಒಂಬ ಜನ ಸದಸ್ಯರನಾಗಲಿ ಇಟ್ಟು ಎ ಪಿ ಪದಾಧಿಕಾರಿನಾಗಲಿ ಆಗಲಿ ಮಾತ್ರೆಲ್ಲ ಮಂತದೆ ರೇನ್ಯೂನ್ ಮಂತದ ಇದು ಬುಕ್ಕದಾಗೆಲ್ಲ ಮಲ್ತಾನೆ ಈ ವರ್ಷನೇ ಮಲ್ತಾನೆ ಒಂದು ಸಂಸ್ಥೆ ನಂಗೆ ಬೋಡುದು ಪನ್ನ ಉದ್ದೇಶದ ಒಂದು ನಮ್ಮ ಧರ್ಮಸ್ಥಳದ ವಸಂತ ಮಾಡಿ ಈಗಿನ ಪ್ರಾರಂಭ ಮಲ್ತಾನ ಒಂದು ಕಂಬಳದ ಏಳಿಗೆಗೋಸ್ಕರ ಕಂಬಳದ ನಂಕದಾದ ತಿಕ್ಕೊಂಡ್ಗೆ ಎಂಡ ಖುಷಿ ಒಂಜಿ ಬುಂಡ ಬೊಕ್ಕದಾಲ ತಿಕ್ಕುಜಿ ಎರಡು ಯಜಮಾನದ ಏನ ತಿಕ್ಕೊಂಡ್ಗೆ ಎಂಡ ಆ ಖುಷಿ ಮಾತ್ರ ತಿಕ್ಕುನ ಆ ಖುಷಿಗೆ ಸಲದೀತು ಮಾತ್ರ ನಮ್ಮ ಒಟ್ಟಿಗಿಪ್ಪನಾಗ ಎಡ್ಡೆ ವಿಚಾರದ ಬಗ್ಗೆ ಎಂಚಿನಲ್ಲ ಚರ್ಚೆ ಮಲ್ತನ್ಗ ಅಂಡ ಐಟು ಬುಳ್ಳೆಯಿಲ್ಲ ಬರಡು ಪರ ಅಳೆಲ್ಲ ತಿಕ್ಕೊಡು ಅಂಚಿನ ವಿಚಾರ ವಿಮರ್ಶೆ ಮಂತೊಂದು ದುಂಬುದ ದಿನ ಪ್ರತಿಯೊರು ಎರಡು ಏನರ್ಲ ತಪ್ಪು ಇಪ್ಪುಂಡು ಪ್ರತಿಯೊರಿ ಮನುಷ್ಯಲ್ಲ ತಪ್ಪು ಮಲ್ಪಂದನೆ ಏರ್ಲ ಇದ್ದಿ ಆ ತಪ್ಪನ್ನು ಉಪ್ಪನ್ನು ಅಂಚಿನ ಗುಣ ಇಪ್ಪಾಡು ಕಂಬಳದ ಏಳಿಗೆಗೋಸ್ಕರ ಎಂಚಿನ ಎಡ್ಡೆ ಬೇಲೆ ಮಲ್ಪುಡ ಐನ್ ನಮ್ಮ ಸ್ಯಾಕ್ರಿಫೈಸ್ ಮಲ್ಪುಗ ಬಹುಶಃ ಭಾಸ್ಕರ್ ಕೋಟೆ ಅಂದರೆ ಶಿಸ್ತು ಸಮಿತಿ ಐನ 5 ವರ್ಷ ಪಿರಪ್ಪ ಸೊನ್ಪತ್ರ 15 ಇನ್ಸಿಡೆಂಟ್ ಆನಾಗ ಐನ ಅಪಗಲ ಪೋದು ಕೊಡ್ತಾರ ಭಾಸ್ಕರ್ ಕೋಟೆ ಅಂದರೆ ಒವೇ ಕಂಬಳಾಡ್ಬೋದು ಇಂಚಿನ ಸಮಸ್ಯೆ ಇತ್ತಲ್ಲ ಸುರುಕು ನಮಗೆ ಪುದರ್ ಬರ್ನೇರ್ನ ಭಾಸ್ಕರ್ ಕೋಟೆ ಅಂದ್ರೆ ಉಳ್ಳಿರ ಸುಕುಮಾರ್ ಶೆಟ್ಟಿ ಉಳ್ಳಿರ ನವೀನ ಎಲ್ಲಿರ ಹೊರ ಬತ್ತದೇನು ಸರಿ ಮಲ್ಪಲಿದೆ ಪಂಡ ಕಂಬಳ ಮಲ್ಪನಾಗ ಎನ್ನ ಕಂಬಳ ಪುರ್ಲ ಹೊಡೆದು ಇಪ್ಪುಂಡು ಒವೇ ಇರುತ್ತೆ ಆಗಲ ನ್ಯಾಯ ವಿಮರ್ಶೆಗೆ ಬರ್ಪನಾಗಲಿ ಇಪ್ಪುನ ಏರ್ಲೈತ ಬಗ್ಗೆ ವಿರೋಧ ಪಾತ್ರನಾಗಲಿ ನ್ಯಾಯಯುತವಾಯಿನ ಬೇಡಿಕೆ ಕೊರದು ಇಪ್ಪರ ಯಾವು ಅಂಡ್ ಅವು ಸಮಂಜಸವಾದ ಮುಗಿಡು ಐಕ್ಯ ಸಲಹದ ನಮ್ಮ ಶಿಸ್ತು ಸಮಿತಿ ಮಲ್ದನೆ ನಮ್ಮ ಮಾತೆಲ್ಲ ಶಿಸ್ತು ಸಮಿತಿ ಸೇರೋನ್ಗ ಭಾಸ್ಕರ್ ಕೋಟೆ ಅನ್ನೋದ ಮಾರ್ಗದರ್ಶನ ಇಂಚ ಆ ಒಂದು 2 ವರ್ಷ ನಮ್ಮ ಕಂಬಳ ಮಲ್ತಾನ ಕರಿನೇ ವರ್ಷ ಐತೆ ವಾಮಂಜೂರು ಜಪ್ಪನ ಕಂಬಳ ಇಂಚ ಮಂತಾನ ಅಗಲ ಮಾರ್ಗದರ್ಶನ ಕಂಬಳ ಇಂಚಿನ ಎಡ್ಡೆ ಅವಡು ಅವಕ್ಕೆ ನಮ್ಮ ಪ್ರಯತ್ನ ಮಲ್ಪಗ ಅಂದ್ಕೊಂಡೊಂದು ಈ ಬೈಲದ ವಿಚಾರಣೆಗಳನ್ನ ದುಂಬುದು ಅನ್ನಲ್ಲೇ ಈ ವಿಚಾರದಲ್ಲ ಬದಲಾವಣೆ ಬೋಡುಂದಾಂಡ ವರ್ಷಕ್ಕೆ ಒಂದು 20 ನಿಮಿಷ ಬೋರ್ಡ್ ಅವು నేను ಪೂರ ಓದುಂಡ ಆಯ್ತು ಸಹಕಾರಿ ಸಂಘಟ ಇಂಜಿನ ಮಾತ ಉಂಡ ಅವು ನಮ್ಮನ್ನ ಕ್ರೀಡಾ ಇಲಾಖೆಗೆ ಈ ಬೈಲ ಕೊರ್ನ ಮಾತ್ರ ಸರಕಾರ್ತಿಕನ ಅನುದಾನಗುಲ ಒಂಜಿ ಸುಲಭ ಆಪುಂಡು ಕಂಬಳ ವ್ಯವಸ್ಥಾಪಕರನಾಗಲಿಂದ ಪೂರಕ ಆಪುಡುದನ್ನ ದೃಷ್ಟಿಕೋನಡಿ ಈ ಬೈಲಾನ ಮಂಡನೆ ಮಲ್ತನಲ್ಲ ಕರ್ನಾಟಕ ಸಂಘಗಳ ನೋಂದಣಿ ಕಾನೂನು ಮೇರೆಗೆ ಜ್ಞಾಪನಾ ಪತ್ರ ದಕ್ಷಿಣ ಕನ್ನಡ ಉಡುಪಿ ಮತ್ತು ಕಾಸರಗೋಡು ಜಿಲ್ಲಾ ಕಂಬಳ ಸಮಿತಿ ಸಂಘದ ಹೆಸರು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲಾ ಕಾಸರಗೋಡು ಜಿಲ್ಲಾ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಸಮಗ್ರ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಮಿಯಾರು ಕಂಬಳ ಕ್ರೀಡಾಂಗಣ ಕಚೇರಿ ಮಿಯಾರು ದಪಂಡ ಒಂಜಿ ಸಮಿತಿಗೆ ಬೋಡಕ್ಕೆ ಒಂಜಿ ಕಚೇರಿ ಬೋರ್ಡು ಮಿಯಾರು ಕಂಬಳದ ಕಚೇರಿ ಎಂಜಲ ಇತ್ತನೆ ಹಿಡಿದ್ರೆ ಅವನ್ನೇ ಕಚೇರಿಯಿಂದ ಮಲ್ಪಗ ಅಂತ ಬಂದಿದ್ದೇವೆ ದುಂಬು ಒಂಜಿ ಇಲ್ಲದ ಅಡ್ರೆಸ್ ಇಡು ಈ ಸಮಿತಿ ನೋಂದಣಿ ಆದಿತ್ತಂದರೆ ಅವು ಇಲ್ಲದ ಪುದರ್ ಇಜ್ಜಿ ಖಾಲಿ ಒಂಜಿ ಪೇಟದ ಪುದರ್ ಇತ್ತನೆ ಹಿಡಿದಾತ್ರ ನಾನು ಬದಲಾವಣೆ ಮಲ್ಪಡೋಣ ಮಿಯಾರ್ಡ್ ಕಚೇರಿ ಇತ್ತನೆ ಹಿಡಿದ್ರೆ ಏನು ಮಲ್ತದ ಸಂಘದ ಉದ್ದೇಶಗಳು ಹೀಗಿರುತ್ತವೆ ಪ್ರತಿ ವರ್ಷ ನವೆಂಬರ್ ತಿಂಗಳಾದಿಯಿಂದ ಮಾರ್ಚ್ ತಿಂಗಳಾಂತ್ಯದವರೆಗೆ ಜಿಲ್ಲೆಯ ವಿವಿಧೆಡೆ ನಡೆಯುವ ಸುಮಾರು 40 ಕಂಬಳಗಳಿಗೆ ಅಚ್ಚುಕಟ್ಟಾಗಿ ನಡೆಯಲು ವಾರ್ಷಿಕ ಅನುದಾನವನ್ನು ನೀಡುವುದು ಸರ್ಕಾರದ ಸಹಾಯಧನ ಪಡೆದು ವಿತರಿಸುವುದು ಸಾಂಪ್ರದಾಯಿಕ ಹಾಗೂ ಆಧುನಿಕ ಕಂಬಳಗಳು ಸೇರಿ 40 ಕಂಬಳಗಳಿಗೆ ಒಂದು ಅನುದಾನವನ್ನು ಪಡೆಯುವ ನಿಟ್ಟಿನಲ್ಲಿ ಇದನ್ನು ಪ್ರಯತ್ನ ಮಾಡೋದು ದಾದಾನ್ಲ ತಿದ್ದುಪಡಿ ಇತ್ತಂದ್ರೆ ನಿಗಲಿತ್ತೇನೆ ಏನು ಪನೋಡು ನವೆಂಬರ್ ತಿಂಗಳಾದಿಯಿಂದ ಮಾರ್ಚಿನುಂಡು నేను అక్టోబర్ ఏప్రిల్ ముట్ట బరేడా ಒಂಜಿ ಪುಸ್ತಕ ಬರಕ್ಕೆ ಒಂಜಿ ಪುಸ್ತಕ ಮಾತ್ರ ಹೋಗ್ನ ಅಂತ ಏಪ್ರಿಲ್ ಕಂಬಳ ಕ್ಷೇತ್ರದಲ್ಲಿ ಗಣನೀಯವಾಗಿ ಬುಕ್ಕದ ತೊಂದರೆ ಜೊತೆ ಯಾವತ್ತಾ ಕಂಬಳ ಕ್ಷೇತ್ರದಲ್ಲಿ ಗಣನೀಯವಾಗಿ ಸೇವೆ ಸಲ್ಲಿಸಿದ ಕಂಬಳ ಸಂಘಟಕರು ಓಟದ ಕೋಣಗಳ ಯಜಮಾನರು ಕೋಣಗಳ ಓಟಗಾರರು ಕಂಬಳ ಸ್ಪರ್ಧೆಯಲ್ಲಿ ಪಾಲ್ಗೊಳ್ಳುವ ತೀರ್ಪುಗಾರರು ಮೊದಲಾದವರನ್ನು ಗುರುತಿಸಿ ಗೌರವಿಸುವುದು ರಾಜ್ಯ ಪ್ರಶಸ್ತಿ ಹಾಗೂ ರಾಷ್ಟ್ರ ಪ್ರಶಸ್ತಿಗಳಿಗೂ ಕಂಬಳ ಕ್ಷೇತ್ರಕ್ಕೆ ಪ್ರಾತಿನಿಧ್ಯವನ್ನು ನೀಡುವಂತೆ ಮಾಡುವುದು ಒಂದು ಎಕರದ ಒಂದು ಇತ್ತೆರಡು ಸರ್ ಅತ್ತ ಎಕಡೆ ಓದಿನ ಒಂಜಿ ಓದಿನ ಒತ್ತಾಯಿಗಳಿಗೆ ನಂಬರ್ ನೆತ್ತಿ ರೆಡ್ ಓದಿನ ಸರ್ ನಂಬರ್ 3 ಅತ್ತೆ ಯಾನಂಜ ಹಲೋ ಯಾಂತ ವಿಚಾರ ಪನ್ನೇನ ಗೊತ್ತನೇ ನೆಟ್ಟದಲ್ಲ ತಪ್ಪು ತಿದ್ದುಪಡಿ ಇತ್ತಂಡ ಮಂಡನೆ ಕೊರ್ಪುಣ ಬರೋದು ಬುಕ್ಕ ಲಾಸ್ಟ್ಗಾವು ಇದು ಈ ವಿಚಾರ ಅತತ್ ಈ ವಿಚಾರವನ್ನು ಪನ್ನೆಡು ತಿದ್ದುಪಡಿ ಬೋರ್ಡ್ ಅಂಡ ಪನ್ಲೇಂದು ಪನ್ಯ ಮಂಡನೆಗೆ ಬೊಡ್ಚಿಂದಾಂಡ ಲಾಸ್ಟ್ ಪಂಡಾಂಡು ಎಲ್ಲ ಮಂಡನೆ ಮಲ್ಪಕ ಬೇತೆ ವಿಚಾರ ಅದೇ ಇದು ವಿಚಾರನ ಓದನ ಬಡ್ಚೆ ಬೋಡ ಹಾಂ ಸರ್ ಹಾಂ ಸರ್ ಹಾಂ ನಂಬರ್ 3 ಕಂಬಳ ಕ್ಷೇತ್ರದಲ್ಲಿ ಅದರಲ್ಲೂ ಮುಖ್ಯವಾಗಿ ಕಂಬಳ ಕ್ಷೇತ್ರದ ಹಿರಿಯ ಓಟಗಾರರಿಗೆ ಇತರ ಕ್ಷೇತ್ರದಲ್ಲಿ ಗಣನೀಯ ಸೇವೆ ಸಲ್ಲಿಸಿದವರಿಗೆ ಮಾಸಾಸನವನ್ನು ನೀಡುವುದು 4 ಕಂಬಳ ವ್ಯವಸ್ಥೆ ಹಾಗೂ ಕಂಬಳ ಸ್ಪರ್ಧೆಯನ್ನು ನೆರವೇರಿಸಲು ಅಧಿಕಾರಿಗಳಾಗಿ ಭಾಗವಹಿಸುವ ಸರ್ಕಾರಿ ಅಥವಾ ಅನುದಾನಿತ ಸಂಸ್ಥೆಗಳ ನೌಕರರ ಸೇವೆಯನ್ನು ಇತರ ಕೆಲಸಗಳ ಮೇಲೆ ಓಡಿ ಎಂದು ಪರಿಗಣಿಸಲು ಸರ್ಕಾರಿ ಆಜ್ಞೆಯನ್ನು ಹೊರಡಿಸುವಂತೆ ಆಜ್ಞಾಪಿಸುವುದು
ಆಜ್ಞಾಪಿಸುವುದು ವಿನಂತಿಸುವುದು ಅವಳು ಸರ್ಕಾರಕ್ಕೆ ನಮ್ಮ ಆಜ್ಞಾಪನೆ ಮಲ್ಪರ ನಂಬರ್ 5 ಕಂಬಳೋತ್ಸವ ನೆರವೇರಿಸುವ ಸಂದರ್ಭದಲ್ಲಿ ಅನಿರೀಕ್ಷಿತವಾಗಿ ಅಪಘಾತಗಳು ಸಂಭವಿಸಿ ಮುಂದಿನ ದಿನಗಳಲ್ಲಿ ಜೀವನ ನಿರ್ವಹಣೆ ಕಷ್ಟವಾಗಿರುವಂಥವರಿಗೆ ತುರ್ತು ಪರಿಹಾರವನ್ನು ಒದಗಿಸುವುದು ಕಂಬಳ ಸಮಿತಿಯ ವತಿಯಿಂದ ಪ್ರಯತ್ನ ಮಾಡೋದು ಅಂತ ಒಂದು ಜಿಲ್ಲಾ ಸಮಿತಿ ದಾನ ಜಿಲ್ಲಾ ಸಮಿತಿ ಲೆಕ್ಕ ಅಂಚ ಸರಿ ನಂಬರ್ 6 ಕಂಬಳೋತ್ಸವಗಳನ್ನು ಪ್ರವಾಸಿ ಆಕರ್ಷಣೆಯಾಗಿ ಮಾಡುವಂತೆ ಪ್ರವಾಸೋದ್ಯಮ ಇಲಾಖೆಯ ವತಿಯಿಂದ ಪ್ರಚಾರ ಕಾರ್ಯಕ್ರಮವನ್ನು ಕೈಗೊಳ್ಳುವುದು ಈಗಾಗಲೇ ಸ್ಥಳ ಆಯ್ಕೆಯ ಪ್ರಕ್ರಿಯೆ ಮುಗಿಸಿರುವ ಕಂಬಳ ಸ್ಟೇಡಿಯಂ ಒಂದರ ನಿರ್ಮಾಣದ ಬಗ್ಗೆ ತುರ್ತು ಕ್ರಮ ಕೈಗೊಳ್ಳುವುದು ಸರ್ ಒಂದು 7 ನಂಬರ್ 7 ಈಗ ಮುಲ್ ಟಿಕ್ ಮಲ್ದತೆ ಆಯ್ನೆ ಪಾಚ ಆಯ್ನೆ ಟಿಕ್ ಮಲ್ಪುಂಡು ಹಾಂ ಈಗಾಗಲೇ ಸ್ಥಳ ಆಯ್ಕೆಯ ಪ್ರಕ್ರಿಯೆಯನ್ನು ಮುಗಿಸುವ ಕಂಬಳ ಸ್ಟೇಡಿಯಂ ಒಂದರ ನಿರ್ಮಾಣದ ಬಗ್ಗೆ ತುರ್ತು ಕ್ರಮ ಕೈಗೊಳ್ಳುವುದು 7 ಈಗಾಗಲೇ ಸ್ಥಳ ಆಯ್ಕೆಯ ಪ್ರಕ್ರಿಯೆ ಬಣ್ಣ ಪಿಲಿಕೊಳ್ಳೋದಾಯ್ಪು ಮುಗಿಸಿರುವ ಕಂಬಳ ಸ್ಟೇಡಿಯಂ ಒಂದರ ನಿರ್ಮಾಣದ ಬಗ್ಗೆ ತುರ್ತು ಕ್ರಮ ಕೈಗೊಳ್ಳುವುದು ಇಲ್ಲ ಜಾಗದ ಬಗ್ಗೆ ನಂಬರ್ 8 ಕಂಬಳ ಕ್ಷೇತ್ರದ ಹಿರಿಯರಿಂದ ವಿದ್ವಾಂಸರಿಂದ ಕಂಬಳ ತರಬೇತಿಯ ಕಮ್ಮಟಗಳನ್ನು ಏರ್ಪಡಿಸುವುದು ಈ ಕಮ್ಮಟಗಳಲ್ಲಿ ಕಂಬಳ ಓಟಗಾರಿಕೆಯನ್ನು ನಾಡಿನಾದ್ಯಂತ ಆಸಕ್ತ ಯುವಕರನ್ನು ಆಹ್ವಾನಿಸಿ ತರಬೇತಿ ನೀಡುವ ವ್ಯವಸ್ಥೆಯನ್ನು ಮಾಡುವುದು 8 ಕರ್ನಾಟಕ ಸಂಘಗಳ ನೋಂದಣಿ ಕಾನೂನಿನ ಮೇರೆಗೆ ಜ್ಞಾಪನ ಪತ್ರ ಬೇತಾ ಎಕಡೆ ಓದಿನೇನೆ ಡಬಲ್ ಪೇಜ್ ನಂಬರ್ ಅದೊಂದು ಪೇಜೇ ಬೇತೆ ಆತಾ ಸೇಮ್ ರೆಡ್ ಕಾಪಿ ಒಂದೇ ಲೆಕ್ಕ ಉಂಟು ಸೇಮ್ ಕಾಪಿ ಒಂದು ಓ ಅದೇ ಒಂದು ಓದಾರದಲ್ಲಿ 25 ನಿಮಿಷ ಬೋರ್ಡು ಹಾಂ అయినా నేను కాపీ తెస్తాను మాంత్రిక పట్టుగా ముందిన సబెట్టై ననుమోదన ఇది అందా ఓదని కూడా ಎತ್ನ ಬಿಡ ನಿನ್ನೆ ಕಾಪಿ ಕೊಡ್ದು ನಿಗಲು ಮಾಂತಿರ್ಲಿ ಓದನೆಡ್ಡೆ ನೋಡಿ ಈತ ಫೋಟೋ ನಿನ್ನ ಪೂರ ಓದರ ಒಂದು ಅರ್ಧ ಒಂದು ಗಂಟೆ ಬೋಡು ಬಿಡ್ತದ ಅಂದ
ಕಾಪಿನ ಇರ್ಬೋಡ ನಿಗಳಿಗೆ ಕಾಪಿ ಪಟ್ಟಣ ವ್ಯವಸ್ಥೆ ಜೆರಾಕ್ಸ್ ಮಲ್ಪುಗ ಅಂಚನೆ ಪ್ರತಿಯೊರೆಲ್ಲ ಒಂದು ವಿನಂತಿ ಏನಂತ ಬಂಡ ಓ ಹಾಂ ಹಾಂ ಅವು ಚೇಂಜ್ ಮಲ್ಪ ಓ ಮಲ್ಪ ಅಲ್ಲ ಒಂದು ನಿಮಿಷತ್ಲೆ ಅಭಿಪ್ರಾಯ ಮಂಡನೆ ಮಲ್ಪಲೆ ಆಯ್ತ ಬಗ್ಗೆ ಈತ ನೆಕ್ಸ್ಟ್ ಒಂದು ನಿಮಿಷ ಅದು ಐತ ಬಗ್ಗೆ ಡಿಸ್ಕಸ್ ಚರ್ಚೆ ಮನ್ಪುಗ ಏ ಬಿಗಿಡವಲೆ ಒಂದು ಐದು ನಿಮಿಷ ಒಂದು ಸಂಸ್ಥೆಯ ಅವಶ್ಯಕ ಕಂಬಳದ ನಿಬಂಧನೆಗಳು ಪಾಯಿಂಟ್ ಹಲೋ ಅಭಿಪ್ರಾಯ ಮಂಡನೆ ಮಾತ್ರ ಶಕ್ತಿ ಶಕ್ತಿ ಅಣ್ಣ ಒಂದು ಮಿನಿಟ್ ಅಣ್ಣ ಶಕ್ತಿ ಅಣ್ಣ ಕುಲ್ಲೆ ಇತ್ತ ಇನಿ ನಂಗೆ ಎರು 10 ಜೋಡು ಗಿಡ ಹೊಡು ಮಂಡಲ ಅಭ್ಯಂತರ ಇಜ್ಜಿ ಸಮಯಗೂ ಸರಿಯಾದ ಕಂಬಳ ಉಂತಾರೆ ಸಾಧ್ಯ ಉಂಡ ನಿಗುಲು ವಿಮರ್ಶೆ ಮಲ್ಪುಲೆ ನಿಗುಲು ಚರ್ಚೆ ಮಲ್ತಂಡ ಆಪುಜಿ ನಮ್ಮ ಎಂಕುಲು ಈ ಮೂಜನ ಸೇರಿದ ಎಂಕುಲು ಮಲ್ಜಿನ ತೀನಿ ಭಾಸ್ಕರ್ ಕೋಟಿ ಅನ್ನಂಚಿನ ಒಂದು ಹಿರಿಯ ಕಂಬಳದ ಯಜಮಾನರು ಕೋಣದ ಯಜಮಾನರು ವ್ಯವಸ್ಥಾಪಕರು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಆದ ಕೆಲಸ ಮಲ್ದಿದ್ದಾರೆ ಆರು ಮಾತಾಡಲ್ಲ ತೇರಿದು ಎಂಚಿನ ಪೂರ ಮಲ್ಪರ ಸಾಧ್ಯ ಉಂಡು ಅವುದಲ್ಲ ಅಂತಿಮ ಅಂದ ನಿಗುಲು ದಾಲ ಒಂದು ಮಲ್ ಮುಂದೆ ಬರ್ಚಿ ನಿಗುಲು ಆಯ್ಕೆ ದಾಲ ನಮ್ಮ ನಿಗುಲು ನಮ್ಮೂಲ ಆ ಚರ್ಚೆ ಬರ್ಚಿ ಯಾನ್ ಪಂತ ನಿಗುಲಿಗೆ ಬೊಕ್ಕ ದಾಲ ಈ ಬೈಲಾನ್ ನಿಗುಲು ರಿಜಿಸ್ಟರ್ ಮಲ್ಪೋಡ್ಚಿ ಅವು ಮಲ್ಪೋಡ್ಚಿ ಒಂದು ಮಲ್ಪೋಡ್ಚಿ ನಿಗುಲು ಒಂಜೊಂಜಿ ನಂಬರ್ ಪೂರೆಲ್ಲ ಪತಂ ಪೋಲೆ ಬೈಲಾ ಬುಕ್ಕೆ ಕೊರ್ಪ ಜಿಲ್ಲಾ ಕಂಬಳ ಸಮಿತಿಗೆ ಬೈಲಾ ಮಲ್ಪೋಡೆ ಮಲ್ಪರೆ ಮಲ್ಪಂದೆ ಜಿಲ್ಲಾ ಕಂಬಳ ಸಮಿತಿ ಉಪ್ಪರಾಪುಜಿ ಬೈಲ ಆವಡೆ ಮಲ್ಪುವನೆ ಮಲ್ಪುವನೆ ಏರು ಎಂಚಿನ ಬಂಡಲ ಜಿಲ್ಲಾ ಕಂಬಳ ಸಮಿತಿದ ಬೈಲ ಮಲ್ಪು ಅವು ಮಲ್ಪು ಆಂಡ ನಿಗುಲ್ನ ಎಂಚಿನ ನಿರ್ಣಯ ಉಂಡು ಅವನ್ ತೆತ್ತುವ ಊಲ ಕಂಬಳకు ವಿರುದ್ಧವಾಯಿನಂಚಿನ ಬೈಲಾ ಮಲ್ಪುಜ ಕಂಬಳకు ಅನ್ಯಾಯಪಿನಂಚಿನ ಬೈಲಾ ಮಲ್ಪುಜ ಕಂಬಳದ ಯಜಮಾನರುಗಳಿಗೆ ತೊಡಕಾಪಿನ ಬೈಲಾ ಮಲ್ಪುಜ ಎರುಕುలకు ತೊಂದರೆ ಆಪಿಲಕ ಬೈಲಾ ಮಲ್ಪು ಎಂಗುಲ ಮನುಷ್ಯರತ್ತ ನಿಗುಲು ಎಂಗುಲ್ ಬೈಲಾ ಮಲ್ಪು ಖಂಡಿತ ಬೈಲಾ ಮಲ್ತಿಲಕ ಮಲ್ಪೋರು ಬೈಲಾ ಎಂಗುಲಿಗೆ ಮಲ್ಪರನ ಅಗತ್ಯಜ್ಜಿ ಆಂಡ ಕಾನೂನುಡು ಬೈಲಾ ಮಲ್ಪೋಡು ಮಲ್ಪಂದ ಕುಲ್ದಿನ ತಪ್ಪು ಇದು 13 ವರ್ಷ ಕಂಬಳೋಡು ಬೈಲಾ ಮಲ್ಪಂದ ಕುಲ್ದಿನ ತಪ್ಪು ಇದು ಬೈಲಾ ಮಲ್ಪುನೆ ಆಂಡ ನಿಗುಲು ಎಂಚಿನ ಪನ್ಪರ್ ಅವೆಂದು ಮಲ್ಪುವ ಇದು ಭಾಸ್ಕರ್ ಕೋಟ್ಯಾನ್ ಶಾಂತರಾಮ್ ಶೆಟ್ರು ಸುಕುಮಾರ್ ಶೆಟ್ರು ಕಡಂಬೇರು ನಮ್ಮ ತಿರುವಾಯಿಲ್ಗುತ್ತು ನವೀನ್ ಅಣ್ಣೆ PR ಅಣ್ಣೆ ಶ್ರೀಕಾಂತ್ ಭಟ್ರು ಅನಿಲ್ ಅಣ್ಣೆ ಈ ಹಿರಿಯರ ನಕಲೆಂದು ಸೇರಾದೆ ಬೈಲಾ ಮಲ್ಪು ಆಡತ್ತ ನನ್ನ ಹಿರಿಯನ್ನ ಒಡ್ಡ ಪನ್ಲೆ ಮೊಗಲೆಂದು ಪೂರ ಸೇರಾದೆ ಅಕಲೆ ಎಂಚಿನ ತೀರ್ಮಾನ ಮಲ್ತೀರ ಇಟ್ಟು ರಾಜೀವ್ ಅಣ್ಣನ್ ಸೇರವ ಅಂದ್ ಬಾರ್ಕು ಶಾಂತಣ್ಣ ಪಂಡೆ ನಮ್ಮ ತೀರ್ಪುಗಾರ ನಕಲೇಡು ಗಿಡಪ್ಪು ನಕಲೇಡು ಮಾತೇರನ್ನ ಅಲ್ಲೆತ್ತದು ಬೈಲಾನು ಅವೇನು ಅಂತಿಮ ಮಲ್ಪುವ ಬೊಕ್ಕ ಬೈಲಾ ಮಲ್ಪರೆ ಬುಡ್ಪುಜ ಕುಡಂಜಿ ಅವು ಸಾಧ್ಯನೇ ಬೈಲಾ ಆವಡೆ ಮಲ್ಪುವನೆ
ಅಂದ್ ಬೈಲ ಮಲ್ಪರ ಪೂಜಿ ಬುಡ್ ಪೂಜ ಎಂಗಲು ಅವಾರ್ಡ್ ಅದಕ್ಕೆ ಆಂಡಲ ಕೇನು ಎಂಗುಲ್ ಮಲ್ಪೋನೆ ಬೈಲ ಅಂತೆ ಬಂತಜಿರ ಬೈಲ ಮಲ್ಪುವ ಕ್ರಮ ಪ್ರಕಾರದ ಬೈಲ ಮಲ್ಪುನು ವಕೀಲರನ ಹತ್ರ ಅಡ್ವೊಕೇಟ್ನ ಹತ್ರ ನಮ್ಮ ನಮ್ಮ ಶಿಸ್ತು ಸಮಿತಿದ ಅಧ್ಯಕ್ಷರ ಅನುಮೋದನೆ ಮಿತ್ತು ಈ ಬೈಲ ಆಪುಂಡು ಶಿಸ್ತು ಸಮಿತಿದ ಅಧ್ಯಕ್ಷರಾದ ಭಾಸ್ಕರ್ ಕೋಟಿಯನ್ನ ಅನುಮೋದನೆ ಮಿತ್ತು ಈ ಬೈಲ ಆಪುಂಡು ಅವು ಕಡಾಖಂಡಿತವಾಯಿನ ಬೈಲ ವ್ಯವಸ್ಥಾಪಕರನಗಲಿಗೆ ಒಂದು ಇಟ್ಟಿದ ನಂಗೆ ಕಂಬಳ ಮಲ್ಪರ್ದೆ ಸಾಧ್ಯ ಇಜ್ಜಿ ವ್ಯವಸ್ಥಾಪಕರನಗಲ್ನ ಒಂದು ತೊಂದರೆ ಹೆಂಚಿನ ಅಂದು ಏರಿಯಾಗಲ ಗೊತ್ತುಜ್ಜವು ಕಂಬಳ ಮಲ್ತದ ನಂಗೆ ಏತು ತೊಂದರೆ ಆಗುಂಡು ಕಂಬಳರು ಆಗ್ಲಿಗೆ ಬಕ್ಕದಕ್ಲೆ ಗೊತ್ತಾಪುಜಿ ಇದು ಏರುತ್ತ ಯಜಮಾನರಾಗಲಿಗೆ ಏತು ಬಂಗುಂಡ ಆತೆ ಬಂಗ ಕಂಬಳ ಮಲ್ಪದ ವ್ಯವಸ್ಥಾಪಕರನಗಲಲ್ಲಿ ಉಂಡು ಮೂಜೆ 4 ತಿಂಗಳು ದಿಂಜಾಯ್ತ ಫಿರೋಡು ಪೇಚಾಡೋಡು ಇದು ಐಕೆ ಓಲ ರೂಪುರೇಷ ಹೆಚ್ಚಿಂದ ಕುಶಿಬತ್ತಿ ಲೆಕ್ಕ ಬತ್ತದು ಕುಶಿಬತ್ತಿ ಲೆಕ್ಕ ಗಿಡತ್ತದು ಕುಶಿಬತ್ತಿ ಲೆಕ್ಕ ಪೋಂಡ ಕಂಬಳಾಪುಜಿ ನಿಯಮ ಮಲ್ಪುಗ ಇದು ಉಮೇಶ್ ಅಣ್ಣ ಪಂಡೇರಿ ಅರೆ ಎಡ್ಡೆ ಅರೆ ಜೋರ್ಡ್ ಬಂದು ಪೇರಾರ್ನ ವಿಚಾರ ಎಡ್ಡೆ ಅರೆಲ್ಲ ಸೇರವೆ ಮಲ್ತೋನ್ಗ ಅವನಿ ಮಲ್ತದೆ ನಿಯಮ ಮಲ್ತದೆ ಮಲ್ಪುಗ ಏರ್ಲ ಐಕೆ ಯಾನಿತ ಐಕೆ ಕಾಪಿ ಕೊರ್ಪೆ ಯಾನ್ ಪಂಡೆ ಸುರೇಶ್ ಅಣ್ಣರ ಕೊರ್ಪೆ ಸುರೇಶ್ ಅಣ್ಣೆಲ್ಲ ಕೆಲವು ವಿಚಾರದಲ್ಲ ಇತ್ತನ ಪನಾಡು ಅವೇನು ಬೇತೆ ವಕೀಲರನಗಲೆಲ್ಲ ಒಂದು ಮಲ್ದಿನ ಅಂಚಿನ ಬೈಲ ಪೂರ ಕಂಡೀಷನ್ ಪೂರ ಅಪ್ ಟು ಡೇಟ್ ಮಲ್ದಿನ ಬೈಲ ಇನ್ನು ಶಕ್ತಿಯನ್ನೇ ಬಂಡೇರಿ ಮೂಜಿ ಜೋಡುಗ ಅಂತ 8 ಜನ ಉಪ್ಪುನು ಉಳ್ಳೇರ ಅಂತ ಕೇಂಡೇರಿ ಆಯ್ಕೆ ಗಿಡಪ್ಪನಗಲು 8 ಜನ ಉಳ್ಳೇರಿ ಮಲ್ಲಯ್ಯರು ಗಿಡವನಗಲು 8 ಜನ ಉಳ್ಳೇರಿ ಮಲ್ಲಯ್ಯರು ಗಿಡವನಗಲು ಆಯ್ತಾ ಜನಕಲೇಂದು ವಾರೀತಿ ನಮ್ಮ ವಿಂಗಡಣೆ ಮಲ್ಪೋಡು ಮಾದಾಬುಡ್ಪಿನಗಲೇಂದು ವಾರೀತಿ ಮಲ್ಪೋಡು ಅವೇನು ಪೂರ ನಮ್ಮ ಚರ್ಚೆ ಮಲ್ತದೆ ಮಲ್ಪುಗ ಏರೆಗಳವು ಹರ್ಟ್ ಮಲ್ತದೆ ಬೈಲ ಮಲ್ಪನತ್ತೆ ಆ ಥರ ಗಿಡವನಗಲ್ಲ ಅಂಚನೆ ಒಂಚೂರು ಮಾತೆರಡಲ್ಲ ಪೋದು ಒಂದು ಮಲ್ತಾರಡ ಪೋಯ್ ಸರಿ ತುಲೆ ಒಂಜಿ ರೀತಿ ವಿವಾದ ಆತನು ಗಿಡಪ್ಪನಗಲ್ಡ ಮೆಡ್ಲಾಪಿನ ಏರುಕುಲ್ನ ವಿವಾದ ಆತನು ಅಂಚಿನ ವಿವಾದಗಳಿಗೆ ಅವಕಾಶ ಆರಬಲ್ಲಿ ಗಿಡವನಗಲೆಲ್ಲ ಹೆಚ್ಚಿನ ಅವಕಾಶ ತಿಕ್ಕೋಡಂದೇ ನಮ್ಮ ಮಲ್ಪನು ನಮ್ಮ ಏತು ಜನ ಉಳ್ಳೇರ ಗಿಡವನ್ನು ಒಂಜಿ ನಂಬರ್ ಹಿಡಿತಿನಾಗೆ ಪೂರಲ ಆವಡಂದತ್ತು ಬಾಕಿದಾಗಲೆಲ್ಲ ಅವಕಾಶ ಆವಡತ್ತಾ ಅಂಚ ಇನಿ ನೆಟ್ ಬರತಿ ಉಮೇಶ್ ಅಣ್ಣ ನೆಟ್ ಎಂಚಿನ ಉಂಡು ಪನ್ನ ಬೇದ್ದಾಲಜ್ಜಿ ಐಟ್ ದಾದ ಅಂತ ಪನ್ನಗ ಏರೈತಂಡಲ ಒಂಜಿ ಕಂಬಳ ವ್ಯವಸ್ಥಾಪಕರನ್ನ ಕರ್ತವ್ಯ ಬೊಕ್ಕ ಗೌರವ ಅಗಲಿಗೆ ಎಂಚ ತಿಕ್ಕೋಡೊಂದು ಐತ ಬಗ್ಗೆ ವಿವರಣಕ್ಕೆ ಅಂತ ಕೊರ್ಪನೆಗಳಿಗೆ ಬೊಕ್ಕೊಂಜಿ ತೀರ್ಪುಗಾರನಗಳು ಬೊಕ್ಕ ಏರ್ಲ ಪಾತಾಡ್ಜಿ ದಯದಿ ಶಾಂತಣ್ಣ ತೀರ್ಪುಗಾರನಗಲ್ನ ಕರ್ತವ್ಯಲ ಅಗಲೇ ತಿಕ್ಕಿನಂಚಿನ ಗೌರವಲ ಈ ಬೈಲಾಡುಂಡು ಐದ ಪಾಯಿಂಟ್ ನಂಬರ್ ನಿಗಲಿ ಪುರ ಕೊರ್ಪ ಕಂಬಳದ ಪ್ರಾರಂಭಿಕ ನಿಯಮದ ನಿಬಂಧನೆ ಕಂಬಳ ಎಂಚು ಒಪ್ಪುಡೊಂದು ಐತ ಬಗ್ಗೆ ನಿಬಂಧನೆ ಮಲ್ದ ಎಂಚ ಕಂಬಳ ವಾರೀತಿ ಆವಡು ವಾರೀತಿ ಉಪ್ಪೊಡುಂದು ಒಂದೇ ಪ್ರಮುಖ ತಂದೆ ಬೊಕ್ಕ ಓ ಉಂಡು ನೀರು ತೇರ್ಪವ ಐದು ಬೊಕ್ಕ ಸಾಮಾನ್ಯ ಸಭೆ ಎಂಚ ಮಲ್ಪುಡು ಕಂಬಳ ಸಮಿತಿದ ಸಭೆ ಎಂಚ ಆವಡು ಸಭೆ ಎಂಚ ನಡಪುಡು ಪಂಪಿನ ಕಾರ್ಯಕಾರಿ ಮಂಡಳಿದ ಕರ್ತವ್ಯದಾದ ಐತ ಅಧಿಕಾರದಾದ ಸಂಘದ ಬದಲಾವಣೆ ನೋಂದಣಿ ಅಧಿನಿಯಮ ಸಂಬಂಧಿಸಿದ ತಿದ್ದುಪಡಿ ದಾದ ಮಲ್ಪರೆ ಸಾಧ್ಯ ಉಂಡು ಯಪ್ಪ ಕಾಲ ಬೋಡ್ಡ ಬೊಕ್ಕ ಪದಾಧಿಕಾರಿಗಳನ್ನ ಕರ್ತವ್ಯದಾದ ಕಾರ್ಯದರ್ಶಿನ ಕೆಲಸದಾದ ವಿಚಾರ ಮಾತ್ರ ತೂಲೆ ಪೂರ ಕೋಶಾಧಿಕಾರಿನ ಕರ್ತವ್ಯದಾದ ಅಂಚನೆ ಒಂಜಿ ರಡ್ಡ ಅಂಟ ಅದು ಬಿಡ್ತ ಒಂಜಿ ಮುಜಿದಿತ್ತು ತೀರ್ಪುಗಾರನಗಲ್ನ ಅಂಜನೆ ಏರುತ್ತ ಓಟಗಾರನಗಲ್ನ ಜವಾಬ್ದಾರಿದಾದ ವಾರೀತಿರಿ ಆಗಲ್ನ ಕರ್ತವ್ಯ ಆಗಲಿಗೆ ನಿಬಂಧನೆ ದಾದ ಮಾದಾದ ಬಿಡ್ಪಿದಾಗಲ್ನ ಜವಾಬ್ದಾರಿದಾದ ಅಗಲು ವಾರೀತಿಡಿ ಕರ್ತವ್ಯ ನಿರ್ವಹಣೆ ಮಲ್ಪಡು ಐದು ಬೊಕ್ಕ ನಿಶಾನದಾಗಲ್ನ ವಾರೀತಿದ ಜವಾಬ್ದಾರಿ ಉಂಡು ಉನೇನು ಮಾತ್ರ ಅಗಲ್ನಗಲ್ನ ಕರ್ತವ್ಯದ ಬಗ್ಗೆ ಮಾತ್ರ ನಿಬಂಧನೆ ಮಲ್ದ ಬೇತೆ ಉಲ್ಲ ನಿಬಂಧನೆ ನೆಟ್ಟಿಜ್ಜಿ ಏರುತ್ತ ಯಜಮಾನಗಲೆಗಲ ಅಗಲ್ನಲಕೆಲ ಅಗಲ್ನಗಲ ನಿಬಂಧನೆ ಕಾನೂನು ಕೊಡ್ತಾ ಏರುನು ಗಂತಿಗೆ ಏತು ಪೊರ್ತರು ಪತಂಬರುಡು ವಿಳಂಬ ಮಲ್ತಂಡ ದಾದ ಅವೆ ಆವಿಲ ಈ ಕಾನೂನು ಉಂಡು ಇದೇ ಸಮಯ ಆವಿಕ ದಾಲ ಬೇತೆ ದಾಲ ವ್ಯತಿರಿಕ್ತವಾಯಿನಂಚಿನ ಅಂಚ ಇಂಚ ವಾ ವಿಚಾರಲ ಇಜ್ಜಿ ಇದೇ ವಿಚಾರನು ನಮ್ಮ ನಿಯಮ
ಆಯ್ಡು ಬಿಡ್ದು ಅವು ಒಂದು ಬೇತೆ ಊಲಜ್ಜಿ ಪ್ರತಿ ವರಿಯನಲ ಕರ್ತವ್ಯದ ಬಗ್ಗೆ ಒಂದು ನಿಯಮ ಮಲ್ದಿದ್ದು ಪ್ರತಿಲ ಏರು ಚಾಕ್ರಿ ಮಲ್ಪನೆ ಹಿಡಿದು ಪತಿನ ಕಂಬಳದ ವ್ಯವಸ್ಥಾಪಕ ಮುಟ್ಟಲ ಒಂದು ನಿಯಮ ಉಂಡು ದುಂಬಲ ಮಲ್ದೇರು ಅವೇ ಲೆಕ್ಕ ಇತ್ತೆಲ್ಲ ನಿಯಮ ಆತಿ ಐಟು ದಾಲ ಬದಲಾವಣೆ ಹೆಚ್ಚು ಕಡಿಮೆ ದಾಲಜಿ ನಿಖಲ್ನ ಬಕ್ಕಲ ದಾಲ ಸೇರಾರ ಇತ್ತಂಡ ನಲ್ಲ ಕಂಡೀಷನ್ ಟೈಟ್ ಮಲ್ಪೊಡ್ಡ ಪರವಾನಿಗೆ ಎಂಚದೆ ನೋಡು ಪೂರ ವಿಚಾರ ಉಂಡು ಬೊಕ್ಕ ಸರ್ಕಾರದ ಅನುದಾನ ಇದು ಕೆಲವು ಕಂಬಳದ ಕಮಿಟಿ ರಿಜಿಸ್ಟ್ರೇಷನ್ ಇಜ್ಜಿಂದ ಸರ್ಕಾರದ ಅನುದಾನ ತಿಕ್ಕೊಂದಿಜ್ಜಿ ಅವನೇ ಮಾತೆರಗ ತಿಕ್ಕು ಲೆಕ್ಕ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿ ಮಲ್ಪೋಡು ಪಂಪಿನೆಲ್ಲ ನೆಟ್ಟುಂಟು ಈತೆ ಹಾಂ ಪಲ್ಲೆಣ್ಣ ಹಾಂ ಇತ್ತ ಮಾತಾಡಲ್ಲ ಓನಲ್ ಬೆಳಗ್ಗೆ ಅಂಜಜ್ಜಿ ಅಂದೊಂದು ಆಯ್ಕೆ ಕರೆಕ್ಟ್ ಅವು ಆ ವಿಚಾರವನ್ನು ಮಂಡನೆ ಇದು ಈ ಇಂಚಿನ ನಿಯಮ ಪೂರ ಮಲ್ತುಜಿಂದಾಂಡ ಇದು ದಾಯ ಬೈಲಾ ಮಲ್ಪನ್ ಬಂದಾಗ ಬೈಲಾ ಮಲ್ತುಜಿಂದಾಂಡ ಅಧಿಕಾರಿ ನಕಲು ಇತ್ತೆ ಒಂಜಿ ಲೆಕ್ಕ ಉಪ್ಪೇರು ಬೊಕ್ಕೊಂಜಿ ಲೆಕ್ಕ ಬಂದಾಗ ಅಧಿಕಾರಿ ಬೇತನೆ ಪಾತಿರ್ವಿ ಏನ್ರಿ ನೀವು ಮಾತ್ರ ಕಂಬಳ ಮಾಡುದ ಅಲ್ಲಿ ಅವರು ಸಂಪ್ರದಾಯ ಕಂಬಳಕ್ಕೆ ಯಾಕೆ ಕೊಡಬಾರ್ದು ಆಗಲೇ ನಲ್ಪ 50 ಕಂಬಳ ಬಂದ 50,000 ರೂಪಾಯಿ ನಂಗೆ ತಿಕ್ಕಂದು ಅವು ಆರು ಪನ್ಯ ವಿಚಾರ ಕರೆಕ್ಟ್ ಅವು ಬೊಕ್ಕ ನಿಯಮದ ಬಂದಾಗ ನಿಯಮ ಇಜ್ಜಿಂದಾಂಡ ಎಲ್ಲ ಮುರಣಿ ಜಿಲ್ಲಾಧಿಕಾರಿಲ ಪಂತೇರಿ ಪಶುಸಂಗೋಪನಾ ಅಧಿಕಾರಿಲ ಪಂತೇರಿ ನೀಗಲ್ಲ ಬೈಲಾ ಕೊರ್ಲೇದು ಕೊರ್ಪ ಅಂದ್ ಪಂತ ನಮ್ಮ ಕೊರ್ಪ ಅಂದ್ ಪಂತ ಆತಿ ಉಂಡು ಕೊರ್ಪ ಪಂತ ಅವೇನೆ ನಮ್ಮ ಕೊರಡು ಬೈಲ ಆತಕ್ಕೆ ಆತ ಅಂದರೆ ಬೇತದಾಲ ಬೈಲಾಡು ಅವು ಕಂಬಲಜ್ಜಿ ಒಂದು ವಾ ಕಂಬಳದ ವಿಷಯ ಲಜ್ಜಿ ಖಾಲಿ ಏತ್ ಕಂಬಳ ಆವಡು ಕಂಬಳದ ವಿಷಯ ಇಟ್ಟು ಬರ್ಪುಜಿ ಕಂಬಳ ಎಂಚ ನಡಪೋಡು ಕಂಬಳಡು ಚಾಕರಿ ಮಲ್ಪನ ವರ್ಗದಗಳು ಎಂಚ ಕೆಲಸ ಮಲ್ಪೋಡು ಯಜಮಾನರುಗಳು ಯಾವ ರೀತಿ ಸಹಕಾರ ಮಲ್ಪೋಡು ಗಿಡಪನಗಳು ಎಂಚ ಥರ್ಡ್ ಅಂಪೈರ್ ಎಂಚ ತೀರ್ಪುಗಾರರು ಎಂಚ ಅನಗತ್ಯ ವಿಚಾರ ಹೊಡೆದು ವಿಳಂಬಾವರ ಬಲ್ಲಿ ಕಂಬಳ ಬೊಕ್ಕ ಕಂಬಳದ ಕರೆ ಎಂಚೊಪ್ಪೋಡು ಕರೆ ಹಿಡಿದು ಜನಕಲು ಉಂತಿನ ಉಂದಿ ಎತ್ತು ದೂರ ಬೋಡು ಜನಕಲು ಮಿತ್ತುಪೂರ ಬೆಲೆ ಅವು ಪೂರಂಚೂರು ವ್ಯವಸ್ಥಾಪಕರನಾಗಲಿಗೆ ಆ ವಿಚಾರವನ್ನು ತೆರ್ಪಾದ ಮಾತೆರೆಗಲ ಅವನು ಪನೋಡು ಒಂದು ಆತೆ ವಿಚಾರ ಬುಡ್ಡ ಬೇತದಾಲಜ್ಜಿ ಆಯ್ತು ಕಾಪಿ ಮಾತೆರೆಲ್ಲ ಕೊರ್ಪ ನಿಗಲು ಅವನ ದೆತೊನ್ಲೆ ಆಯ್ತ ಬಗ್ಗೆ ವಿಮರ್ಶೆ ಮಲ್ಪುಲೆ ನಿಗುಲು ಅವನು ಚರ್ಚೆ ಮಲ್ಪುಲೆ ದಾದಾಂಡಲ ಸೇರಾರೈತನ ಪನ್ಲೆ ಆ ದೆಪ್ಪರಂತೂ ಖಂಡಿತ ಇಜ್ಜೆ ಇಟ್ಟದಲ್ಲ ಅಂಚಿನ ವಿಚಾರನೇ ಇಜ್ಜೆ ಇಟ್ಟು ಸೇರಾರೈತಿನ ಪನ್ಲೆ ಇದಲ್ಲ ಬೊಕ್ಕ ಈ ಮೂಜಿ ಏರು ಗಿಡವನ ಬಗ್ಗೆ ಇತ ಭಾಸ್ಕರ್ ಕೋಟ್ಯಾನ್ರು ಉಳ್ಳೇರು ಶಕ್ತಿ ಉಳ್ಳೇರು ಈತ ಎಂತೂ ಚರ್ಚೆ ಬರ್ತನವು ಈತ ಎಂತೂ ಚರ್ಚೆಗೆ ಬರ್ತಾನೆ ಶಕ್ತಿಯನ್ನ ನಾವೇನು ದುಮ್ಮನು ಕುಂದ್ಬರ್ಚಿ ಈತ ಭಾಸ್ಕರನ್ನೆಲ್ಲ ಉಳ್ಳೇರು ಈತ ಗಿಡವನಗಲ್ನ ವಿಚಾರಡು ನಿಖಿಲ್ನ ಅಭಿಪ್ರಾಯನ ಮಂಡನೆ ಮಲ್ಪುಳೆ ನಮ್ಮ ಒಟ್ಟಾಭಿಪ್ರಾಯದಾದ ಬಂದಾಗ ಕಂಬಳ ಒಂಜಿ ವ್ಯವಸ್ಥಿತವಾದ ಸಮಯಕ್ಕೂ ಸರಿಯಾದ ಶಿಸ್ತುಬದ್ಧವಾದ ಉಂತೋಡು ಇದು ಮಾತ ಕಂಬಳಗಳು ಈಗ ಅವಕಾಶ ಆವಡು ಇದು ನನ್ನ ಜಿಲ್ಲಾಧಿಕಾರಿ ಆದೇಶ ಮಲ್ಪೆ ಅಂತೀರಿ 24 ಗಂಟೆ ಮಾತ್ರ ಕಂಬಳಕ್ಕೆ ಅವಕಾಶ ನೀಡತಕ್ಕದ್ದು ಅಂಚಾದ ಐಕ್ ಆವಡು ನಮ್ಮ ಸುಧಾರಣೆ ಆವಡು ಐಕೋಸ್ಕರ ನಿಗುಲ್ನ ವಿಚಾರವನ್ನು ಪನ್ಲೆ ಆಯನ ನಮ್ಮ ತೆರಿನಾಗುಲು ಐಕೆ ವಿಚಾರ ಉತ್ತರ ಕೊಡ್ಬೇಕು ಆಯನ ಬಾರಿ ನಮ್ಮ ಸೌಹಾರ್ದ ಅಂತ ಮಲ್ಪುಗ ಪಾದೆ ಅಂದು ಕರೆಕ್ಟ್ ಇಲ್ಲದ ರಡ್ಡಿಯರ್ನ ಗಿಡ ಅವಕಾಶ ಕೊಡ್ತುಂಡು ಅವು ಕೊಡ್ತು ಅವು ಮೂಜಿ ಪಡ ಆಜಿ ಪಡ
ನಮ್ಮ ತಿರುವೈಲ್ ಗೊತ್ತು ಐಡ್ದಕ್ಕ ಜಪ್ಪು ಮುಗುಲು ಪುನ ಮುಗಿದ್ದೆ ರೇಂಜ ಅಕುಲು ಐತೊಟ್ಟಿಗೆ ಇಪ್ಪುವೇರು ಇತ್ತ ಕಂಬಳ ಐತೆ ಮಲ್ಪ ಉಂಡು ಏರು ಇತ್ತ ಬಾರಾಡಿದ ಹಾಪುಂಡು ಅವಾಗ ಮೇರೆ ಬಲ್ಲಲ್ರು ಉಂತುಜಾರ ಮೀಯಾರ ಹಾಪುಂಡು ಭಾಸ್ಕರಣ್ಯ ಆಡು ಮುಗುಲು ಬರ ಉಂತುಜಾರ ಬೇಜ ಕಂಬಳು ದಯ ಉಂತುಜಾರು ಬುಡ್ಲೆ ಅಂದ ದಯವನ್ ಬುಜಾರು ಎಕಡೆ ಬಂಡರು ತೀರ್ಪುಗಾರರಿಗೆ ಹಿಡ್ದಕ್ಕ ಬಾವುಟ ಬತ್ತನ ಏರು ಅಪ್ಪಣ್ಣೆ ಎಂಗುಲು ಅಕಲೇನೆ ನೋಡು ನಿಕ್ಲೆ ಏರು ಬಿಟ್ರೆ ಬರ ಪೂಜೆ ಅಂದ ದಯವಣ್ಣೆ ಅಕಲೆಗೆ ಸರಿ ಆವಡತ್ತೆ ಇತ್ತೆ ಎರ್ಮಾಳ್ದಾರು ಬಿಟ್ನಾಗ ಎರ್ಮಾಳ್ದಾರು ಬತ್ತ ಹುಂದ ಅಪ್ಪ ನಿಕ್ಕ ಆಪಿನ ಕೈ ಬಿಡು ಮೈಕಡು ಮುಕ್ಕಲು ಬಂಡಂಡ ಆಯಂಚನೆ ಬಂಡ್ರೆ ರಾಜೀವೆ ಆಯನೇರು ಆಯರು ಕುಡುಬಾಡ್ದೇನ ಒಂದು ಪುರ ಬರ್ಪುಂಡು ಪಿದ ಹಿಡ್ದು ಐಕ ಎಂಜಂಗಂಡ ಇನ್ನು ಸುರುಟು ಮಲ್ಪಡು ಆ ಸಮಯ ಬುಡೋಡು ಇರು ಬಂಡಾರ ಐಕ ಒಂಜಿ ಪರದಲ್ಕ ಮಲ್ಪನ ಐ ಪುರ ಬತ್ತಿತ್ತುಂಡು ಅವಾಗ ಐತೆ ಇರ ಬಂಡಾರು ಅವೆಂಜನ ಎರು ಬುಡುಪುನ ಬುಡುಪುಜನ ಐ ಬುಡುಪುಜೆ ಆಗ ಆಪದೇವರು ಹಾಲಾನಾಗಿ ನೆಂಬೆ ಬುಡೋಡು ಅವಾಗ ಎರು ಬುಡುಪುನ ಆಗ ಅಂಜಾ ಪೂಜೆ ಆಗ ಎರು ಕರೆಕ್ಟ್ ಗಂದಿಡು ಉಂದಿ ಒಕ್ಕನೆ ಬಿಡೋಡು ಐಕ ಮುರಾನಿವರಿ ಡೈರೆಕ್ಷನ್ ಕೊರಿಯೆ ಆಯ್ ದುಬೈದೆ ಅಡಿಟ್ ನಿಕ್ಕಲು ಒಂದು ಬಾಡ್ಲೆ ಕರೆಂಟದ ಒಂದು ಓ ಹಾಂ ಅವಾಗ ಅಡಿಗೆ ಎರು ಬತ್ತಿ ಒಕ್ಕ ಎರು ಬುಡಡೆ ಬೊಕ್ಕೊಂಜಿ ಎರು ಫೈಲ್ ಆಂಡಲ ವಾಯ್ ಜವಾಬ್ದಾರಿ ಆಯ್ತು ಕಂಬಳೋಡು ಈ ನಿಯಮ ಆದಲೇನು ಕ್ರಿಕೆಟ್ದ ದಾದ ಉಂಡು ತಾರಡಂಪೇರು ಅಂಚಿತ್ತು ನೆಂಬ್ರ ಪತಂಬರೋಡು ಎರು ಏತಲ ಗಿಡಾವಲಿ ಎನ್ನ ಒಂಜಿ ಅಭಿಪ್ರಾಯ ದಯವಿಟ್ಟು ಜನ ಕಮ್ಮಿ ಎತ್ತಿನ ಹೇಳ್ತಾರೆ 14 ಬತ್ತಿ ಬಕ್ಕ ಎರುನು ದಾಯ ತಡ ಮಲ್ಪೇರು ಇತ್ತ ಶ್ರೀಕಾಂತ್ ಭಟ್ರು ಎನ್ನ ಎರು 1 ಗಂಟೆ ಉಂತಾಲ ನಾರು ಬಂದು ಬುಜಾರು ಶಕ್ತಿದಾರ್ಲ ಬಂದು ಬುಜಾರು ಮೇರ್ಲ ಬಂದು ಬುಜಾರು ಅವಾಗ ಉಂತಾವನಿ ಏರು ಅವಾಗ ಎರು ಬಿಡು ಮಾತಾಬಿಡ್ಪುನ ಆಗಿ ಮಾತಾಬಿಟ್ರೆ ಗೊತ್ತುಜ್ಜ ಎರು ಬುಡ್ಪುನ ಆಗಿ ಬಿಡ್ರೆ ಗೊತ್ತಿಜ್ಜ ಈ ರೆಡ್ಡೆಕ್ಕೆ ಸುರುಟು ಉತ್ತರ ಇರುಕೋರು ಬಕ್ಕ ಎರು ಏತಲ ಗಿಡಾಡು ಅಣ್ಣ ಎರಡು ಅಣ್ಣ ಪಾಯಿಂಟ್ ಉಂಡು ನಮ್ಮ ಲಾಸ್ಟ್ ಕಮ್ಲಾಡ್ ಗ್ರೂಪ್ರಾಡ್ ಒಂಜಿ ಹಲೋ ಲಾಸ್ಟ್ ಕಮ್ಲಾಡ್ ಗ್ರೂಪ್ ರೋಡು ಒಂಜಿ ಗಂತೆಡು ಬರ್ತದೆ ದುಂಬುದ ಎರುತ್ತ ದನಿಕ್ನಾಗ ಎರು ತಾಂಕುನಾಗ್ಲೆಗ್ ಎರು ಗಿಡ್ಪುನಾಗ್ಲೆಗ್ ಪೂರ ಮರಿಯಿದೆ ನಮ್ಮ ಕೋರ್ಕ ಇತ್ತೇನಾತನ ಬಂದಾಗ ಗಂತೆಡಾಡು ಮಂಜೋಟೆಡಾಡು ಒಂಜಿ ಎರು ಸೋತು ನಾಣಿನ ಕಿರಿಕಿರಿ ಆಂಡು ಅಂಜಿ 5 ಜನ ಬರ್ಪುನು ಗಂತದ ಅಲ್ಪ ಒಂಜಿ ಲಡ ಹೆಸರು ಮಲ್ಪುನು ಈಜಿನ ಅಲ್ಪ ಒಂಜಿ ಟಿಕ್ಕನಿ ಮಲ್ಪ ಏನಾನ ಒಂಜಿ ಪಾತೆರೆಗೂ ಅಲ್ಪ ಅಲ್ಪ ನೇರುಣ್ಣು ಆ ಪೊಂಜಿ ಮತ್ತು ತೂನಾಗ ದುಮ್ಮೊಂಜಿ ಎಂಕ್ಲೆಗೆ ಒಂಜಿ ಕಮ್ಲದಾಗಲೇ ಒಂಜಿ ರೆಸ್ಪೆಕ್ಟ್ ಇದ್ದನತ್ತೆ ಅವು ಇತ್ತೆ ಇಜ್ಜಿ ಅವು ಒಂಜಿ ನಮ್ಮ ಬತ್ತದ ಗಂತಿಡು ಬತ್ತದ ಏರ್ಲ ಲಡೆ ಮಲ್ಪರಿಜ್ಜಿ ಯಾನ್ ಗ್ರೂಪ್ರ ಕಮ್ಲಡ್ ತೂಯಿನಿ ಬರ್ಪುನ್ ಮೇಲು ಪೂರ್ನ ಅವು ಏನೇ ಪೂರ ಜನ ತಿಳಿಪೇರು ಮುಗಲು ಏನ ಕಮ್ಲದ ಇನ್ನು ಶಿಸ್ತುಂಡ ಇಜ್ಜಾನ್ ವೇದಿಕೆಡು ಮಾತಾ ಗಣ್ಯರಿಗೆ ವಂದಿಸ ಒಂದು ಅಂಚನೆ ಕಂಬಕ್ಕಿಸಿದ ಮಾತಾ ಸಂಘಟಕರು ಎರುಗಿಡ ನಕಲು ಅಂಚನೆ ಮಾತಾ ಕಂಬಳ ಅಭಿಮಾನಿಗಳು ನಮ್ಮ ಮಾತೆಲ್ಲ ಕಂಬಳದಾಯಿ ತಡ ಒಂದು ಚರ್ಚೆ ಮಲ್ಪ ಆಯ್ತಾ ಮೂಲಭೂತ ಒಂದಿಜ್ಜ ನಮ್ಮ ಹೂವೇ ಒಂಜಿ ಸಂಗತಿ ಮಲ್ಪನಾಗ ಈಕೆ ಮೂಲಭೂತ ಸೌಕರ್ಯ ಅತಿ ಮುಖ್ಯ ಕಂಬಳಕೂಟಡ್ ಇರುತ್ತ ಯಜಮಾನ್ರು ಅತಿ ಅವಶ್ಯಕ ಅಕಲು ನಂಬರ್ 1ನೇ ಸ್ಥಾನ ಉಡುಪು ದಯಪಂಡ ವರ್ಷ ಇಡೀ ಕಂಬಳ ಎರ್ಲೇನು ತಾಂಕದು ಲಕ್ಷಾನುಗಟ್ಲೆ ಖರ್ಚು ಮಲ್ತದು ಅಕಲು ಕಂಬಳಡ್ ಎರ್ಲೇನು ಗಿಡವೇ ಐತೊಟ್ಟಿಗೆ ಕಂಬಳ ಸಂಘಟಕರು 5 ಬೊಕ್ಕ ಎರು ಗಿಡವ ನಕಲು ಎರು ಬುಡುಪು ನಕಲು ಮಾತಾ ಬರ್ಪೇರು ವಿಶೇಷವಾದ ಹಲವಾರು ವರ್ಷದಿಂಚ ಕಂಬಳಡ್ ಎರು ಗಿಡಪು ನಕ್ಲೇನು ಬುಡುಪು ನಕ್ಲೇನು ಪೂರ ರೆಡಿ ಮಲ್ತೊಂದು ಇತ್ತೆ ಮುಖ್ಯವಾದ ಒಂಜಿ ಮುಕ್ಕಾಲು ವಾಸಿರ್ಲ ಹೆಚ್ಚು ಜನ ಗಿಡಪು ನಕಲು ಪೂರ ಇತ್ತುಂಡ ಅವು ಜಿಲ್ಲಾ ಕಂಬಳ ಅಕಾಡೆಮಿದ ಮುಖಾಂತರ ಪ್ರತಿ ಜಿಲ್ಲಾ ಕಂಬಳ ಅಕಾಡೆಮಿದ ಮುಖಾಂತರ ಗಿಡಪು ನಕಲೆಗೆ ಟ್ರೈನಿಂಗ್ ಮಲ್ತದೆ ಇತ್ತೆ ಕಂಬಳಕೂಟ ಒಂಜಿ ಸಾಧನೆದ ಸಕ್ಸಸ್ ಪೊಡ್ಡ ಐಕ್ ಜಿಲ್ಲಾ ಕಂಬಳ ಅಕಾಡೆಮಿ ಅತಿ ಮುಖ್ಯವಾದ ಪಾತ್ರ ವಹಿಸಾದನು ಈತ್ ಬೊರ್ತು ಬತ್ತಿನ ಓವೇ ಸಮಿತಿ ಎಂಕುಲ್ಲಾ ಸಮಿತಿ ಹಿಡಿತ ಆ ಜಿಲ್ಲಾ ಕಂಬಳ ಸಮಿತಿ ಒಂಜಿ ಹೊಸ ಜವನಿಯರೇನು ಎರು ಗಿಡಪು ನಕ್ಲೇನು ರೆಡಿ ಮಲ್ಪುನವಾಡು ಎರು ಬುಡುಪು ನಕ್ಲೇನು ರೆಡಿ ಮಲ್ಪುನ ಐತ ಕಡೆಗೆ ನಮ್ಮ ಗಮನ ಹರಿಸಾದ ಜಿಲ್ಲಾ ಕಂಬಳ ಅಕಾಡೆಮಿ ಐನು ವರ್ಷ 2 ವರ್ಷ 3 ವರ್ಷ ಮಲ್ತೊಂತೇರು ಐನು ಪ್ರತಿ ವರ್ಷ ಮಲ್ಪರೆ ಒಂಜ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿ ಐಕೆ ಸಹಕಾರ ಮಲ್ಪೋಡು ಇಜಿನ ಜಿಲ್ಲಾ ಕಂಬಳ ಸಮಿತಿದ ಪರವಾರ್ದೆ ಪ್ರತಿ ವರ್ಷಲ ಕ್ಯಾಂಪ್ ಮಲ್ಪೋಡು ಸುಮಾರು ಜನ ಜವನೀರು ಕಾತೊಂದುಲ್ಲೇರು ಗಿಡವ ನಕಲು ಜಾಸ್ತಿ ಅಂಡ
ನಮ್ಮ ಏರು ಕಟ್ಟಿನ ಯಜಮಾನರನಕ್ಲಿಗೆ ಗಿಡವನ್ನ ಕೊಲ್ತಿಕ್ವೇರು ಶ್ರೀನಿವಾಸ್ ಗೌಡರಾದಪ್ಪು ನಿಶಾಂತ್ ಶೆಟ್ಟರಾದಪ್ಪು ಇತ್ಯಪ್ಪುನ ವಂದಿತ್ ಶೆಟ್ಟರಾದಪ್ಪು ಮುಗುಲ್ ಪೂತ ಜಿಲ್ಲಾ ಅಕಾಡೆಮಿದ ಮುಖಾಂತರ ಟ್ರೈನಿಂಗ್ ಬತ್ತಿನಕಲು ಅಂಚ ಪ್ರತಿ ವರ್ಷಲ ಈ ಕ್ಯಾಂಪ್ನು ಜಿಲ್ಲಾ ಕಂಬಳ ಅಕಾಡೆಮಿಗೆ ಸಹಕಾರ ಮಲ್ಪನ ಮುಖಾಂತರ ಆದಪ್ಪು ಇಜಿಂದ ಜಿಲ್ಲಾ ಕಂಬಳ ಸಮಿತಿದ ಮುಖಾಂತರ ಮಲ್ಪೊಡೊಂದು ಎನ್ನೊಂಜಿ ಕಳಕಳಿತ ವಿನಂತಿ. ರಶ್ಮಿತೇರೆ ಎಡ್ಡ ವಿಚಾರವನ್ನು ಮಂಡನೆ ಮಲ್ದೇರಿ ನಮ್ಮ ಅಕಾಡೆಮಿ ಇನ್ನು ಜಿಲ್ಲಾ ಸಮಿತಿಯ ಮುಖಾಂತರನೇ ಸಂಪೂರ್ಣವಾದ ಸಹಕಾರ ಮಲ್ತೊಂದುಂಡು ಇನ್ನು ಬೇತೆ ಬೇತೆ ಮೂಲೊಡ್ದಲ ಈಗ ಸಹಕಾರ ಮಲ್ಪರೆ ಎಂಗಳು ಬೇತೆ ವಿಷಯಲ್ಲ ಅಯ್ನು ಮಲ್ತೊಂದುಲ್ಲ ಐತೊಟ್ಟಿಗೂ ನಮ್ಮ ಪಿಲಿಕುಲೋಡು ಕುಡೊಂಜಿ ಸರ್ಕಾರದನೇ ತರಬೇತಿ ಕೇಂದ್ರ ಮಲ್ಪೊಡುಂದು ಆಗಲೇ ಸಂಪೂರ್ಣ ವಸತಿ ಐಕ್ ವ್ಯವಸ್ಥೆ ಆಗಲೇ ಬೋರ್ತಿನಂಚಿನ ಒಂಜಿ ಶಾಲದ ಲೆಕ್ಕನೆ ತರಬೇತಿ ಕೇಂದ್ರ ಆ ರೀತಿ ಸರ್ಕಾರದನೇ ಪೂರ ವ್ಯವಸ್ಥೆ ದೊಟ್ಟಿಗೂ ಮಲ್ಪೋಡುಂದುಲ ಒಂಜಿ ತೀರ್ಮಾನ ದೆತೊಂದ ಏಳು ಜವಣೆರ್ಲ ಐಟ್ ಬರ್ತದೆ ತರಬೇತಿ ಮಲ್ಪೋಡು ಹೆಚ್ಚು ಹೆಚ್ಚು ಆಸಕ್ತರವಡು ಇನಿ ಕಂಬಳದ ಮುಖಾಂತರ ಮಲಮಲ್ಲ ಪುದರಾತನು ಗಿಡಪುನಗಲೇನ ವ್ಯವಸ್ಥೆದ ಇನಿ ಯಜಮಾನರಗಲಿಗೆ ಕಂಬಳದ ಮಸ್ತ್ ರಶ್ಮಿತರು ಪನ್ಲೆಕ್ಕ ಅತೀ ಶೋಚನೀಯ ಪರಿಸ್ಥಿತಿ ಯಾರನ್ನ ಬಂದ ಕೋಣದ ಯಜಮಾನರನ್ನ ಇದು ಆ 355 ದಿನ ಎರುನು ಕಟ್ಟದು ತಾಂಕದು ಆ ಖಾಲಿ ಎರು ತಾಂಕುನತ್ತು ಎರು ತೊಟ್ಟುಗು ಮಾತೆರನ ತಾಂಕೊಡು ಅವೇನು ನಂಗೆ ಪಂಡ್ರೆ ಸಾಧ್ಯ ಅಜ್ಜಿ ಇನ್ನು ಅಗ್ಗುಲು ಇತ್ತಿನೇರದೋಸ್ಕರ ಕಂಬಳ ಉಂಡು ಇನ್ನು ಎಂಗ್ಲು ವ್ಯವಸ್ಥಾಪಕರನಾಗಲು ಕಂಬಳ ಅಚ್ಚುಕಟ್ಟಾದ ಮಲ್ಪರೆ ಪ್ರಯತ್ನ ಮಲ್ಪೋಲಿ ಅಂಡ ಎರುತ ಯಜಮಾನರಗಲೇನ ಭಾರಿ ಕೊಡುಗೆ ಉಂಟು ಇದು ಅಂಚಾದ ಎರುತ ಯಜಮಾನರಗಲೆ ಗಿಡವನಗಲನ್ನ ವಾರೀತಿದ ಮಲ್ಪೊಡಿನ ಶಕ್ತಿ ಬಂಡೇರಿ ಭಾಸ್ಕರ್ ಕೊಟ್ಟೆಂದು ಬಂಡೇರಿ ರೋಹಿತ್ ಅಣ್ಣೆ ಬಂಡೇರಿ ಈತ ಒಂದು ನಿರ್ಧಾರಗೂ ಬೈದ ಆ ನಿರ್ಧಾರಗೂ ಎರುತ್ತ ಗಿಡಪನಗಲು ಮಾತೆರ್ಲ ಬದ್ಯರಾದಪ್ಪೋಡು ಇದು ಭಟ್ರು ಪಂಡೇರಿ ಅವಳು 1.5 ಗಂಟೆ 2 ಗಂಟೆ ಗಂತಡು ಮಾತಾ ಬುಡ್ಪಿನಗಲು ಎರು ಬುಡ್ನಾಗ ಲೇಟ್ ಹಾಕೊಂಡು ಕಾರಣದ ಕಾರಣ ಏರಡ ಕೇನು ಒಂಜಿ ಎರುತ ಯಜಮಾನರಡ ಒಂಜಿ ಗಂತಡು ಬುಡ್ಪಾಯಡ ಒಂಜಿ ನಿಶಾನದ ಅದನ್ನು ಬುಡ್ದು ಬೇತೆ ಏರಡ ಕಾರಣಕ್ಕೆ ಏನ್ರ ಸಾಧ್ಯ ಉಂಟು ನೆ ಕಾರಣ ಏರಿ ಬೇತೆ ಏರಲ ಕಾರಣ ಉಳ್ಳೇರ ಅದು ಪನ್ಯ ಪಂಡ್ರಾಪುಜಿ ಎಂಕಲು ನಿಗಲು ಹಿರಿಯರು ಪೂರ ಎಂಗಲು ಪಂಡ್ರಾಪುಜಿ ಅಂಚ ದಯಮಲ್ತದ್ದು ಎರುತ್ತ ಯಜಮಾನರುಗಳು ನೆತ್ತ ಬಗ್ಗೆ ವಿಶೇಷ ಜವಾಬ್ದಾರಿ ತೆತ್ತೊಂತು ಇನಿ ಈ ಭಾಸ್ಕರ್ ಕೋಟೆನಿಗೆ ಎಂಚಿನ ಕಾನೂನು ಅವೇ ಶಾಂತಣ್ಣಗಳು ಒಪ್ಪೋಡು ಶಾಂತಣ್ಣಗೆ ಎಂಚಿನ ಕಾನೂನು ಅವೇ ರಾಜೇಶಣ್ಣಗಳು ಒಪ್ಪೋಡು ಉದೇನು ನಮ್ಮ ಮಲ್ತೊಂದು ಪೋಯಾಡ ಅವು 14 ಬತ್ತಿ ಬೊಕ್ಕಾಡು ಫೈನಲ್ ಅದು ಪರ್ಯಾವು ಐಕ್ ಪೂರ ಒಂಜೊಂಜಿ ಸಮಯ ಕೊಡ್ತಾ ಆ ಸಮಯ ಕೊರ್ಚಿಂದ ಆ ಎರು ಆ ಗಂತಗೆ ಬಂದಾಗ 1 ಗಂಟೆ ಲೆಪ್ಪುದು ಹೌದಾಗಿ ಪಿಯರನ್ನೇ ಪನ್ಲೆ ಉದಾಗಿ 1 ಗಂಟೆ ಎರು ಬರೋಡ್ಡ ಮೈಕೋಡು ಲೆತ್ತು ಬೊಕ್ಕಲು ಬರ್ಪುಜರು ಬೊಕ್ಕ ಪಂಡ ಕರುವಾರ ಪುಡು ಹಾಂ ಇತ್ತೆ ಗಿಡವನಾಗಲ್ಲ ಫೈನಲ್ ಆಂಡದ್ದೆ ಅವು ಆಯ್ಲಕ್ಕನೆ ಶಕ್ತಿ ಬಗ್ಗೆ ಭಾಸ್ಕರ್ ಕೊಟ್ಟ ಈಗ ಒಪ್ಪಿಗೆ ಆಂಡು ಅವ ಅನುಮೋದನೆ ಆತನು ಆಜಿ ಜೊತೆ ಹಲೋ ಮೂಜಿ ಇಲ್ಲದ ಪುದರ್ದ ಎ ಬಿ ಗಿಡ ಸರಿ ಅವಿದ್ಯಾ ಹಾಂ ಒಂಜಿ ಇಲ್ಲದ ಗಿಡವಲ್ಲೇ ಹಾಂ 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 ಎ ಬಿ ಸಿ ಅವನ ಹಾಂ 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 ಮೂಜಿ ಇಲ್ಲದ ಗಿಡವಲ್ಲೇ ಮೂಜಿ ಪುದರ್ದ ಗಿಡ ಮೂಜಿ ಇಲ್ಲದ ಆಜಿ ಒಂಜಿ ಇಲ್ಲದ ಒಂಜಿ ವಿಭಾಗದ ಎ ಬಿಲ ಗಿಡವರು ನಯರ್ದ ವಿಭಾಗಗಳು ಕೂಡ ಎ ಬಿ ಬತ್ತಿಂದ ಅವ್ರು ರಡ್ಡಿ ಇಲ್ಲದ ಪದಾರ ನಾಲ್ಕು ಗಿಡ
ಒಂಜಿ ವಿಭಾಗಡ್ ಒಂಜಿ ವಿಭಾಗಡ್ ಎ ಬಿ ಏರು ಉಂಡು ಆ ಗಿಡವಲೆ ಹಾಂ ಹಾಂ ಅದಾನ ಗಿಡವಲೆ ಗಿಡ ಅವಂಜ ಸರ ದುಮ್ಮ ಇಂಚ ಎತ್ತದ ಇಂಚ ಒಂದು ನಿಮಿಷ ಮೂಜಿ ವಿಭಾಗದ ಆಯ್ ಗುರುತಿಸವರು ಒಂಜಿ ಜೊತೆ ಇತ್ತದ ಕಾಲ ಇತ್ತಿನ ಗಿಡಲ್ಲ ಎಲ್ಲ ನಾಲೇರು ಕನ್ಪೆ ಏನು ಉದಾಹರಣೆ ಅನ್ಪೆ ಇತ್ತ ಶ್ರೀನಿವಾಸ ಗೌಡ ಗಿಡವೇರು ಮೂಜಿಲ್ಲದೇರು ಗಿಡವೇ ಇತ್ತ ಎಲ್ಲ ಚದಿಕ್ ಬಲ್ಲದ ನಾಲ್ ಪಾಡುವೇರು ನಾವೆರ್ದ ನಾಲ್ ಪಾಡುವೇರು ಜೂನಿಯರ್ ನಾಲ್ ಪಾಡುವೇರು ಅಡ ಮೂಜಿಲ್ಲದ ಭದ್ರರ ಜೊತೆ ಗಿಡ ಎಲ್ಲ ಕಾಜ ದೇವಂಡ ಆಯ್ತಾ ಆಯನ ಇಲ್ಲ ಇಜ್ಜಿಡಲ್ಲ ಇತ್ತ ಬಟ್ರ ಎ ಬಿ ಸಿ ಗಿಡ ಆಡು ಬೊಕ್ಕರು ಎ ಬಿ ಸಿ ಗಿಡ ವಿಷಯತ್ ಆ ಚರ್ಚೆ ಕೊಡೊಂದು ಚರ್ಚೆ ಉಂಡು ಇಂಚ ಗೊತ್ತ ಎಲ್ಲ ಇಂಚ ಚರ್ಚೆ ಮಲ್ತಾಡ ಕುಡೇರಿ ಒಟ್ಟಾದ ಗಿಡವೇ ಒಂಜಿ ಒಂಜಿ ಕೇನಿ ಯಾಮ್ ಪನಿಬೇಕು ಬನ್ಲೆ ಅವು ದೇಹ ರಡೆ ಒಂಜಿ ಎ ಬಿ ಇತ್ತಂಡ ಎ ಬಿ ಮಾತ್ರ ಗಿಡಾರ ಸಿಯರ್ ಗಿಡಾರ ಅಜ್ಜಿ ಒಂಜಿ ವೇಳೆ ಇತ ಬಟ್ರನ ಉಂಡು ಬಟ್ರನ ಒಂಜಿ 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 ಮಿನಿಟ್ ಒಂಜಿ ಮಿನಿಟ್ ಓಯ್ ಓಯ್ ಒಂಜಿ ಮಿನಿಟ್ ಕುಡಂಚ ಐತಿ ಚರ್ಚೆ ಉಂಡು ಇತ್ತ ಬಟ್ರನ ಏರು ಒಂದಿತ್ತು ಇವತ್ತು ವಾಯರ್ಲ ಬತ್ತುಜೆ ಆಗ ಮೂಜಿ ಗಿಡಾರ ವ್ಯವಸ್ಥೆ ಉಂಡು ಒಂಜಿಲ್ಲದ ಕೊರಡು ದೇವಂಡ ಆಯ್ತು ಹೂ ಎರಲ ಬತ್ತುಜೆ ಒಂಜಿಲ್ಲದ ಬಿಡ್ದು ನಾವೆಲ್ಲ ಗಿಡ ಹೋಜೆ ಬಕ್ಕ ಓಲ ಗಿಡ ಹೋಜೆ ಎಲ್ಲ ಕೂಟೋಡ್ ಬತ್ತ ಕಮ್ಲೋಡು ಕಿರಿಕಿರಿ ಮಾತಾಡ ಬಕ್ಕ ಎಂಕಲ್ ಬೇತ ಸ್ಟೈಲ್ ಪಾದ್ರ ಐಕ ಕೇನು ಐಕ ಅಂಜತ್ ಎ ಬಿ ಸಿ ಇತ್ರೆಗೆ ಬನ್ಪಿನಿ ಅಂದ ಅಣ್ಣ ಇಲ್ಲದ ಓಯ್ ಕೇನ್ ಅತ್ತ ಕೇನ್ಲತೆ ನವೀನನ್ನ ಕೇನ್ಲೆ ನವೀನನ್ನ ಒಂಜಿ ಮಿನಿಟ್ ಕೇನ್ಲೆ ದೇ ಗೊತ್ತುಂಡು ಇತ್ತ ಆಯ ಒಂಜಿ ವೇಳೆ ಬಲ್ಲದೆ ಬೇತ ಹೂ ಎರಲ ಬತ್ತುಜೆ ಒಂದೇ ಇಲ್ಲದ ಬೇತಿ ಹೂ ಎರಲ ಬತ್ತುಜೆ ಅದಕ್ಕಾಗಿ ನಾಲ್ಕು ಗಿಡ ನಾಲ್ಕು ಅವಕಾಶ ಕೊರೋಡು ಒಂದು ನನ್ನ ಅಭಿಪ್ರಾಯ ಆ ಬೇತೇರು ಕೇನಿ ಕೇನಿ ಯಾಮ್ ಬಂದ್ಬಿನ ಕೇನ ಅನ್ನ ಒಂಜಿ ಮಿನಿಟ್ ಒಂಜಿ ಬಲ್ಲದೆ ಒಂಜೇ ಎರು ಒಂಜಿಲ್ಲ ಎರು ಬತ್ತುಜೆ ಒಂಜೇ ವಿಭಾಗದ ಎರು ಬತ್ತುವೆ ಆಗ ನಾಲ್ಕು ಜೊತೆ ವರಿ ಕಟ್ಟುಬೇಡ ಆಗ ನಾಲ್ಕು ಜೊತೆ ಗಿಡ ಕೊರ್ರಲ್ಲಿ ಅಂದು ಅಂದು ಬೊಕ್ಕ ಬತ್ತಾರಜ್ಜಿ ಬೇತ ಬತ್ತಾರಜ್ಜಿ ಓಯ್ ಅನಿಲಣ್ಣ ನವೀನಣ್ಣ ಒಂಜಿಯರು ಎ ಬಿ ಮುಡ್ದು ಮೂಜಿನ ಗಿಡ ಇಡ ಆ ಬೇತ ವಿಭಾಗದ ವಾಯರ್ಲ ಬತ್ತಾರಜ್ಜಿ ಆಯೆ ಒಂಜಿಯರು ಎ ಬಿ ಮುಡ್ದು ಮೂಜಿನ ಏರು ಗಿಡ ಇಡ ಬೊತ್ತ ವಾ ವಿಭಾಗ ಬೇತ ವಾಯರ್ಲ ಬತ್ತಾರಜ್ಜಿ ಆಯ್ ನಾಲೆರ್ಲ ಗಿಡ ಆಡು ಆನ ಬೇತ ವಿಭಾಗ ಬೋರಗೆಜ್ಜಿ ಸೆಕೆಂಡ್ ವಿಭಾಗ ಲಜ್ಜೆ ಆಗ ಆಯ್ ಮೂಜಿನ ಏರು ಒಂಜಿಲ್ಲದ ಬತ್ತೇಡ ಬೊಕ್ಕ ವಾ ವಿಭಾಗದ ಏರ್ರ ಬದರಲ್ಲ ಗಿಡ ರಜ್ಜಿ ಕಾನೂನು ಅದೇ ಪೂಜೆ ಜೊತೆ ನಾಲ್ನ ಜೊತೆ ಗಿಡ ಹೆಜ್ಜೆ ಆರನ ನಾಲ್ನ ಜೊತೆ ಅನ್ನ ಗಿಡವಲಿ ಆರನ ನಾಲ್ಕು ಜೊತೆ ಹತ್ರ ಗಿಡವಲಿ ಬೊಕ್ಕೊಂಜಿ ಪುಟ್ಟ ಪೋರಗೆ ಹೆಜ್ಜೆ ಏರು ಒಂಜಿ ಬಾಗಡು ಮೂಜಿನ ಜೊತೆ ಗಿಡ ಬಿಡ ಆ ಬೇತ ಕಂತ್ರಡು ಮಲ್ಪರೆಗೆ ಹೆಜ್ಜಿ ಆರು ನಾಲ್ಕು ಜೊತೆ ಗಿಡ ನಾಲ್ಕು ಜೊತೆ ಬೇತ ಗಿಡ ಬರಜ್ಜಿ ರಡ್ಡೆಡ್ದು ಹೆಚ್ಚ ಗಿಡ ಅಂದ ಬೇತ ಕಂತ್ರಡು ಮಲ್ಪರೆಗೆ ಹೆಜ್ಜೆ ಅವು ಬೇತ ಅವ ಅರೆಗೆ ಬಿಡ್ತ ಅವಕ್ಕ ಅವತ್ತು ಅವು ಹೆಚ್ಚು ಮಲ್ಪ ಅವು ಅಜೆಸ್ಟ್ ಮಲ್ತೊಂದೆ ಉಂಡು ದಾಲ್ ಮಲ್ಲ ವಿಷಯ ಆಂಡ ಬೊಕ್ಕ ಕಂತ್ರಾಟ್ಗತ್ತ ಇತ್ತ ನಮ್ಮ ಕಂತ್ರಾಟದ ವಿಷಯ ಮಾತೇರ್ನು ಕಮಲದ ವಿಷಯ ಪ್ರಾಕ್ಟಿಕಲ್ ಬೊಕ್ಕ ಬಾತಿರ್ಗ ಕಮಲದ ವಿಷಯ ಒಂಜಿ ವಿಭಾಗಡು ರಡ್ಡೆಡ್ದು ಹೆಚ್ಚ ಗಿಡ ಇಡ ಆ ಬೇತ ಓ ಕಂತ್ರಾಟ್ಗೆ ತೊಂಡ್ರಲ್ಲಜ್ಜಿ ಬಲ್ಲದಾಗ ಗಿಡವನಗುಲು ದಯచేసి ಗಿಡವನಗುಲು ಇತ್ತಾರಡ ನಿಗುಲ್ನ ಅಭಿಪ್ರಾಯ ಪನ್ಲೆ ಎದುರು ಬೆಲೆ ಪನ್ಲೆ ಒರಿ ಎದುರು ಬೆಲೆ ಗಿಡವನ ಒಂಜಿ ವಿಭಾಗಡು ರಡ್ಡೆಡ್ ದೆಚ್ಚ ಒಂಜಿ ಇಲ್ಲದೇರು ಗಿಡ ಇಡ ಆಯ ಬೇತೆಯರು ಕಂತ್ರಾಟ್ಗೆ ತೊಂಡ್ರಜ್ಜಿ ಗಿಡವನಗುಲು ಏರ್ನಲ್ಲ ಆಗಲ ಅಭಿಪ್ರಾಯ ಪನ್ರತ್ತನ ಎದುರು ಬೆಲೆ ಇಡಬೆಲೆ ಆಯ ಮೂಜಲ ಗಿಡ ಆಡು ನಾಲ್ನ ಗಿಡ ಆಡು ಆ ಇಲ್ಲದ ಮಾತ್ರ ಕಂತ್ರಾಟ್ ಕೊಲ್ಪರೆಗೆ ಹೆಜ್ಜಿ
ಮೂಲ ಬಲೆ ಅಣ್ಣ ಎದುರು ಬಲೆ ಅಣ್ಣ ಎದುರು ಬಲೆ ಏ ಅಡೆ ಬಿಡ ಕೇಳಿದ್ಯಾ ಅವಳು ಪಿರಪ್ಪ ಹೋಗಿ ಕೊಡ್ಲಿ ನಿಂಗೆ ಮೈಕ್ ಎದುರು ಬಲೆ ಇಡೆ ಬಲೆ ಅಣ್ಣ ಇಡೆ ಬಲೆ ಇತ್ತೆ ಮೂಜ್ ಜೊತೆ ಗಿಡವನ್ನ ಮತ ಬಂಡದ್ದು ಸಮ ಒಂಜಿ ಇಲ್ಲದ ಮೂಜ್ ಜೊತೆ ಗಿಡವನ್ನ ಇಕ್ಕದಲ್ಲ ಸಮಸ್ಯೆ ಅದು ಒಂಜಿ ಇಲ್ಲದ ಮೂಜ್ ಜೊತೆ ಗಿಡ ಕಮಲ ಬೇಗ ಮುಗಿಯರುತ್ತೆ ಜೇಸ್ಮೆಂಟ್ ಎಂಚ ಮೂಜಿ ಇಲ್ಲದ ಎರುಕು ಬಟ್ರನೇರು ಮೂಜಿ ಇಲ್ಲದ ಎರುಕು ಸಾಲು ಬುರ್ನು ಮೂಜಿ ಏರು ಬುರ್ನು ಅದ ಒಂಜಿತ ಬತ್ತ ಎಂಚ ಗಿಡವನು ಆಡ ಕೇಳ ಉಳ್ಳೆ ಅವಳು ಮೂಜಿತೆ ಒಂಜ ಸಾಲು ರಡ್ನೇ ಸಾಲು ಮೂಜನೇ ಸಾಲು ಬತ್ತನು ಅದು ಒಂಜಿತ ಬತ್ತ ಗಿಡ ರಾಪಣ ಮೂಜಿ ಏರ್ಲ ಅಂಚಾತ್ ಜವಾಬ್ದಾರಿ ಬಣ್ಬೇಕು ಅಂಚಾತ್ ಐಡು ಪಕ್ಕ ಬಂಡಾರ ನಿಗುಲು ಮೂಜಿ ಇಲ್ಲದ ಆಜ್ ಜೊತೆಯರು ಗಿಡವಲ್ಲಿ ಬಂಡಾರ ಪದ್ನ ಎಡಮದ ಸಾಲು ಬತ್ತನು ಮೂಜ್ ಜೊತೆ ಇರಲ್ಲ ಸಿಮಿಕ್ ಬತ್ತನು ಮೂಜ್ ಜೊತೆ ಎಡಮ ಜೊತೆ ಆಜ್ ಜೊತೆ ಏರು ಒಂಜೇ ಇಲ್ಲದ ಉಂಡು ಏರ್ಲೆ ಎ ಬಿ ಗಿಡವಣೆ ಅಂಚಿತ ರಡ್ಡು ಪೊಟ್ಟಿಯರು ಗಿಡವ ಎ ಬಿ ಬಂಡ ಜೋರ್ದೇವ್ರನ್ನ ಗಿಡವನು ಅದ ಗಿಡವಣೆ ಎಂಚ ಅಡ್ಜಸ್ಟ್ಮೆಂಟ್ ಮಲ್ಪಾರು ಒಂದು ಅಡ್ಜಸ್ಟ್ಮೆಂಟ್ ಆಪಿನಿ ಅಕ್ಲೇಗೆ ಮಾತ್ರ ಆಪಿನಿ ಎಂಕ್ಲೆ ಮಾತ್ರ ಅಡ್ಜಸ್ಟ್ಮೆಂಟ್ ಆಪ್ಯಾರ ಅಲ್ಲಣ್ಣ ಯಾನೇನು ಅನ್ಪಿನಿ ಕಮಲ ಬೇಗ ಮುಗ್ಗಿಡತ್ತೆ ಕಮಲ ಬೇಗ ಮುಗ್ಗಿಡತ್ತೆ ಅವು ಬಡ್ಚಿ ಇತ್ತೆ ಮೂಜಿ ಜೊತೆ ಇರಕು ಸಾಲು ಮರ ತೇರಕು ಸಾಲಾಂಡು ಮರ ಕಟ್ಟದು ಬತ್ತಲು ಒಂದಿತನ ಕಾಪರಾಪುಂಡಿ ಅನ್ಯಾನ್ ಒಂದಿತನ ಎಂಗಾಲ ಬೇತ ಒಂಜಿ ಸಾಲು ಬಾಂಡ್ ಅಂದಣ್ಣ ಇದ ಸೆಮಿಕ್ ಬತ್ತನು ಬಟ್ರನ ಮೂಜ್ ಜೊತೆ ಎಲ್ಲ ಸೆಮಿಕ್ ಬರ್ಪುಂಡು ಸೆಮಿಕ್ ಕಾಪರಾಪುಂಡಿ ಬಲ್ಲೆ ಕುಡನ್ ಜೊತೆ 24 ಗಂಟೆ ಎಂಚ ಮುಗಿಪುಂಡು ಕಮಲ ಇದು ಪನ್ಪಿನವ ಯಾನ್ ಒಂದಿತ್ತು ಒಂಜೊತೆ ಮೂಜ್ ಜೊತೆ ಗಿಡ ಪನ್ನೆತ್ತೇನ್ ಬಾಕಿ ದಾಖಲೆಲ್ಲ ಪನ್ಪಿನಿ ಎಂಕಲ್ಲ ವಿಶ್ವನಾಥ್ ದೇವಡಿಗನಿಕುಲು ಮಲ್ದ ಗಿಡಾರ ಸೀದಾ ಬನ್ಯಾನ ವಿಶ್ವನಾಥ್ ದೇವಡಿಗನ್ ಮಲ್ದೆಂಕುಲು ಬೋಳದೇರು ಗಿಡವೆ ಪದವ ಕನ್ನಡಕ ಗಿಡವೆ ಎಂಕಲ್ನ ಗಿಡವೆ ಕಂಜಿಲೇನು ಎಂಕಲ್ಲ ಎ ಬಿ ಉಂಡು ಏರು ಎಂಕ್ಲೆಗೆ ಅಡ್ಜಸ್ಟ್ಮೆಂಟ್ ಒಂದಿತ್ತನ ಬುಡ್ಲೆ ವಿಷಯ ಎಂಕ್ಲೆಗೆ ಅಡ್ಜಸ್ಟ್ಮೆಂಟ್ ಐಕ್ ಒಂಜಿ ಇದಲ್ಲ ವ್ಯವಸ್ಥೆ ಮನ್ಪುಲೆ ಐಕ್ ಒಂಜಿ ಜನ ಮಲ್ಪುಲೆ ಬೊಕ್ಕ ಐಕ್ ಯಾನ್ ಮನ್ಪಿನೇನ ಬೊಕ್ಕೊಂಜಿ ಮನ್ಪಿನ ಉಂಡು ಯಾಕಡೆ ದಿನೇಶ್ ಅನ್ನೆ ಬಂಡೇರು ಗುರುಪುರ ಕಮಲದ ಬಂಡೇರು ಸಮ 1.5 ಗಂಟೆ ಬೊರ್ಮುಂಡೇರು ಗಂತರು ಪುದಾರಿ ಏರ್ನಲ್ಲ ಬಡ್ಚಿ ವಾಯರು 1.5 ಗಂಟೆ ಬೊರ್ಮುದು ನೇರು ಗಂತರು ಮಾತೇರ್ಲ ಬುಡ್ರಂಡೇರು ಏರು ಬುಡ್ನೆಲ್ಲ ಕೆಂಜಿ ಅಪ್ಪಣ್ಣೆಲ್ಲೇರು ಅಪ್ಪಣ್ಣೆ 3 ಸರ್ತಿ ಬಂಡೇರು ಏರು ಬುಡು ಬೇತೇರ್ಲತ್ತ ದಿಲೀಪು ಬುಡು ಬಂಡೆ ಕೇಂಜಿ ಎಣ್ಣೆರು ಯಾನ್ ಬಾರ್ದಿನಿ ಕುಡು ಎರೆಗೆ ಬೂರ್ದು ಬೋತನ ಗೊತ್ತುಜಿ ಎಂಕ್ಲ ತ್ರಿಸಲನ್ನ 20 ಬೂರ್ದು ಬೋತುಜಿ ಕಮಲದಲ್ಲ ಆಯ್ ಕಡೆಗೇನೆ ಬಂಡೆ ಯಾನ್ ಬುಡುಪುಜಿ ರಾಜುವೇರು ಬಂಡೇರು ಯಾನಾಯ್ಕೆ ಬಂಡೆ ಏರ್ಲ ಬರಂದೆ ಕುಲ್ಲಾಡು ಯಾನುಳ್ಳೆ ಎಣ್ಣೆರು ಬುಡು ಇಜಿನ ಇಲ್ಲಕ್ಕ ಯಾನ್ ಬಿಡ್ಪೇರು ಅಲ್ಲಣ್ಣ ನಮ್ಮ ಏರು ಒಂಜಿ ಕುಡುವಾಡೇರು ನಮಕ್ ನಮ್ಮ ಆಸೆಜಿ 1.5 ಗಂಟೆ ಮರ ಕಟ್ಟದ ನೀರು ಪೊರ್ಮುಂಡ ಏರುಳ್ಳೇರು ಏರುಕು ಎಲ್ಲೆ ದಾದಾಂಡ ಇನಿ ಕೊಟ್ಟೆ ರಡ್ಡಿ ಏರು ಸೈತನ್ ಐಕೇರ್ಲ ಜವಾಬ್ದಾರಿ ಉಂಡ ಒಂದು 24 ಗಂಟೆ ಕಮಲ ಮುಗಿಂಡ ಇಂಚ ಆಪುಂಡಿ ಐ ಪಕ್ಕ ಯಾನ್ ಬಂಡೆ ಎರು ಬುಡು ಆಪುಂಡ ಈ ಬುಡು ಇಜಿಂದ ನಿಕ್ಕೇನು ಅವ್ಡಿಕೆ ಐಕ್ ಬಂಡಿ ಆಕುಲ್ ಪಾತಿರುವೇರು ಯಾ ಬಂಡಿ ಏರು ಮತ್ತು ದನಿಕಲ್ ನಾಕುಲ್ಲಾರ ಬಲಿ ಆಗಲ್ಲ ಸಮಸ್ಯೆ ಇದೆ ನಮ್ಮನ ಜನ ಫನಿ ಬೊಕ್ಕ ನಮ್ಮನ ಇರುವ ಪತ್ತದಿಂದ ನಮ್ಮ ಜನ ఆయన రెస్పాన్స్ ನಮ್ಮ ಗೆತ ನೋಡು ಸಮತಿ ఆయన ಲೆತೊಂಬಕ್ಕಿನಿ ಏರ್ಲ ಬೊಜ್ಜೇರು ತ್ರಿಶಾಲಣ್ಣ ಎಲ್ಲಿರ್ತದೆ ತ್ರಿಶಾಲಣ್ಣಲ್ಲಿ ನಾನು ಇರುವೇರೆ ಬತ್ತೀನಿ ರೋಹಿತಣ್ಣೆ ಬರ್ತದೆ ನೀವು ಪೋಲೆ ಬಂಡೇರು ಪನ್ಯಾನ್ ಇದೇ ಮೇರ್ ಬಂಡೇರು 5 ಜನ ಪೋಪೇರು ಗಾಟಾಲ್ಪರು ಅವು ವಿಷಯ ಆಯ್ತು ಬೊಕ್ಕೊಂಜುಂಡು ಅವು ಪೂರಾಂಡು ಆಣಿದಾನೆ ಕಮಲ ಆಗಲ್ಲ ಏರ ಕೊಡಿ ಏರ್ದು ದೇವಸ್ಥಾನದ ಬೇಗ ಕಮಲ ಮುಗಿಪೋಡು ಬಂಡೇರು ಮುಗಿಪೋಡು ಕಮಲದ ಬಂಡ ಒಂದು ಇರುತ್ತಾನೆ ಯಾನ್ ಇರುತ್ತೇನೆ ಒಂದು ಮನ್ನಕೇನೆ ಮೈಕದ ಕಲ್ಲ ಮನ್ಬಿನಿ ಅವ್ಳು ಗಂತಡು ಬಲ್ಲದಲ್ಲಿ ಏರು ಮರ ಕಟ್ಟದು ಕೊನೆಯ ಗಂತದ ಬಂಡ ಒಂಜಿ ಎದುರು ಸಾಲ್ದ ಲೆಪ್ಪು ಮಾರ ಸಮಿತ ಸಾಲು ಆಯ್ ಬನ್ಪೆ ಅವಳು ಮಂಜೆಟ್ಟೆಡ್ ಬಂತೀರು ಮೈಗಳು ಲೆಪ್ಪರ ಬಲ್ಲಿ ಬಂತೀರು ಬನ್ಪೆ ರೈಕೇರು ಜವಾಬ್ದಾರಿ ಅಶ್ವತ್ವಲ್ಲಿ ಕೆಲವತ್ತಿಗೆ ಅಶ್ವತ್ವಲ್ಲಿ ಆಯನಿ ಬಂತೀರಿ ಐಗೆ ನೆಕ್ ಮತ್ತೆ ಏರು ಜವಾಬ್ದಾರಿ ಏರು ಬಡ್ಚಿ ಯಾನ್ಲ 4 ಜೊತೆ ಗಿಡವೆ 4 ವಿಭಾಗದ 4 ಜೊತೆ ಗಿಡವೆ ಎಣ್ಣೆರು ಗಂತು ಬರ ತಡಾಪುಣ ಯಾನ್ ಬತ್ತದ ಮಾತೇರೆಲ್ಲ ಕಾಪುನ ಕಾತದ ಅದು ಯಾನ್ ಅವಳು ಮೈಕದ ಲೆತ್ತಿಗೆ ನಾಯಿ ಬಂದ್ಪುಣ ಅವಳು ಮಂಜೆಟ್ಟದ ಅವಳು ಬಂದು ಲೆಪ್ಪರ ಬಲ್ಲಿ ಬಂತೀರಿ ಬಂದ್ಪುಣ ಒಂದು ಮತ ಸಮನ ಪನ್ಯಾನ್ ವಿಷಯ ಪನ್ನಿ ನೆಕ್ ಟೈಮಿಂಗ್ಸ್ ಅಡ್ಜಸ್ಟ್ಮೆಂಟ್ಗೆ ಏನ ಪನ್ಲಿ ಎಂಕುಲೊಂಜಿ ಅಡ್ಜಸ್ಟ್ಮೆಂಟ್ ಬೋದು ಕೇನಾಡು ಎಂಕ್ಲೆ ಮಲ್ಪೇರ ಇಜ್ಜಿ ಹಲೋ ಒಂಜಿ ಸಾಲದ ಒಂಜಿ ಇಲ್ಲದಿರು ಗಿಡನಗ ಇದ ಮುಟ್ಟ ಇಂಚ ಮಲ್ತೊಂಡಿತ್ತಂಡ
ಸೆಮಿಫೈನಲ್ ಮುಟ್ಟಂಡ ರಡ್ಡು ಸಾಲ್ ತಿಕ್ಕುನು ಸೆಮಿಫೈನಲ್ ಸಾಲಡು ಒಂಜೇ ಸಾಲಡ್ದು ಬೆರ್ತ ಸಾಲಿಗೆ ರೆಡಿ ಆವಡು ಇದ್ರ ಮಲ್ತದ ನಿಜ ಅದೇ ಒಂಜಿ ಸಾಲು ಮಾತ್ರ ತಿಕ್ಕುನ ಏಬಿ ಗಿಡ ಇತ್ತಂಡ ಮುಜ್ಜತೆ ಅಜ್ಜಿ ಗಿಡ ಇತ್ತಂಡ ಒಂಜಿ ಸಾಲು ತಿಕ್ಕುನು ಸೆಮಿಫೈನಲ್ ಹಿಡಿದು ಬೊಕ್ಕ ಒಂಜಿ ಸಾಲು ಇಡೇಟ್ ತಿಕ್ಕುನು ಐದು ದುಂಬಂಡ ರಡ್ಡು ಸಾಲು ಕೊರ್ರ ಆಪುಂಡು ಅವಕಾಶ ಇತ್ತು ಅಲ್ಪ ಅಡ್ಜಸ್ಟ್ಮೆಂಟ್ ಮಲ್ಪೋಲಿ ಸೆಮಿಫೈನಲ್ ಒಂಜೇ ಸಾಲು ಐದು ಹೆಚ್ಚು ಕೊರ್ರಿ ಐದು ದುಂಬಂಡ ಎರಡು ಸಾಲು ಪಂಡ ಐದು ದುಂಬ ಎರಡು ಸಾಲು ಕೊರ್ರೆ ಅವಕಾಶ ತಿಕ್ಕು ಅಂದ ನಿತ್ತ ಕುಡರ ಪನ್ನೋಡು ನಿಜತ್ತೆ ಮಾತ್ರ ಅರ್ಥ ಅನ್ನತ್ತಾ ಸರಿ ಮಾತಾ ಬುಡುಪನಗಲಿಗೆ ನಮ್ಮ ಮೂಡುಬಿದಿರದ ಮೂಡದ ಅಧ್ಯಕ್ಷರಾದ ಹರೀಶ್ ಪಾಡಿವಾಳ್ರು ನಮ್ಮ ಕಂಬಳ ಸಮಿತಿಯ ಮಲ್ಲ ಪೋಷಕರಾರು ಇರುತ್ತ ಯಜಮಾನ್ರು ಯಾನು ಇಡೀ ಕಂಬಳ ಸಮಿತಿಯ ಪರವಾದ ಗೌರವ ಮಲ್ತೊಂದುಲ್ಲ ಅರೆ ಕೊಂಚ ಅಭಿನಂದನೆ ದಯಮಲ್ತ ವೇದಿಕೆ ಬರೋಡಾರು ದಯಮಲ್ತ ವೇದಿಕೆ ಬರೋಡು ಅರೆ ಕೊಂಚ ಬೊಕ್ಕ ನಮ್ಮ ಸಭೆ ಅಭಿನಂದನೆ ಎಲ್ಲ ಮಲ್ಪೋಡೊಂದು ತೀರ್ಮಾನ ಮಲ್ತ ನಮ್ಮ ಕಂಬಳವ್ರದ್ದು ಬ್ರಿಜೇಶ್ ಕ್ಯಾಪ್ಟನ್ ಬ್ರಿಜೇಶ್ ಸಂಸದರಾಗ್ತಾರೆ ಅರೆಗಳೇ ಅಭಿನಂದನೆ ಮಲ್ಪೊಂದಿತ್ತು ಅರೆ ಕೋಡೆ ಲೆಟರ್ ಮಲ್ತೀರಿ ಎಂಗೆ ದಯಮಲ್ತದ ಹೆಂಗೆ ಬರ್ರಾಪುಜಿ ಹೆಂಗೆ ಒಂಜಿ ಬೇತೆ ಕಾರ್ಯಕ್ರಮ ಉಂಡು ಪಕ್ಷದ ಕಾರ್ಯಕ್ರಮ ಅಂಚದ್ ಬರ್ರಾಪುಜಿ ಇಂದು ಮುಂಜಿ ಪತ್ರ ಬರೆದು ಹೇಳಿಕೆ ಕೊಡ್ತೀರಿ ಅರೆಲ್ಲ ಅಭಿನಂದನೆ ಮಲ್ಪೋಡು ನಮ್ಮ ತೀರ್ಮಾನ ಮಲ್ತಿತ್ತ ಕಂಬಳಿಗೆ ಏತ್ ಮಹತ್ವ ಒಂದು ಬಂದಾಗ ఢిల్లీలో ಪಾತ್ರ ಜನ ಉಂಡು ನಮಗೆ ವಿಧಾನಸಭೆಟ್ಲ ಪಾತ್ರ ಜನ ಉಂಡು ಇದು ಮೂಡೋಡ್ಲ ಪಾತ್ರ ಜನ ಆತಂಡೆ ಒಂದು ಕಂಬಳದ ಶಕ್ತಿ ಉದೇ ನಾವು ಮಾತಾಡಲ ಅರ್ಥ ಮಲ್ತೇವೆ ನೋಡು ಅನಗತ್ಯ ಚರ್ಚೆ ಮಲ್ತದೆ ಕಂಬಳ ಶಿಸ್ತುಬದ್ಧವಾದ ಮಲ್ಪಲೆ ನಿಗುಲು ಗಿಡವನಕುಲು ಅದರ ಚಾಕ್ರಿ ವರ್ಗದಕುಲು ನಿಗುಲ್ನ ಬೇನೆಲೆಂಗ್ಲೆ ಗೊತ್ತುಂಡು ಆಂಡ ಟೈಮ್ಗೂ ಸಮಯಕ್ಕೆ ಸರಿಯಾದ ಕಂಬಳವನ್ನು ಮಲ್ಪೊಡೆ ಐಕೆ ವಾ ರೀತಿಯ ಸಹಕಾರ ಮಲ್ಪರೆ ಹಾಕೊಂಡು ಇದು ಏತು ಜೋಡು ಗಿಡವನಗುಲು ಆ ಸಮಯಕ್ಕೆ ಸರಿಯಾದ ಬತ್ತು ಜೇಡ ಡಿಸ್ಕ್ವಾಲಿಫೈಡ್ ಮಲ್ಪನ್ನು ಬಂಪಿನ ತೀರ್ಮಾನ ಮಲ್ತಾನೆ ಐಕೆ ಮಾತಾ ಇರುತ್ತೆ ಯಜಮಾನರಗುಲು 5 ಮಿನಿಟ್ನ ಟೈಮ್ ಆಗಲಿಗೆ ಅವನಗುಲು ಮಾತಿರಲ್ಲ ಐಕೆ ಒತ್ತೋಡು ಅಂಚೆ ಅದು ಅವನು ಆವತ್ತೆ ನಿಗುಲ್ನ ಪೂರ್ವ ತೀರ್ಮಾನ ನನ್ನ ವಿಜಯಣ್ಣೆ ಆಯ್ತು ವಿಚಾರ ಬಂದೆ ಚುಟುಪಾತ್ ಅವು ಇದು ಮುಟ್ಟ ಇಂಚ್ ಅಂತಂದ್ರೆ ಆ ಸಮಯಗೂ ಒಂದು ಚಾನ್ಸ್ ಮಾತ್ರ 1 ನಿಮಿಷ 5 ಹೆಚ್ಚಿ ಕೊಡ್ರ ಆಪುಜಿ ಒಂದು ಬೆಟ್ಟ 1 ನಿಮಿಷ ಅವಕ್ಕೆ ಅಂದ 5 ಮಿನಿಟ್ ಟೈಮ್ ಪಂಡ್ ಅದು ಮಲ್ದ ಪನ್ಯತೆ ನೀ ಮಲ್ಪೊಡೊಂದು ಇದ ಮುಟ್ಟ ಆನ್ಲೈನ್ ಒಂದು ಪ್ರಯತ್ನ ಮಲ್ಪುಗ ಪ್ರಯತ್ನ ಮಾಡ್ತಾರೆ 1 ನಿಮಿಷ ಬಟ್ಲೆ ಪ್ರಯತ್ನ ಹೆಂಗೆಲ್ಲ ಮಂತದ ಪ್ರಾಕ್ಟಿಕಲ್ ಅದು 2 ವರ್ಷ ಆಯ್ತು ವಾಮಂಜುರದ ಕಂಬಳಡಿ ನಮ್ಮಂತ ರೂಪರೇಷೆ ಉಂಡ ಇನ್ನು ಮಂತದ 23 ಗಂಟೆ ಜಪ್ಪದ ಕಂಬಳಡ ರೂಪರೇಷೆ ಮಂತದ ಒವೇನ ಮನದ ತೀರ್ಪುಗಾರರು ಹಿಡಿದು ತೊಂದರೆ ಆಬಜಿ ಪರ್ಸನಲ್ ಅದು ಪರ ಮುಂಡ 2 ವಾರ್ಡ್ 4 ವಾರ್ಡ್ ಸಮಯ ಒಂದು ನಿಗದಿ ಪಡಿ ಸರಿ ಬೊಕ್ಕ ಕೆಲವು ಕಂಬಳಡ್ ಕೆಲವುದಿರ್ಲಿನ ಗೇಟೆಡೆ ಜಪಡದ ಏರಿಗೆಲ್ಲ ಐಟು ದಾಕ್ಷಿಣ ಮಂತಜ ಬಟ್ ಕೆಲವು ಸಂದರ್ಭ ಏನಾಗ್ಬಿಡಂದ್ರೆ ಆ ಇಲ್ಲರು ಕರೆಕ್ಟ್ ಫೋನ್ ದಿಪ್ಪಣೇನು ಬತ್ತೆ ಅನ್ನಕ್ಕೆ ಬಿಡ್ತಾರೆ 30 ನಿಮಿಷ ಅಂದಿತ್ತ ಮಾಂತಿರಲಿ 30 ನಿಮಿಷ ಈ ಸಲ ಬರ್ತಾರೆ ಬಲ್ಲದಿರುತ್ತಾಗಲಿ ಪೂರ 30 ನಿಮಿಷ ಬರ್ತಾರೆ ಹಾಂ ಪಶು ಸಂಗೋಪನಾ ಇಲಾಖೆದಾಗಲೇ ಈ ಸರ್ತಿ ಕಂಬಳಗೆ ಮತ್ತು ಬರ್ಪೇರಿಗೆ ಒಂದು ಹಾಂ ಅಂಚೆ ನಿಮ್ಮ ಹಾಂ ಪರ್ಲಣ್ಣ ಹಲೋ ಈತೆ ಶಿಸ್ತು ಸಮಿತಿ ಬೊಕ್ಕೊಂಜಿ ಪೂರ ಮಲ್ದರ್ ಸಂತೋಷ ಇದು ಮುಟ್ಟಲ್ಲ ಮಲ್ದಲ್ಲ ಮಲ್ತೊಂದುಲ್ಲ ದುಂಬುಲ ಬರ್ಪಿಯವ್ರು ಸಲ್ಲ ಮಲ್ಪವರು ಸರಿ
ಅಧ್ಯಕ್ಷರೆಲ್ಲ ದಾಲ ಮಲ್ಪರೆ ಬಜ್ಜಿ ರೋಹಿತರೆಲ್ಲ ದಾಲ ಮಲ್ಪರೆ ಬಜ್ಜಿ ದಾಲ ಮಲ್ಪರೆ ಬಜ್ಜಿ ಆಂಡ ಶಿಸ್ತು ಒಂದು ಮಲ್ತನ ಶಿಸ್ತು ನಾವಿರ್ದ ಎಲ್ಲಿ ಆಗಲಿಗೆ ಮಾತ್ರನ ಕಾಣೆ ವರ್ಮ ಗಂಟೆಗೆ ಸುರಾಂಡ ಶಿಸ್ತು 4 ಗಂಟೆ ಮುಟ್ಟ ಮಾತ್ರ 4 ಗಂಟೆ ಹಿಡಿದ ಬಕ್ಕ ನಿಂಗಲ್ನ ಶಿಸ್ತು ಏರ್ಲೆ ಪೂಜೆರು ಕೇಂದ್ರ ಪೂಜೆರು ಏರ್ಲೆ ಪೂಜೆರು ಒಂಜಿ ರಡ್ನೆದ ವಿಜಯನ್ನೇವಾಡು ಬೊಕ್ಕರಿಯಾಡು ನನ್ನ ಏರ್ಲ ದಾಲ ಮಲ್ಪರೆ ಬಜ್ಜಿ ಅತನ್ನ ಮೇರ್ಲ ಮೇರ್ ಮಲ್ ತೋಜದೇರು ಬಿಡಿ ಮೇರ್ ಪಾತೆರ್ರಿಜ್ಜಿ ಆಂಡ ಎಂಜಿನೆ ಅನಾಲಿಸಿಸ್ ಮಲ್ಪೋಲು ಎಂಜಿನ ಪೋಯ್ ಸರಿ ತಾಯಿ ನಮ್ಮನ ಈ ಪೋಪನ ಈತ ಕ್ರೇಜ್ ಕಂಬಳ ಪೋಂದುಂಡು ನಮ್ಮ ಇಂಜ ಮಲ್ತೊಂದು ಕೊಲ್ಲಡ ಸೈತೇ ಪಾಡೊಂದು ಅರ್ಧ ಜನ ಪಿರಬರ್ಪನ ಚಾನ್ಸ್ ಉಂಡು ಐಕ ಅವಕಾಶ ಮಲ್ತು ಕೊರ್ರವಲ್ಲಿ ಏನ ಮಲ್ಪಲ್ಲಿ ಬಂದಾಗ ಇದ ಮಟ ಈತ ಪೋಯ್ ಪರಿಸೋಡು ದಾಯಿ ತಡಾಂಡು ಏನ ಮಲ್ದೇರು ಐ ನಿಗಳು ಪನೋಲಿ ಈತೆ ಬೇಗ ಮಲ್ಪಲೆ ಅವು ಮಲ್ಪಲೆ ಪನೋಲಿ ನಿಗಳು ಅಲ್ಪ ಮಲ್ಪರೆ ಎರಡ್ಲ ಸಾಧ್ಯ ಆಂಡ ಪೋಯ್ ಸರಿ ಶಿಸ್ತು ಸಮಿತಿ ರಿಪೋರ್ಟ್ ಒಂಜಿ ಕೊರೋಡು ಏರೆಡ್ ತಡಾಂಡು ನಾಯರ್ದ ಎಲ್ಲಿ ಅಡ್ಗಲ ತಡಾಂಡ ಬಲ್ಲದ ಎಲ್ಲಿ ಹಿಡ್ದು ತಡಾಂಡ ಏರೆಡ್ದು ಅಣ್ಣ ಇನ್ನು ಪಲ್ಲೆತ್ತಾ ಅದಾಗ ಇಂಪ್ರೂವ್ಮೆಂಟ್ ಮಲ್ಪೇರ ಇಜ್ಜ ಅಂತಲೇ ಬೇರ್ಪೇರ್ಸು ನಮ್ಮ ಪನಂದೇಪನು ಅವು ಅಂಚ ಮಲ್ಪ ಆಪಿಜೆವು ಪನ್ಪುನ್ ಮಾತ್ರ ಏರೆಗೆ ಏರ್ಲ ಈನೆಲ್ಲ ಮಲ್ಪರೆ ಆಪಿಜಿ ಏರ್ಲ ಬತ್ತಿಜೇರಂದಣ್ಣ ನಾವು ಪನ್ನೊಲಿ ಎಲ್ಲಂಜವಲ್ಲ ಇನ್ನು ಅನ್ವಯಿಸೋರು ಆಪಿಜೆ ಆಪಂಡೆ ಆಂಡ ಏರೆಡ್ದು ತಡ ಅಣ್ಣಂದು ಪಲ್ಲೆ ನಾಯರ್ದ ಎಲ್ಲಿ ಆಗಲಿಡ್ದು ಒಂಜಿ ತಡ ಬಣ್ಣವಾಗಲ್ಲ ಸಂಖ್ಯೆ ಜಾಸ್ತಿ ಆಗ್ಬಿಡು ಬಂಡ ತುಂಬೊಂಜಿ ದಿನ ನಾವೇರ್ದ ಎಲ್ಲಿ ಆಗಲು ಬಲ್ಲದ ಮಲ್ಲೆಟ್ಟು ಒಂಜಿ 50 ಕಟ್ಟು ಜಡಪುಣ್ಣ ಸನ್ನಿವೇಶ ಎಲ್ಲ ಬರುದು ಮುಂಚೆನೆ ತೊಂದುಕೊಂಡ ಖಾಲಿ ಪ್ರೆಷರ್ ಬಂಡ್ಗಳೇ ನಾಯರ್ದಲ್ಲಿ ಆಗ್ಲಿಕ್ಕೆ ಮಾತ್ರ ಕಾಣೆ 10 ಜನ ಬತ್ತು ಒಂಜಿ ಮುಚ್ಚಿಬಿಟ್ಟು ತುಂಬ 4 ಕರೆಕ್ಟ್ ಬಂದಿಪ್ಪೇರು ಅವೇ 4 ಗಂಟೆ ಹಿಡಿದ ಬಕ್ಕ ಮಲ್ಲ ಚೊಕಾಯಿನ ಹಿಡಿದ ಬಕ್ಕ ಕರೆಕ್ಟ್ ಆ ಕಂಬಳೋಡು ಏರ್ಲೆ ಪೂಜೆರು ಮನೆ ಪೂಜೆರು ಆಗಲು ಬೋಡಕ್ತಿಲ್ಲಕ ಮಲ್ಪೇರು ಬೊಕ್ಕ ತಡಾಂಡು ನಾಯರ್ದ ಜಾಸ್ತಿ ಉಂಡು ಪನ್ಪೇರು ನೆಕ್ಕದಾಗಳು ಎರಡು ತಡಾಂಡು ಪೋಯ್ ಸರಿ ನನ್ನ ತುಂಬ ಇಂಚಾಪಣ ಇಜ್ಜ ಅಂತ ಪನೋಡು ಪನ್ನೆ ನಮ್ಮ ಭಾರಿ ಆತು ನಿಯಮಲ್ಲಿ ನಮ್ಮ ಸಭೆಟ್ ಬಾರಿ ಚರ್ಚೆ ಮಂದ ಸಭೆಟ್ಟು ಏರು ಚರ್ಚೆ ಮಲ್ತು ಪೂರಾ ಮಲ್ಪುಗನ್ ಪ್ರಯತ್ನ ಮಲ್ದ ಏಪ ಅನುಷ್ಠಾನ ಕೂಡ ನನ್ನ ಅಂಚಿನೇಟ್ ಒಂದು ಪಿರವಿಲ್ಲ ಅವು ಖಂಡಿತ ಒಪ್ಪುಗ ಇನಿ ಬೇತೆ ಬೇತೆ ಕ್ರೀಡೆಗಳಿಗೆ ಬೇತೆ ಬೇತೆ ನಮ್ಮನಿದ ಇದೆ ವಿನೇಶ್ ಪೋಗಟ್ನ ಮತ್ತು 100 ಗ್ರಾಮ್ಸ್ ಜಾಸ್ತಿ ಅಂಡಲ್ಲ ಫೈನಲ್ದ ಹಂತಗೂ ಬತ್ತಂಡಲ್ಲ ಡಿಸ್ಕ್ವಾಲಿಫೈ ಆಗ್ಬಿಡು ಬೇತೆ ಕ್ರೀಡೆ ಇಟ್ಲಿಕ್ಕೆ ನಮ್ಮ ಕಂಬ್ಲಡ್ ಮಲ್ಪರ ಆತಿ ಜೈ ನಮ್ಮ ಮಾಂತೆರಲ್ಲ ಒತ್ತೊನ್ಗ ಯಾನ್ ಮಲ್ತೆ ನನನಿ ಮಲ್ತೆ ಮನ್ನತ್ತೆ ಮಾತೆರಪ್ಪ ಕೈ ಜೋಡಿಸಂಡ ಕಂಬಳಗಿನಿ ಮೆರುಗು ತಿಕ್ಕದಂಡು ಒಂಜಿ ಎರಡು ತೆಶಮಾನಾಗ ಎರಡು ಗಿಡುಪುನಾಗ ಕಂಬಳ ಸಂಘಟಕ ತಿಕ್ಕುನ ಗೌರವ ಅವು ಕಂಬಳ ತಿಕ್ಕಿನ ಗೌರವವನ್ನು ನಮ್ಮ ಇನ್ನು ನೋಡು ಆ ಗೌರವನ ಹೊರ್ತೊನ್ನಂಚಿನ ಶಿಸ್ತಿಗೆ ಏನ ಬೋಡ ನಮ್ಮ ಪ್ರಾಮಾಣಿಕ ಪ್ರಯತ್ನ ಮಲ್ದ ಐತೆ ಬಡ್ರು ಬನ್ಲೇಕನೆ ಹಲವಾರು ಕಂಬಳ ನಮ್ಮ ಮಂತದ ಇದೆಲ್ಲ ಮಂತದ ವಾಮಂಜುಡ್ಲ ಮಲ್ತ ನಿಗಿಲಿ ಜಪ್ಪುಡ್ಲ ಮಲ್ದ ಬೆದ್ರದ ಕಂಬಳಡ್ಲ ಮಲ್ದ ಗಂತು ಬನ್ನ ತಡಾನಾಗ ಪಿರಬಹುದು ಗೀಟಡಿ ಜಪ್ಪಲಿಂದಲ ಪಂತ ಕೆಲದಗ್ಲು ಎಂಚೂರು ಬೇಜಾರ್ಲ ಆತಂಡೆ ನಮ್ಮ ನಾವರದ ಕಂಬಳ ತೋಜುನು ನಮ್ಮನ್ನು ಬಂಟೋಳದ ಕಂಬಳದವ್ರಿ ರಾಜವಣ್ಣನ ಬಾರಿ ದೋಸಿ ಎರು ಏನನ್ನ ತೊಂದರೆ ಅಂದ್ರೆ ಏನು ಜಪಡೋಬೇನೆಂದು ಬಂಡೆ ಮಾಂತರಿಗಳ ನಿಯಮ ಒಂಜಿ ಎಂದು ಬಂದ ಒಂಚೂರು ಬೇಜಾರಾದಿಪ್ಪು ಅಂದ್ರೆ ಶಿಸ್ತಕ್ಕೆ ಬರ್ನಾಗ ನಮ್ಮನಗಲಿನ ತೂವರಾಬಿಟ್ಟು ಅಂಚಾಗಲಿನ ಗೇಟಡಿ ಬಿಡ್ತಾ ಒಂದು ಹೂವೇ ಇತ್ತಂಡಲ್ಲ ಕಂಬಳದ ಸುಧಾರಣೆಗೋಸ್ಕರ ನಮ್ಮ ಪ್ರಯತ್ನ ಮಲ್ಪನ ಬುಂಡ ನಮ್ಮ ಸ್ವಂತಗುದಲ್ಲತ್ತೊಂದು ಪ್ರತಿಯೊರಿನ ಅಭಿಪ್ರಾಯ ಸಹಜ ಮಾಂತರಡಿಕೆ ಎಂಡಲ್ಲ ಇರುತ್ತೆ ಯಜಮಾನರಡಿಕೆ ಎಂಡಲ್ಲ ಪನ್ಪಿರಂತ ಬೇಗ ಮುಗಿನ ಎಂಗ್ಲಿಗಳೇ ಇದ್ದೆ ಕಂಬಳ ಸಂಘಟಕಡ ಚಂದ್ರಾಸಣ್ಣಿ ಸರ್ತಿ ಪಂಡೇರು ಪುತ್ರದ ಕಂಬಳಡು ಒಂದು ಈತ ಮಾತ್ರ ಈತ ತಡ ಒಂದು ದಾಯಿಂದ ಗೊತ್ತಿಜಿ ಮರ ನಮ್ಮ 2 ವರ್ಷ ಗೊರ ಕಂಬಳ ಮಲ್ಪಗಲ್ಲ ಪಂಡೇರು ಬಟ್ ಆತ ಬೇಜಾರು ಅವನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಏರಿಡ್ದಾತ ಕಂಬಳದ ವ್ಯವಸ್ಥಾಪಕ ಹಿಡ್ದಾತಜಿ ಅಣ್ಣ ಅಂಚ ಈತೆ ಮಾದ ಬುಡ್ಪನಗಲಿನ ಒಂಜಿ ವ್ಯವಸ್ಥೆ ಬತ್ತ 4 ಅಂದ್ ಮಾದ ಬುಡ್ಪನಗಲಿ ಇರ್ಲಿತ್ತು ನಿಗ್ಲ ಅಭಿಪ್ರಾಯ ಪಲ್ನೆ 4 ಜೊತೆ ದುಂಬಲ 4 ಜೊತೆ ಐತನತೆ 4 ವಿಭಾಗದ ಅಂದ್ ನಾವರ್ದ ಜೂನಿಯರ್ದ ಇರ್ಲಿಕ್ಕೆ ಅದು ಗಿಡ ಪರ ನಗ್ಲಿಕ್ಕೆ ಅವಕಾಶ ಒಂದೇ ಕಂಡೀಷನ್ ಉಂಡ ಅಂದ ನಾವರ್ದ ಎಲ್ಲಿ ಇರ್ಲಿಡ್ 14 ಬತ್ತನ ಹಿಡಿದು ಬೊಕ್ಕ ಇನ್ನು ಕೌಂಟ್ ದೀಕ 16 ಹಿಡಿದು ಬೊಕ್ಕ ಹಿಡಿದು ದುಂಬು ಲೆಕ್ಕ ದೀವರಣ ಮಾಡ್ದ ಅಂದ 14 ಹಿಡಿದು ಬೊಕ್ಕ ನಮ್ಮನ ಈ ಗಿಡಪು ನಗಲ್ನ ನಿಯಮ ಅನ್ವಯಿಸ ಅಂದ ನಾವರ್ದ ಎಲ್ಲಿಗೆ ಮಾತ್ರ ಸಂಖ್ಯೆ ಇತ್ತನ ಹಿಡ್ದ ಹತ್ರ ಬರಿತ ಇಲ್ಲದ ಗಿಡ್ಪು 2 ಸುತ್ತ ಗಿಡ ಹೊಡೆದು ಮನ್ನ ಇತ್ತಂದ ಒಣ
ಹಾಂ ಇತ್ತೆ ನಾವಿರದಲ್ಲಿ 130 ಜೊತೆ ಇವಡು 200 ಜೊತೆ ಆಪಿನ ನಂಜು ಉಂಡು ನಿಗಲು ಏರ್ಲ ಮನಿ ಪೂಜಾರ ನಿಗಲು 3 ಜೊತೆ 2 ಕಂತ್ರದ ಆಪಣ ಎನ್ನಡಲ್ಲ ನಾವಿರದಲ್ಲಿ ಐಕೆ ಬತ್ತಿರ್ನು ಏರ್ಲ ಮನಿ ಪೂಜಾರ ಮಾರ ನಿಗಲ್ ಬಕ್ಕ ಬರ್ರಿ ಎಂಗಲ್ಡ ನಿಗಲು ಎಂಗಲ್ಡ 200 ಜೊತೆ ಉಂಡು ಎಂಗಲ್ಡ ಗಿಡವರ ಜನ ಹಚ್ಚಿಂದು ಮಾತಾಬಿಟ್ರೆ ಜನ ಹಚ್ಚಿಂದು ನಿಗಲು ಏರ್ಲ ನಾವಿರದ ಎಲ್ಲ ಈತ್ ಜನ ಬೈತಾರೆ ಅಕಲ್ ಏರ್ಲ ಬಾತಿರು ಜರು ಆತು ಏನು ಅವು ಚಾರನೆಲ್ಲ ಅಕಲ್ ಬರೋಡು ಅಕಲ್ ಅಭಿಪ್ರಾಯ ಬರೋಣ ಏರ್ಲ ಮನಿ ಪೂಜಾರ ಇತ್ತ ಮುಜ್ಜತ್ತ ಅಂದ್ರೆ ನಿಗಲು ಮುಜ್ಜತ್ತ ಕಂತ್ರಾಟ ನಿಗಲು ಎರಡು ಗಿಡಪವರ ನಿಗಲು ಏರ್ಲ ಮನಿ ಪೂಜಾರ ನಾವಿರದ ಎಲ್ಲಿ ಆಗಲು ಏರ್ಲ ಬಾತಾರ ಜರ ಇತ ಮೇರ ಬೋರ್ ಕಟ್ಟದಾರಲ್ಲ ಬತ್ತದ ಎಂಗಲ್ನ ತಡಾಪಣ ಅಂತ ಗೆನ್ನಿಸುವೆ ಮುಜ್ಜತ್ತ 2 ಕಂತ್ರಾಟ 2 ಗಿಡ ಮಂಡ ಹೌದಲ್ಲ ಮನಿ ಪೂಜಾರ ಇದು ನಾವಿರದ ಎಲ್ಲ ಎನ್ನಡಲ್ಲ ಉಂಡು ಐಕೆ ಆನೆ ಬಾತಿರ ಬಕ್ಕದಾದ ಅಲ್ಪನು ನಿಗಲು ಏರ್ಲ ಎಕಡೆಂದ ಮನಿ ಪೂಜಾರ ಈತ ಮುಜ್ಜತ್ತ 2 ಗಿಡ ಇತ್ತೆ ಯಾನ್ಗೆ ಕಂತ್ರಾಟ ಮಲ್ದೆ ಯಾನ್ ಬೇತೆ 2 ಗಿಡ ಹೊಡ್ತಿ ಬಂತೆ ನಾವಿರೋ ಎನ್ನ ಬಿಡ್ತು ಆನ ಬಾಕಿ ತಗಲಿಗೆ ಆಪುಂಡ ಸಾಧ್ಯ ಉಂಡ 140 ಜೊತೆ 180 ಜೊತೆ 125 ಜೊತೆ ಪೋಯ್ಸಾರೆ ಆತಂಡು ಇವ್ಡು 200 ಜೊತೆನೇ ಆಪುಂಡು ನಿಗಲು ಎಂತ ಗಿಡ ಪವರ್ ಬನ್ನಿ ನಿಗಲು ಮನೆ ಪೂಜಾರ ಇರಲ್ಲ ಇತ್ತೆ ಅವು ಮೂಜೆ ಜೋಡಿದ 15 ಮೀಟರ್ ಮಾತ್ರ 15 ಜೊತೆ ಬೊಕ್ಕದ ಮಾತ್ರ ಇತ್ತೆ ಮಾತಾಬಿಡ್ಪಿನಗಳು ದಾಮನಗಳು ಏರ್ಲ ಉಳ್ಳಾರ ದಾಮು ಹಲೋ ಅನಿಲಣ್ಣ ಹಲೋ ನಾಯರದಲ್ಲಿ ರಕ್ಲೆಗೆ ಮೂಜಿ ಜೊತೆ ಹತ್ತಂದೆ 15 ಮುಟ್ಟ ಮಾತ್ರ ಬ್ಯಾಗಂದು ಕೇಂಡ ಕೆಲವು ಕಂಪ್ಲೇಂಟ್ ಪೂರ ಮಸ್ತ್ ಜೊತೆ ಊರ್ದಿರ್ಲಿಪ್ಪುವ ಗಿಡವನ್ನ ಸಮಸ್ಯೆ ಆಯ್ನ ಗಿಡಪವೇರು ಐಕೋಸ್ಕರ 15 ಹಿಡಿದು ಬೊಕ್ಕ ಇಕ್ಕ ನೀ ಮುನ್ಕನಕ ನಾಯರದಲ್ಲಿ ರಕ್ಲೆಗೆ ಸ್ಪೆಷಲ್ ಅದು ನಾಯರದಲ್ಲಿ ಮಾತ್ರ ದಾಯಬಂಡ ಶಕ್ತೇನಾ ನೂದು ಕೇಳಿ ಮಲಮಲ್ಲ ಕಂಬಳಡು ಮಾತ ಕಂಬಳ ಸಮಸ್ಯೆ ಬರ್ಪಿ ಮಲಮಲ್ಲ ಕಂಬಳ ಸಮಸ್ಯೆ ಬರ್ಪ ದಾಯಬಂಡ ಒಂದು ಗಿಡವನ ಇಲ್ಲದ ಬಾರಿ ತೆರಿಪುಣು ಅಂಚಿನ ಸಮಸ್ಯೆ ಬಂದಾಗ 15 ಮುಕ್ಕ ಒಂದು ಮಲ್ಪುಗ ದಾಯಗೋದು ನಾವಿ ಕೊಂಚಿ ಅಕ್ಲ ಕೊಂಚ ಎಲ್ಲಿ ಅವಕಾಶ ನಮ್ಮ ಕಾನೂನು ಇದು ನಾರದ ಇಲ್ಲಿ ಇರ್ಲಿಕ್ಕೆ ಮೂಜಿ ಜೊತೆ ಅಂತ ಪನ್ಪಿ ನಾರದ ಇಲ್ಲಿ ಹಾಕ್ಲಿ ಮೂಜಿ ಜೊತೆ ಎರಡು 11 ಬಂದಾಗ ಐತೆ ಆಯ್ತು ಹೊಸತ್ತು ಗಿಡವನಾಗ್ಲಿ ಅವಕಾಶನೇ ಆಪುಜಿ ಅವಾಗ ಏನು ಈತ ನಾರದಲ್ಲಿ ಬಲ್ಲದ ಮಲ್ಲ ನಾರದ ಮಲ್ಲ ಎರಡು ಗಿಡವನ ನಾರದಲ್ಲಿ ಎರಡು ಗಿಡ ಬೇರೆ ಅಂಜನ ಹೊಸತ್ತಿದ್ದ ನಂಗೆ ಜನ ಅವಡು ನಾನು ನಾರದಲ್ಲಿ ಹಾಕಿ ನಮ್ಮ ಹೊಸತ್ತು ಜನಕ್ಕೆ ಗಿಡವನ್ನ ಅಂಚಿನ ಅವಕಾಶ ಕೊರಡೈತಿ ನಮ್ಮಮ್ಮಲು ಆಗ 3 ಜನಕ್ಕೆ ಬಂಡ ಆಯ್ತಲ್ಲ ಮಲ ಎಡ್ಡ ಗಿಡವನ ಗಿಡ ಬೇಕು ಅವಕಾಶ ಅಂತ ದಿಕ್ಕುನ ಊರ್ದೇ ಗಿಡ ಪೂಜಾರಿ ఒక అవకాశం చాపడండి ಆಯ್ಕೆ ಮಾಡೋಣ ಕಾನೂನು ಮಲ್ಪಡುತ್ತಾ ಕಾನೂನು ಮಾತ್ರ ಸಾಧ್ಯ ನಿಕ್ಕು ಮೂಜೆ ಜೊತೆ 15 ಮುಟ್ಟದಾಂಡದಾಯ್ತ ಪ್ರಚಾರ ನಂಗೆ ಊರ್ದ ಹೊಸತ್ತು ಜನಗುಣದ ಗಿಡ ಬೇರೆ ಹಲೋ ನಮ್ಮ ರಶ್ಮಿತ್ರ ಅಕಾಡೆಮಿದ ಬಗ್ಗೆ ಬಂಡೇರು ಅಕಾಡೆಮಿಡ್ 3 ವರ್ಷ ಸಾಧಾರಣ ಒಂದು 100 ಜನ ಮುಟ್ಟ ಟ್ರೈನಿಂಗ್ ಆತಾರೆ ಏರ್ಲ ಹಾಕಲು ಇಜ್ಜಾರು ಪಂಡ ಹಾಕಲು 1 ವರ್ಷ ತೂಪೇರು ಏರಾಂಡ ದನಿಗೆ ಅವಕಾಶ ಕೊರ್ಪೇರ ಬಂದು ಕೊರ್ಪುಜಾರ್ ಪಂಡದ ಬೇಕು ಹಾಕಲು ಆ ಕೆಲಸಕ್ಕೆ ಬರ್ಪುಜಾರು ಹಾಕಲು ಬೇತೆ ಬೋಪೇರು ಅಕಾಡೆಮಿ ಇತ್ತಲೆ ನಮ್ಮ ಕುಂದಾಪುರ ಸೈಡ್ ಹಿಡಿದು ಒಂದು 10-12 ಜನ ಉಳ್ಳೇರು ವಾವ ಅಕಾಡೆಮಿಗ್ಲೇ ಪೋತುಜಾರು ಹಾಕಲ ಇಂಟ್ರೆಸ್ಟ್ ಇತ್ತು ಹಾಕಲಿಗೆ ಅವಕಾಶ ಇತ್ತು ಅಂಚಿದ ಗಿಡ ಅವರೇ ಹಾಕಲು ಇತ್ತೆ ಮೂಲ ಬರ್ತದೆ 10-12 ಜನ ಎಡ್ಡೆ ಗಿಡ ಅಂದುಲ್ಲೇರು ಇದು ಏರಾಂಡಲು ಎರುತ್ತ ದನಿ ಹೊಸ ಜವನಿಗೆ ಕೊರ್ಪೇರ ಇದು ಎಲ್ಲೇ ಕಂಜಿಲೆಗೆ ಹೊಸ ಬೇರೆಗೆ ಅವಕಾಶ ಕೊರೋಡು ಇಜ್ಜಿಡ ನಿಕಲು ಕಂಬಳ 32 ಗಂಟೆ ಮಲ್ಪೋಲಿ ಅವೇ ಅಕ್ಕಲೇ ಜವಾಬ್ದಾರಿ ಯಾರು ಮಾತಾಡ್ಬಿಡ್ಪಿನಲ್ಲಿ ಅಕ್ಕಲೇ ತಯಾರು ಮಲ್ಪೋಡು ಗಿಡವನ್ನ ಅಕ್ಕಲೇ ಬರಿತಾ ಕೊಂಚ ಅವಕಾಶ ಆಪುಣ ಆರ್ಪಣ್ಣಲ್ಕ ಬೊಕ್ಕೊಂಜಿ ಅನ್ನ ಎರು ಮಾದಾದ ಬಿಡುಪಿನೆಟ್ಟು ದಾಮನ್ನೆ ಮಧು ಕೋಡೆ ಫೋನ್ ಮಲ್ತಿತ್ತೇರೆ ಫೋನ್ ಮಲ್ತದ ಕೋಡೆ ಪಂಡೇರು ಅನ್ನ ಇತ್ತೆ ಎರು ತಕಲ್ನ ಕೆಂಪು ಶರ್ಟ್ ನೀಲಿ ಶರ್ಟ್ ಅಂದು ಲೆಪ್ಪೊಚ್ಚಿ ಇಂಕಲ್ನ ಪುದರ್ ಪಂದೆ ಲೆಪ್ಪುಲೆ ಅಪ್ಪ ಇಂಕಲ್ನ ತಪ್ಪು ಇಂಕೆಲ್ಲ ಹರಿಯ ಆಪುಂಡು ಪಂಡ ದುಂದೊಂಜಿ ತೀರ್ಪುಗಾರರನಕೆಲ್ಲ ಸಂಕಟದಾದ ಪಂಡ ಪುದರ್ ಪಂಡದ ಲೆತ್ತಂಡ ಎರು ಸೋತಿನ್ನ ಆಯ್ಕೆ ಆಡಿ ಕೌಂಟ್ರು ಬರ್ಪೆ
ಕೌಂಟರ್ ಬತ್ತಿ ಎನ್ನ ಪುದರ್ ಎಂಚಲ್ಲ ಎತ್ತಕ್ಕೇನು ನೆಕ್ಕಿದಾದ ಪರಿಹಾರ ಒಂದು ಮದುವನ್ನೆಲ್ಲ ದಾಮನ್ನೆಲ್ಲ ಹಿಂಗೆ ಫೋನ್ ಮಲ್ತು ಪನ್ನೆಟ್ಟೆ ಅನಿನಿ ಮಂಡನೆ ಮಲ್ಪೋಡಾಂಡೆ ಮದುವನ್ನೇ ಕೋಡಲ ರಾತ್ರಿ ಫೋನ್ ಮಲ್ತೇವೆ ತುಲೆ ಕೆಂಪು ಶರ್ಟ್ ನೀಲಿ ಶರ್ಟ್ ಅಧ್ಯಕ್ಷರ ಯಾನ ಪಂಡ ಒಂದು ಪಂಡ ಈನ ಪಂಡ ಯಾನು ಪೋಯ್ ಸರಿ ಐಕಾಲೋಡು ಬರ್ತದೆ ಮೂಜಿ ಕಂಬಳೋಡು ಬತ್ತದಿಚ್ಚು ಕಂಬಳ ಲೇಟ್ ಆಗಿ ನಿಂಚ ಎನ್ನರ್ದ ಹತ್ರ ಅಂದು ಬಾರಿ ಮಾತಾಡಲ ದೂರ ಉಂಡುಲ್ಲಾರ ಕಡನಲ್ಲದ ಎಂಚಿ ಕೇನ್ಲಿ ಮಾತಾಡಲಿಕ್ಕೆ ಕೇಳಿ ದೇಗ ಬಂಡರು ಆಯ್ತಾ ಮೆತ್ತೆ ಲೀಡರ್ ಅಂದು ದೀತಿ ನೆಟ್ಟಿ ನಿಖಲು ದೀತಾರ ಅಂದು ಪನ್ಪುಜಿ ಮನ್ಪುಜಿ ಅಯ್ಯೋ ಒಂಜೆ ಕ್ರೇಡೆ ಪನ್ಪಿನಿ ಮಾತಾಡಲ್ಲ ಕಡನಲ್ಲದ ಆಮೋ ಲೇಟ್ ಮಲ್ತೇನು ನಿಜವಾದ ಬಟ್ಟನೆಯರು ಮೋಡೆಯರು ಉಂತುಚಿ ಯಾನ್ ದಾಲ ಮಲ್ಪರ್ಲ ಬುಜ್ಜಿ ಉಂತುಜಿ ಬುಟ್ಟಿಮಾರು ಉಂತೊಂಡುತ್ತುಜಿ ಕುದುರಾಡಿ ಉಂತುದಿಜಿ ಒನ್ ಟೈಮ್ ಮಾಡು ಅದಕ್ಕೆ ಪುರ್ದು ಬಂಡ ತಿರ್ಕುನ ಪುರ್ದು ಹೆಂಗೆ ದಾಲ ಮಲ್ಪರ್ಲ ಬುಜ್ಜಿ ಅವು ದೆತ್ತು ದಕ್ಕುನ ಬರ್ತದೆ ಅವು ದಕ್ಕೊಂಡು ಆಯ್ತು ಒಂಜಿ ನಾಯರ್ದೇರು ರಡ್ಡು ಜತನ್ ಮಲ್ಪಲೆ ಬಕ್ಕ 14 ಮುಟ್ಟ ಬರ್ಚಿ ಫೈನಲ್ ಬತ್ತನಲ್ಲ ಅವೇ ಫೈನಲ್ ಒಂದೇ ಫೈನಲ್ ರಡ್ಡು ಜತ ಮಲ್ಪಲೆ ಇಲ್ಲ ನಾಯರು ಬುಟ್ರೆ ರಡ್ಡೆ ಜತನ್ ಮಲ್ಪಲೆ ಬರ್ಚಿ ಒಳಗೆ ದೇಕು ಸಮಸ್ಯೆ ವರ್ಪುಣಾಯ್ತು ಇಲ್ಲಿ ಇರ್ತಾ ಬರ್ತೀವಿ ಸರ್ ರಡ್ಡೆ ಜತೆ ಏರ್ಲಾಡ್ ಬರ್ತಾನೆ ಯಾನ್ ಬನ್ಪಿನೊಂದು ರಡ್ಡೆ ಜತೆ ಎರುಡು ಬಿನಾಗ್ಲಿ ಎಂಜನೆ ಗೊತ್ತಂಡೆ ಹೊರ ಬಿಡ್ತೀರು ಲಗೊಂದು ಸೀದಾ ಹೋಯ್ದಿರುವರು ಎರುಲ ಬರ್ಪುಜಿ ಕರೆಕ್ಟ್ ಒಂಜಿ ಎರು ಬರ್ಪುಜಿ ಲೆತ್ತನ ಅಡಿಮೆಲತ್ತ ರಪ್ಪನಾಗ ಲೆತ್ತನೆಲ್ಲ ಬರ್ಪುಜಿ ರಡ್ಡೆ ಜತ ಅಲ್ಪ ಅನ್ನ ಅವಳು ಮಧುವನ್ನೇ ಒಳ್ಳೆಯರೆ ಸತೀಶನ್ನೇ ಒಳ್ಳೆಯರೆ ದಯಮಲ್ತ ಎದುರು ಬರಡು ಮಧುವನ್ನೇ ಸತೀಶನ್ನೇ ಬಲೆ ಸತೀಶನ್ನೇ ಮಧುವನ್ನೇ ದಯಮಲ್ತ ಎದುರು ಬರಡು ಬಲೆ ದಯಮಲ್ತ ಬನ್ನಿ ಬಲೆ ಮಾದದ ಬುಡುಪಿನ ಸೀನಿಯರ್ ಮೋಸ್ಟ್ ಒಳ್ಳೆಯರು ಬಲೆ ದಿಲೀಪ್ ಒಳ್ಳೆಯರೆ ದಿಲೀಪ್ ಅಲ್ಲಮ್ಮ ಅಧ್ಯಕ್ಷರ ಮಲ್ಲಯ್ಯರು ಒಂಜಂಜ ಜತ್ತ ಬಿಟ್ರೆ ಮಲ್ಲ ನಾಯರ್ದಲ್ಲ ಮಲ್ಲ ಬಲ್ಲದಲ್ಲ ಒಂಜಂಜ ಜತ್ತ ಬಿಟ್ರೆ ಇದೆ ಎನ್ನ ಅಭಿಪ್ರಾಯ ಎಂಚ ಬಂದ ಪದ್ನಾಜಿ ಜತೆ ಮುಟ್ಟ ಪೂರ ಇರು ಒಂದೇನು ನಾಯರ್ದಲ್ಲಿ ಅವ್ರನ್ನ ಬಿಡುವಲ್ಲಿ ಬನ್ಪಾರು ಅತ್ತತ್ತು ಎನ್ನೈತೆ ಅಭಿಪ್ರಾಯ ಅನ್ ಪನ್ಪುಡು ಬುಡೋಲಿಯಿಂದ ಪನ್ಪುಡು 14 ಬುಕ್ಕ ಏರಿಯರು ಬಿಡ್ಪುಣು ನಾಯರ್ದ ಎಲ್ಲಿ ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲ ನಾಯರ್ದ ಮಲ್ಲ ಅಕ್ಲ ಮುಜ್ಜತೆ ಏರು ಬಿಡ್ದು ಇತ್ತೇರಂಡ ಓ ಅಪ್ಪಗ 4 ಭಾಗದ ಇರಲ್ಲ ಬುಡೋಲಿಯಿಂದ ಬಣ್ಣ ಸರಿ ರೋಹಿತಣ್ಣ ಎಂಚ ಬಂಡೆ ಗೊತ್ತೇನಿದೆ ಮೂಜಿ ಜೊತೆ ಬುಡಿಯರ ಕಂಡೀಷನ್ ಮೂಜಿ ಇಲ್ಲದ ಎ ಬಿ ಸಿ ಬುಡೋಲಿ ಇತ್ತ 14 ನಾಯರ್ದ ಎಲ್ಲಿ ಹಾಕಲಿಕ್ಕೆ 14 ಬತ್ತಿ ಬೊಕ್ಕ ಅಂದ್ ಇತ್ತೆ ಯಾನೆಂಜಿ ಮನೆ ಕೇನಿ ಮನೆ ಗೊತ್ತುಂಡಿ ಇತ್ತೆ ಕಡೆ ಬಂಡರತಿ 14 ಬನ್ನೆಟ್ಟ ನಾಯರ್ದ ಎಲ್ಲಿಯೇನು ಏರಿಯಾಗಲ ಬುಡೋಲಿ ಇಂದು ಐ ಗೊತ್ತು ತುಲಿ 14 ಬನ್ನೆಟ್ಟ ಅವೇನು ಬುಡ್ನೊಂದ ಹಲೋ 14 ಬಕ್ಕ ಕೂಡ ಹಾಕಲಿಕ್ಕೆ ಕೂಡ ಒಂಜಿ ಜನ ಮಾಡತ್ತೆ ಸಜನ ಒಂಜಿ ನಿಮಿಷ ಅನ್ನ ಪಾರ್ಕಿಂಗ್ ಒಂಜಿ ತಾರ್ ಗಾಡಿ ಅಡ್ಡ ಉಂಡಿಗೆ ಪಾರ್ಕಿಂಗ್ ಚೂರು ಭಂಗ ಒಂದುಂಡು ದಯಮಲ್ತೆ ತಾರ್ ಗಾಡಿ ದಕ್ಲ ಒಂಚೂರು ಬರಿಕಿದೀವಡು ದಯಮಲ್ತೆ ಪ್ಲೀಸ್ ತಾರ್ ಒಂಜಿ ಒಪ್ಪುನ್ ತಾರ್ ಒಂಜೇ ತಾರು ಒಪ್ಪುನು ಪ್ಲೀಸ್ ಒಂಚೂರು ನಿಖಲ ವಿಚಾರ ಚರ್ಚೆ ಆತಜಿ ಅಂದ ಎಲ್ಲಿ ನಾರದ ಚರ್ಚೆ ಆತಿ ಗಿಡವನ್ನ ಮಾತ್ರ ಚರ್ಚೆ ಆತೀನಿ ಕಾಡು ಬಿಡಲಿ ಅಂದ್ ಮೂಜಿ ಇಲ್ಲದ ಮೂಜಿ ಅವು ವಿಚಾರ ಚರ್ಚೆ ಆತಜಿ ದಾಮಣ್ಣ ನಿಖಲಗೆ ಅತ್ತ ಮೂಜಿ ಜೊತೆ ಮೂಜಿ ಇಲ್ಲದಕ್ಲಿಗೆ ಏ ಬೀತನ ಆ ಜೊತೆ ಬಿಡೋಲಿ ಬೈದು ಅವು ನಿಖಲ ಚರ್ಚೆ ಆತು ಗಿಡವ ನಕಲ ಮಾತ್ರ
ಈತ ಬುಡುಪಿನಟ್ಟು ದಾಲ ಚರ್ಚೆಚ್ಚಿಗೆ ಅವು ಎಂಗಳು ತೆರಪ ಎಂಜಿನ ತಾಯಮ್ಮಡು ಬುರುಡು ಬೊಕ್ಕ ಆಯಾ ಕಂಬಳ ರೋಹಿತಣ್ಣ ಆಯಾ ಕಂಬಳದ ವ್ಯವಸ್ಥಾಪಕರನಗಲು ಎಂಚಿನ ಅಲ್ಪ ಆಗಲು ಪನ್ಪೇರ ಆ ನಮೂನೆ ಆಗಲು ಬುಡುಪಿನಾಗಲು ಮಲ್ಪೋಡು ಕೆಲಸ ಅದೇ ಈತ ವ್ಯವಸ್ಥಾಪಕರನಗಲು ಕಂಬಳದ ಅಲ್ತ ಕಂಬಳನು ಸಮಯಕ್ಕೂ ಸರಿಯಾಗುತ್ತೆ ಮಲ್ಪನಂಚಿನ ವ್ಯವಸ್ಥೆ ಆ ಕಂಬಳದ ವ್ಯವಸ್ಥಾಪಕರನಗಲ್ನ ಅಕ್ಕಲೆಗೆ ಸರಿಯಾದ ನಾಗೆ ನಿಖಲೆಗೆ ಗಿಡಪ್ಪನಾಯಾಡು ಮಾತಾಡಿ ಬಿಡ್ಪನಾಯಾಡು ನಿಖಲೆಗೆ ವಿಳಂಬ ಈ ಸರಿ ಜಿಲ್ಲಾಧಿಕಾರಿ ಸ್ಪಷ್ಟ ಸಂದೇಶ ಪಂತೇರಿ ಪರವಾನಿಗೆ ಕೋರ್ನಾಗನೆ 24 ಗಂಟೆ ಒಳಗೆ ಕಂಬಳವನ್ನು ನಿಲುಗಡೆ ಮಾಡತಕ್ಕದ್ದೊಂದು ಬರೆದೇ ಕೊರ್ಪೇರಾಗಲು ಅಂಚಾತು ನಮ್ಮ ಮಾತೆಲ್ಲ ರೆಡಿ ಪೋಡು ನಿಗುಲು ಅನಗತ್ಯ ವಿಳಂಬ ಮಲ್ಪೋಡ್ತಿ 1 ಗಂಟೆ 1.5 ಗಂಟೆ ಇವ್ ಮಲ್ಪರ್ನ ಇಚ್ಚಿ ಎರು ಉಂತುಂಡು ಉಂತರಕೇನು ಜಿ ಏರು ಬಾಕಿದ ಎರು ಉಂತುಂಡು ಆಗಲೇ ಬೋಡನಾಗ ಉಂತುಂಡು ಬೊರ್ಚಾನ ಉಂತರಕೇನು ಜ ಅವೇನು ಸರಿ ಮಲ್ತೊಂಡ್ಲೆ ನಿಗುಲು ಮಾತಾಡ್ ಬುಡ್ಪಿನಾಗಲ್ಲ ನಿಖಿಲ್ನ ಕರ್ತವ್ಯ ಸರಿ ಮಲ್ಪಲೆ ಆತೆ ಒಳ್ಳೆ ನಿಖಿಲ್ಗೆ ದಾಲ ಅಧ್ಯಕ್ಷರೇ ಒಂದು ನಿಮಿಷ ಅಧ್ಯಕ್ಷರೇ ಕಮಲ ಸಮಿತಿದ ಯಾನೊಂಜಿ ಕಾರ್ಯಾಧ್ಯಕ್ಷರಾದ ನೆನ್ಪಿನಿ ಕಮಲ ಮಲ್ಪನಕಲು ಇನ್ನಿನ್ಕಲು ಬಾರಿ ಸರ್ತಿ ಉದಾಹರಣೆ ಕೊರಿಯಾರು ನವೀನ್ ಚಂದ್ರ ಆಳೂರು 22 ಗಂಟೆ ಮುಗಿತಾರೆ ಅನಿಲ್ ಅನ್ನೆ 24 ಗಂಟೆ ಮುಗಿತಾರೆ ಮುಗಿಪೇರೆ ಮಾತ ಕಂಬಳದಕ್ಲೆಲ್ಲ ತೀರುಂಡು ಆಂಡ ಸಾರ್ವಜನಿಕ ಬದುಕೊಡುಪ್ಪನಾಗ ಎಂಕಲೆ ಕಂಬಳದ ಯಜಮಾನಕ್ಲೆ ಕಂಬಳದ ಗೌರವಾನ್ವಿತ ಏರುಕೊನತನಕ್ಲೆಡ ಎಂಕಲೆ ಲಡೈ ಮಲ್ಪನಂಚಿನ ಪ್ರಮೇಯ ಎಂಕಲೆ ಕಮಲದ ವ್ಯವಸ್ಥಾಪಕನಕ್ಲೆ ಬರ್ರೆಬಲ್ಲಿ ಎಂಕುಲು ಕಂಬಳ ಮಲ್ಪನಾಗ ನಿಖಲ್ ಪನ್ಪನ ಶಿಸ್ತು ಸಮಿತಿ ಎಂಚಿನ ಕಂಬಳಡು ಮೂಲಭೂತ ಸೌಕರ್ಯ ಎಂಚಿನ ಆಡು ಐನ್ ನಿಖಲ್ ಪನೋಡು ಎಂಕಲ್ಡ ಕಮಲನು ಈತು ಬುರ್ತಿಗೆ ಮುಗಿಪೋಡು ನಿಖಲೆ ಕಮಲ ವ್ಯವಸ್ಥಾಪಕನಕ್ಲೆ ಪಂಡ್ರೈಜಿ ನಿಖಲು ಕಮಲ ಅಧ್ಯಕ್ಷರನಕಲು ಕಾರ್ಯದರ್ಶಿನಕಲು ಗೌರವಾನ್ವಿತ ಮಾತೆಲ್ಲ ಗೌರವ ಅಧ್ಯಕ್ಷರನಕಲು ನಿಖಲ್ ಒಂಜಿ ಟೈಮಿಂಗ್ಸ್ ಮಲ್ಪಲೆ ಜತ್ತಿಯರ್ಗೆ ಒಂಜಿ ಟೈಮಿಂಗ್ಸ್ ಮಲ್ಪಲೆ ಅರ್ಹತೆ ಸುತ್ತಿಗೆ ಒಂಜಿ ಟೈಮಿಂಗ್ಸ್ ಮಲ್ಪಲೆ 14ಗೆ ಒತ್ತಡ ಹಿಡಿದಕ್ಕೆ ಒಂಜಿ ಟೈಮಿಂಗ್ಸ್ ಮಲ್ಪಲೆ 8ಗೆ ಒತ್ತಡ ಹಿಡಿದಕ್ಕೆ ಒಂಜಿ ಟೈಮಿಂಗ್ಸ್ ಮಲ್ಪಲೆ 4ಗೆ ಒತ್ತಡ ಹಿಡಿದಕ್ಕೆ ಒಂಜಿ ಟೈಮಿಂಗ್ಸ್ ಮಲ್ಪಲೆ ಫೈನಲ್ಗೆ ಒಂಜಿ ಟೈಮಿಂಗ್ಸ್ ಮಲ್ಪಲೆ ಈ ಟೈಮಿಂಗ್ಸ್ನ ಮಲ್ಪಲೆ ನಿಖಲು ಕಂಬಳ ಹಿಡಿದು ಒಂಜಿ ಮಲ್ಪಲೆ ಟೈಮಿಂಗ್ಸ್ ಅವು ಕಂಬಳ 100 ಜೊತೆಗೆ ಮೂಡಾಡು 200 ಜೊತೆ ಕೂಡಾಡು 300 ಜೊತೆ ಕೂಡಾಡು ಅವು ವ್ಯವಸ್ಥೆ ಇಜ್ಜಿ ಇನಿ ನಿಖಿಲ್ನ ಪೂರ ಈ ಕಮಲದ ಗೌರವಾನ್ವಿತ ಪೂರ ಇರ್ತ ಯಜಮಾನರಾಕಲು ಪೂರ ಪೂರ ತೀರ್ನಾಕಲು ಗೌರವದಕಲು ಪೂರ ಅಂದು ಇನಿ ಶ್ರೀಕಾಂತ್ ಭಟ್ರಿನೇ ಯಾನು ಈ ರಿಯತ್ ಬರ್ತು ಬಿಡ್ಪಾರ ಕೇಂಡ ಶ್ರೀಕಾಂತ್ ಭಟ್ರಿ ಎಲ್ಲ ಎನ್ನ ಕಮಲಗೆ ಎರು ಬತ್ತೊಂದು ಬಚ್ಚರ್ನ ಎನ್ನ ಕಮಲಗೆ ಗೌರವಿಸಿ ಹತ್ತದಂಡ ಎಲ್ಲ 1 ನಿಮಿಷ ಎಲ್ಲ ನಮ್ಮನ ಮೆರಲೇರು ಯಾರು ಚಂದ್ರಾಸುಳೆ ಏನು ಪಂಡ್ ಚಂದ್ರಾಸೆಲ್ಲ ಲಡೈ ಮಲ್ತದಂಡ ಬಕ್ಕಿ ಸರ್ತಿ ಅರ್ನ ಕ್ಯಾರ ಪುಡ್ ಬರ್ಪಣ ಎನ್ನ ಕಮಲಗೆ ಎರು ಬರ್ಪಜಿ ಯಾನು ಕಮಲಗೆ ಮೆಡ್ಲು ತೀದು ಕಮಲ ಮಲ್ಪುಣಿ 3 ತಿಂಗಳು ಪೊರ್ಮುದು ಕಮಲ ಮಲ್ತದು ನಿಖಲ್ ಮಲ್ಪನ ಶಿಸ್ತುಗೂ ಸರಿಜ್ಜಿಂದಂಡ ಕಮಲದ ವ್ಯವಸ್ಥಾಪಕರನಕಲಿ ದೂರೊಡ್ಸಿ ಕಮಲದವಳು ದಾದ ಕಮಲದವಳು ಕರೆ ಸರಿಜ್ಜಿ ಹತ್ತದಂಡ ವ್ಯವಸ್ಥೆ ಸರಿಜ್ಜಿ ಬೊಂಡ ಕಮಲದಕಲ್ ನಿಖಿಲ್ ಪನ್ಲೆ ನಿಖಿಲ್ನ ಕಮಲಡೆ ಕರಿ ವರ್ಷ ಈ ವ್ಯವಸ್ಥೆ ಆತಜಿ ಐನ್ ಸರಿ ಮಲ್ಪಲೆ ಪನ್ಲೆ ಅತ್ತನ ವಾಶ್ರೂಮ್ ಇಜ್ಜಿ ಬನ್ಲೆ ಅತ್ತನ ನೀರು ವ್ಯವಸ್ಥೆ ಇಜ್ಜಿ ಬನ್ಲೆ ಅತ್ತನ ಕಮಲದ ದಣ್ಣಕ್ಲೆ ಕುಲ್ಯರ ವ್ಯವಸ್ಥೆ ಇಜ್ಜಿ ಬನ್ಲೆ ಐಕು ಬೊಡ್ಡ ವ್ಯವಸ್ಥೆ ಮಲ್ಪುಣು ಕಮಲ ಮುಗಿಪುನಿ ಕಮಲ ಅಧ್ಯಕ್ಷರನಕ್ಲೆಗೆ ಐತ ಪದಾಧಿಕಾರಿನಕ್ಲೆ ಜವಾಬ್ದಾರಿ ಎತ್ತಂದೆ ಬೇತಾರೆ ನಿಖಲ್ ಜವಾಬ್ದಾರಿ ಕೊಟ್ಟೊಡ್ಚಿ ಇನ್ನೇ ನಿಖಲ್ ನವೀನ್ ಚಂದ್ರ ಆಳ್ವೇರನ್ ಪನ್ಬಾರೆ ಅನಿಲ್ ಅಣ್ಣನ್ ಪನ್ಪೇರು ನವೀನ್ ಚಂದ್ರ ಆಳ್ವೇರಿಗೆ ತೀರು ಅತ್ತನ್ನ ಅನಿಲ್ ಅಣ್ಣಗೆ ತೀರು ತೀರ್ಯಾರು ಎಂಕ್ಲೆ ಹೇಳ್ತಿರು ಅಂಡ್ ಎಂಕುಲು ಸಾರ್ವಜನಿಕ ಬದುಕಡು ಉಪ್ಪಿನಕಲು ಎಂಕಲ ಕಮಲ ಮಲ್ಪುಣಿ ಎಂಕಲ ಶಾಸಕರು ಮಲ್ಪುಣಿ ಎಂಕಲು ಗಲಾಟೆ ಮಲ್ಪೇರ ಇತ್ತಿನಕಲು ಹತ್ತೆ ಎಂಕಲು ಅಂಚಾದುಪ್ನಾಗ ಕಮಲಾಗ ನಿಖಲು ಕಮಲ ವ್ಯವಸ್ಥಾಪಕರಲ್ಲಿ ಒಯ್ಕಲ ದೂರೊಡ್ಚಿ ಕಮಲ 11 ಗಂಟೆ ಮುಗಿತನ ಮನದಲ್ಲಿ 11 ಗಂಟೆಗಳ ಮುಗಿಪೇರ ಬಲ್ಲಿಂದ ಕಮಲದ ಎರುತ್ತಕ್ಲೇನ್ ಮಲ್ಲು ಎರುತ್ತಕ್ಲೇನ್ ಪಾಡ್ಲೆ ನಿಖಲ್ ಚಾರ್ಜಿ ಒಂಜಿ ರಡ್ ಕಮಲಗೆ ಮಲ್ಲ ಎರುತ್ತಕ್ಲೇನ್ ಪಾಡ್ಲೆ ಎನ್ನ ಕಮಲಗೆ ರಡ್ಡಿ ಜನ ಪಾಡ್ಲೆ 6 ಶಿಸ್ತು ಸಮಿತಿ ಏರು ಆಪೇರು ಅಕ್ಕಲು ಪಣ್ಣೆ ನಾನು ಪಾಲನೆ ಮಲ್ಪೆ ನಿಖಿಲು ಜತ್ತಿಯವ್ರು ಕೊಂಚ ಟೈಮಿಂಗ್ಸ್ ಕೊರ್ಲೆ 60 ಸುತ್ತು ಕೊರ್ಲೆ 14 ಕೊರ್ಲೆ 32 ಕೊರ್ಲೆ ಪೂರ ಕೊರ್ಲೆ ಕೋರ್ದಾಯ್ತು ಒಂಜಿ ಬಿಂದು ಮಲ್ಪಲೆ ಗೈಡ್ಲೈನ್ಸ್ ಮಲ್ಪಲೆ ಈ ಗೈಡ್ಲೈನ್ಸ್ ತಪ್ಪರವಲ್ಲಿ ಒಂಜಿ ಸುರುತ್ತ ಕಮಲಡ್ದು ಎಂಡು ಮುಟ್ಟ ಕಮಲ ನಡಪಾಡು ಕಮಲ ಅಧ್ಯಕ್ಷರು 12 ಗಂಟೆ ಹಿಡಿದು ಬೊಕ್ಕ ಬರೋಡು ಕಮಲಾಗ 12 ಗಂಟೆ ಹಿಡಿದು ಬೊಕ್ಕ ಬರೋಡು ಅದ ಮುಟ್ಟ ಬರೋಡ್ಚಿ ಆ ಹಿಡಿದು ಬೊಕ್ಕ ಬತ್ತದ ಈ ಕಮಲದಲ್ಲಿ ಕಾತ್ಕೊಲ್ಲೆ ಕುಲ್ಲೆ ಈ ಕುಲ್ನಾಗ ಸರಿಸರ್ತಿ ಹಿಂದುವೆ ಕೋಟ್ಯಾಂತರ ರೂಪಾಯಿನಾಗ ಈ ಕಮಲ ಸರಿಂಚ ಆತನಂತೆ ಆರ್ ಪ್ರತಿ ಸರ್ತಿಲ ಎನ್ಮೋ ಬನ್ನ ಮಾತ ಮಲ್ಲ ಇರ್ತಕ್ಲೆ ನಿತ್ಯ ಕಮಲ ನಿಖಲ್ ಪನ್ಪಾರು ಎಲ್ಲಿ ಇರ್ತು ಜಪಡಾರ ಬಲ್ಲಿನ್ ಎಲ್ಲ ಪರುಬಾಡ ನೀರು ಜಪಡಾರ ಬಲ್ಲಿ ಪರುಬಾಡ ನೀರು ಇಡೀ ಕಮಲಾಡು 40 ಜೊತೆ 50 ಜೊತೆ ಸೇರಂಡ ಖಾಲಿ 2 ಗಂಟೆ ಬೋಡಾಯಿನ ಆ ಏರ್ನ ಪಡ್ಕು ಬಿಡ್ಕೊ ಅಂತ ಬಿಡ್ಪವರು 14 ಹತ್ರ ನಾ ಇರ್ಬೇಕಂದ್ರೆ ಮಲ್ಲ ಬಲ್ಲದನ್ನ ಮಲ್ಲ ಇರ್ತಕ್ಲು ಈತ ಗೌರವಾನ್ವಿತರಿಗೆ ಏತು ಬರ್ತಕ್ಕೆ ಬರ್ಪಾರು
ರೆಪ್ರಿ ನಕಲು 15 ಸರ್ತಿ ಲೆಪ್ಪರು 1 ಗಂಟೆ ತುಂಬ ಲೆಪ್ಪರು 3 ಗಂಟೆಗೆ ಬಲ್ಲದ ಮಲ್ಲೆಯರು ಜೊಪ್ಪಡಾರೆ ಎಲ್ಲರೂ ಜೊಪ್ಪಡಾರೆ ನಿಖಲು ಏರು ಬರ್ಪಾರು ಬನ್ನೆ ಬಣ್ಣಗ ಮಿತ್ತುತ್ತು ಒಂದು ಬರ್ತದೆ ನಿಂಕಲೆ ಕಮಲದ ವ್ಯವಸ್ಥಾಪಕರ ನಕಲು ಜೋರು ಮಲ್ಪನ ರೋಹಿತನ ಇರ್ದಾನೆ ಲೇಟ್ ಬರ್ತೀನಿ ಕೇಂದ್ರದ ರೋಹಿತನ ದಾದ ಬಂದ್ಬೇರು ಅತ್ತನ ನಂದನಿಕೆ ಶ್ರೀಕಾಂತ್ ಭಟ್ರ ದಾದ ಅನ್ಬೇರು ಅತ್ತನ ಎಂಕಲ ಮಾಲದರ ದಾದ ಅನ್ಬೇರು ಅತ್ತನ ಅಣ್ಣ ದಾದ ಅನ್ಬೇರು ಅತ್ತನ ಮೇರೆ ಆಳ್ವೆ ಅತ್ತನ ಇತ್ತ ಪತ್ತನ ಶಕ್ತಿದಾರ ದಾದ ಬಂದ್ಬೇರು ನಿಖಲು ಎಂಕ್ಲೇ ಪೂರ ಐನ್ ಬಾತ್ ಬರೋಡ್ಚಿ ಎಂಚಿನ ಎತ್ತಿರಲ್ಲ ಕಮಲ ವ್ಯವಸ್ಥಾಪಕರ ನಕಲು ಎಂಚ ಮಲ್ಪಡು ಬನ್ನೆ ಎಂಕಲು 3 ತಿಂಗಳು ಹೊಡೆದಿಚ್ಚಿ ಪೊರ್ಮುದು ಕಮಲ ಮಲ್ಪನೆ ಐಕ್ ಬೋಡಾಪಿನ ಮೆಡ್ಲು ನನಂಜಿ ಕೂಡ ದೀದ ಗೌರವ ಮಲ್ಪನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪ ಒಂಜಿ ಕಮಲ ಮಲ್ಪನ ಹೊಸ ಕಮಲ ಮಲ್ಪನ ಒಂಚೂರು ಹೆಚ್ಚು ಕಮ್ಮಿ ಆದಿತ್ತಂದ ನಾನು ಬಕ್ಕೊಂದು ಸರ್ತಿ ಕಮಲಕ್ಕೆ ಬಂಡ ನಿಖಲು ಅಧ್ಯಕ್ಷರ ನಕಲು ಬನ್ನೆ ಈರ್ನ ಕಮಲಡು ಇಂಚಿನ ಒಂದು ನುಣ್ಣೆತ್ತೆ ಉಂಡು ಐನ್ ಸರಿ ಮಲ್ಪಲೇನು ಬುಡ್ನ ಬಾಕಿ ವಿಚಾರ ನಿಖಲು ಪನೋಡ್ಚಿ ದಯ ಮಲ್ತದ್ದು ನಿಖಲು ಮಲ್ಪನ ಈ ಶಿಸ್ತಿನ ಮಲ್ಪಡು ಅಧ್ಯಕ್ಷರ ಏರಿಗೆ ತಪ್ಪು ಉಪ್ಪುಪ್ಪಡು ಈರ್ನ ಕಾರ್ಯಾದ್ಯ ಅವಧಿಡು ಈ ಗಂತದ ಒಂದು ವ್ಯವಸ್ಥೆ ಮಲ್ತಾರಂದ ಅವು ಏತ್ ವರ್ಷ ಒಪ್ಪುಲೆ ಕುಲ್ಲೆ ಅವು ಬೇತೆ ವಿಚಾರ ಒಂಜಣ್ಣಲ್ಲಿ ಶಿಸ್ತುನ ಪತ್ತೊಂದು ಬಲ್ಲಿ ಶಿಸ್ತು ಪತ್ತೊಂದು ಬರಂದೆ ಬುಲ್ಲು ಗಂಟೆ ಕಟ್ಲೆ ಪಾತೆರ ಪಾದ ಪೋಡ್ಪವನ ಒಂದು ಆತು ಸೂಕ್ತ ಆಯ್ನ ವಿಚಾರ ಲತ್ತು ನಿಖಲು ಇತ್ತನೆ ಮಲ್ಪಲೆ ಏರು ಆಯ್ನ 15 ಜೊತೆ ತಿರ್ಗಾದ ಬಿಡಾಡಿ ಏರಿಗಿದಾನೆ ಈಗ 3 ನಿಮಿಷ ಬುಡ್ಪೇದಂಡ 3 ನಿಮಿಷ ಆಜ್ 10 ಜೊತೆ ಏರ್ಬಿಡ್ರಿ ಅರ್ಧ ಗಂಟೆ 10 ಜೊತೆ ಏರ್ಬಿಡ್ರಿ ಅಪ್ಪನು ನೇನು ಮತ್ತೆ ಏರೇ ಕಲ್ಪ ನೇನು ಬೊಕ್ಕ ಅಕ್ಲೆಲ್ಲ ಎತ್ತಿಗೆ ದಾದೇನು ನಿಖಲೊಂದು ಶಿಸ್ತು ಮಲ್ಪಲೆ 10 ಜನ ಹಿರಿಯ ಹಾಕಲು ಕೊಡ್ತು ಶಿಸ್ತು ಮಲ್ಪಲೆ ಈ ಶಿಸ್ತು ಮಲ್ತದ ನನ್ನ ಕಮಲ 250-300 ಜೊತೆ ಸೇರಿನಲ್ಲ ಕಮಲ ಹಾಪುಂಡು ಐಕ್ದ ನೇನು ಮಲ್ಪ ಜರತ್ತೆ ನಿಖಲು ಏರು ಬದ್ ಮಾರ್ಪಾರಿ ಏರು ಬದ್ ಮಾರ್ಪಾರಿ ಬನ್ನೆ ನಿಖಲು ಉದಾಹರಣೆ ಒಲ್ಲ ಟಿವಿ ಇಟ್ಕೊಳ್ಳೋದು ಉದಾಹರಣೆ ಕೊಡ್ಪಾರು ನವೀನ್ ಚಂದ್ರ ಅಲ್ವರ್ನ ಅಲ್ಲನ್ನ ಬಾಕಿ ತಗಲ್ದ ಮೆಡ್ಲ ತಿಪ್ಪೇರು ಬಾಕಿ ತಗಲ ಕಮಲ ಮಲ್ಪೇರು ಮಾತು ಮಲ್ಪೇರತ್ತೆ ಎಂಗ್ಲಡ್ ದಾ ತೊಂದರೆ ಆತನ ಬಲ್ಲೆ ನಿಖಲೆ ಗೌರವ ಹೋಲ್ ಚುತ್ತಿ ಅಭಿನಂಚನ ವಿಚಾರ ಆತನ ಕಮಲ ವ್ಯವಸ್ಥಾಪಕರ ಬಲ್ಲೆ ಐನದ ತಿತ್ತಿನ ಬಲ್ಲೆ ನಿನ್ನ ಕಮಲಡಿ ಶಿಸ್ತು ತೊಂದರೆ ಆತನ ಮರ ಈ ಐನ್ ಬರ್ಪಿ ಸರ್ತಿ ಬಣ್ಣ ಸರಿ ಮಲ್ಪಲ ಬಲ್ಲೆ ಒಟ್ಟೊಡ ಬಾಚರೊಂದು ಆಲೋಚನೆ ನಿಖಲು ಆ ದೇವಣ್ಣಗೆ ಅನುಭವ ನನ ಹಾಪುಂಡು ಈರು ಉಳ್ಳರತ್ತೆ ಒಟ್ಟಿಗೆ ಈರೈಗೆ ಸರಿಯಾದ ಮಾರ್ಗದರ್ಶನ ಕೊರಲೆ ಈರೈ ಕೊರ್ದು ಮಲ್ಪಲೆ ರೋಹಿತಣ್ಣ ಇಂದು ಒಂಜಿ ಕುಶಾಲದ ವಿಚಾರ ಆತು ಈ ಕಮಲ ಬನ್ಪಿನ ವಿಚಾರ ನಿಖಲು ಬಾರಿ ಆತು ಉದ್ದ ಬೋಪೇರು ನೇನು ಲೈವ್ ತೂಪನಕಲು ಬಾರಿ ಆತು ಭಂಗ ಬರ್ಪೇರು ಸರ್ ಈರ್ನ ಕಮಲದ ಎರು ತೋಡು ನಂಡ ಅಕಲು ಬಾರಿ ಬಂಗಡು ಒಲ್ತೊಲ್ ತೂಪೇರು ಈರ್ನ ಕಮಲಡು 1.5 ಗಂಟೆ ಎರು ಬಿಟ್ನಾಗ ಆಯ್ನ ನಾಲಿ ಕುತ್ತಿಗೆ ಪೂರ ಬೇನ್ ಲಕ್ಕದ ಆಯ್ ಓಡ ಇಲ್ಲಡೆ ಬೋದು ಆಯ್ ಹೋದು ಕುಡ್ಲಬೋದು ಬೇಲೆ ಮಲ್ತು ಬೈದಿನ ಎನ್ನ ಕಮಲ ತೂತನೆಟ್ಲೆ ಈರ್ನ ಎರು ಬಿಟ್ನಾಗ ಉದಾಹರಣೆ ಬನ್ನಿ ಇರ್ನಂದತ್ತೆ ಬನ್ನಿ ವಿಚಾರ ಇಂಚಿನ ಮಾತ್ರ ನಡುತ್ತೊಂದುಂಡು ಈ ವ್ಯವಸ್ಥೆನ ಮಲ್ತದಂಡ ಕಮಲ ಬಾರಿ ಆತು ಪೊರ್ಲು ನಡುಪುಂಡು ಇನಿ ಆ ಫ್ಲಾಗ್ ಬತ್ತದ ಅಪ್ಪು ಮೆಕ್ಕಲ್ಲಕ ಜಕ್ಕದ ಮಲ್ಲಕ ಇಂಚ ದುಂಬು ಪೋಪುಣಿ ಪೀರ ಪೋಪುಣಿ ಆಯನ್ 15 ಜನ ತೂಪುಣಿ ಎರುಬುಣ್ಣಗ ಮಲ್ಲ ಎರ್ತಕಲು ತೂಪುಣಿ ಮಿಂಚ ಕನ್ನಡ ಆಗ ಬುಡಿಯರ್ಲತ್ತು ಬುಡು ಪಣಿಯರ್ಲತ್ತು ಪಣಿಯ ಕುಲ್ಯರ್ಲತ್ತು ಆಯ್ ತ್ರಿಶಂಕು ಆ ವ್ಯಕ್ತಿ ಪಾಪ ತ್ರಿಶಂಕು ಅಂಚಿನ ಈ ವ್ಯವಸ್ಥೆ ಈತ ರಾಜವನ್ನ ಮತ್ತು ಮಕ್ಕಳು ಸಾರ ಸರ್ತಿ ಬಾತರು ಸಾರ ಸರ್ತಿ ಬಾತ ಜನಕ್ಕೆ ಒಂಜಿ ಮಕ್ಕಳ ಲೆಕ್ಕ ಅದನ್ನ ಅಕ್ಕಲನಾತಿಗೆ ಬರ್ಪಿನಿ ಮಕ್ಕಳನಾತಿಗೆ ಬರ್ಪಿನಿ ವ್ಯವಸ್ಥಾಪಕರ ನಕಲು ಒಳ್ಳೆ ರಾಜ್ಯಕ್ಕೆ ಮತ್ತೆ ಎಂಚಿನ ಶಿಸ್ತು ಮಲ್ಪಲೆತ್ತೆ ಕಾಮ್ಲ ಎಂಚನೆ ಮಾಡು ಒಂಜಿ ಮುಗಿಯಾಡು ಪೊರ್ಲುಡು 24 26 ಗಂಟೆ ಮಗಳು 27 ಗಂಟೆ ಮುಗಿಯಾಡು 11 ಗಂಟೆ ಜತ್ರ ಮನದನ್ನು 11 ಗಂಟೆ ಮುಗಿಯು ವರ್ಮ ಗಂಟೆ ಜತ್ರ ಮನದನ್ನು ಬಲ್ಪ ವರ್ಮ ಗಂಟೆ ಮುಗಿಯು ಇಂದು ಬುಡಂದೆ ಬೊಕ್ಕಡೆ ಆಕ್ಲೇನು ಮಾತಾದು ಉಟ್ಬಿಡಕ್ಲೇನು ಮಿತ್ಕೊನೊಪ್ಪಿನಿ ಬಕ್ಕೋರಿಯನ್ನು ತಿರ್ತುಕೊನೊಪ್ಪಿನಿ ಬಕ್ಕೋರಿಯನ್ನು ಉಂತಾದು ಬಿಡ್ಪಿನಿ ನಿಖಲ್ ಗಿಡಪ್ಪನಕ್ಲೆ ಬಣ್ಣ ರೂಲ್ಸ್ ಮಲ್ಪಲೆ ನಿಖಲ್ ಅವಳು ಗಂತದಲ್ಲಿ ಮಲ್ಪನ ವ್ಯವಸ್ಥೆನ ಪೂರ ಮಲ್ಪಲೆ ಗಂತದಲ್ಪ ಏರಾವಡು ಎರುಕ ಉಡ್ಪಿನ ಎರ್ತ ದನಿ ಒಂಜ ಕರೆಗೆ ಜಪ್ಪಡು ರೆಪ್ರಿ ಹಂಗ ದೆಟ್ಟಬಹುದು ಕುಲ್ಲುದು ಅಲ್ಪ ಇಂಟ್ರೊಡಕ್ಷನ್ ಕೊರ್ನಾಗ ಆಯ್ಕೆ ಮುಲ್ಪ ಕೆಕ್ಕಲ್ಡ ಬತ್ತಲೆ ಕಾಪುಣು ಆಯ್ಕೆ ಮುಲ್ಪ ಕೆಕ್ಕಲ್ಡ ಬತ್ತಲೆ ಕಾಪುಣು ಆಯ್ ಕೆಕ್ಕಲ್ಡ ಬತ್ತು ಈ ಪಾನ್ ಪರಗ ನನಂಜ ಕುಡಂಜ ತಿಂದದ ಬೊಕ್ಕ ಎಂಚಂಡಲ್ 1.5 ಗಂಟೆ ಹಿಡ್ದು ಬೊಕ್ಕ ದೆರ್ಪೆ ಅಪ್ಪಗ ತೊಂದರೆ ಅಪ್ಪಣಿ ಏರಕ್ಕಿಂತ ಗೊತ್ತಂಡೆ ಒಂದು ಮಾತ ವಿಚಾರ ಗೊತ್ತುಂಡು ಅಂಚ ಅದುಪ್ನಾಗ ನಿಖಲ್ ಪೂರ ಬಾಕಿ ಉದ್ದಗುದ್ದ ಪಾತ್ರದ್ದು ಬೋಡಿಸಿ ನಿಖಲ್ ಆ ಶಿಸ್ತು ಸಮಿತಿ ಮಲ್ಪಲೆ ಇನಿ ಹತ್ತನ ನನಂಜಿ ಮೀಟಿಂಗ್ ದೀಲೆ ಬೋಡಣ್ಣ ನನ್ನ ಕರೆದು ಜನ್ಮದಿನೊಟ್ಟು ಬೋಡಣ್ಣ ತೀಲೆ ಈ ವ್ಯವಸ್ಥೆ ಮಲ್ತಾರ ನಂಡ ಕಮಲ ಬಾರಿ ಆತು ಪೊರ್ಲು ನಡಪು ಕಮಲ ಗೌರವ ದಿಕ್ಕು ಕಮಲ ಮಲ್ತನಕಲೆಲ್ಲ ದಿಕ್ಕು ಮಾತೆರೆಗಳ ಬತ್ತಿನಕಲೆಲ್ಲ ದಿಕ್ಕು ನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪಲೆ ತಪ್ಪು ಒಪ್ಪುತ್ತಿತ್ತನ್ನ ಮುಲ್ಬಿಡ್ಲಿ ಯಾನು ಏರೆಗಳ ಉದಾಹರಣೆ ಕೊಡ್ದತ್ತೆ ಯಾನು ಕಮಲದ 25 ವರ್ಷ ಎಂಕಲ್ನ ರಾಜವಣ್ಣ ಎಂಕಲೊಟ್ಟಿಗೆ 25 ವರ್ಷದ ಎಂಕಲೊಟ್ಟಿಗೆ ಕಮಲಡ್ ಇತ್ತದು ಯಾನು ಬಾರಿ ಎಲ್ಲೇ ಮಟ್ಟಾಡಿದ್ದು ಕಮಲಡ್ ಇತ್ತು ನಡೆದಾದ್ರೆ ಯಾನು ವಿಚಾರ ಬನ್ನಿ 25 ವರ್ಷ ಕಮಲ ಮಲ್ತದ ಇತ್ತೆ 3 ವರ್ಷಕ್ಕೂ ಪಿರ ನರಿಂಗ ನಡಿ ಕಮಲ ಮಲ್ಪನಂಚಿನ ವ್ಯವಸ್ಥೆಗೆ ತಿಕ್ಕದನ್ನು
ಐಕ್ ಮುನಿಕಲ್ ಮಾತ ಎಂಕಲ ಕಂಬಳಗ ಶಾಂತರಾಮಣ್ಯ ಆತ ದೂರ ಹೊಡ್ದು ಆ ಪೊರ್ತುಡು ಎಂಕಲ ಬಾರಿ ಎಂಕಲ ಕೂಟ ಬರನ್ನ ಇರ್ತಕ್ಲಿ ಏರ್ಲ ಇಜ್ಜಾರ ಅಂಚೆ ಅದುಪ್ನಾಗ ಇತ್ತದ ವ್ಯವಸ್ಥೆಗೆ ಸರಿಯಾದ ಮಲ್ಪುಂಡ ಈ ವ್ಯವಸ್ಥೆನ ಮಲ್ತಾರಂದ ಪೂರ ಸರಿಯಾವು ಪೊಕ್ಕಡಿ ಪೊರ್ತು ಕಲ್ಲಿದ್ದು ಮಲ್ಪೊಡ್ಚಿ ಈ ಅಧ್ಯಕ್ಷರು ಒಂಜಿ ಟೈಮಿಂಗ್ಸ್ ಮಲ್ಪಲೆ ನಿಕಲ್ ಒಂಜಿ 10 ಇರ್ತಕ್ಲು ಮಲ್ಲ ಇರ್ತಕ್ಲು ಕೂಡುದು ಎಲ್ಲಿ ಇರ್ತಕ್ಲ ವಿಚಾರ ಬಿಡ್ಲೆ ಮಲ್ಲ ಇರ್ತಕ್ಲ ಒಂಜಿ ಟೈಮಿಂಗ್ಸ್ ಮಲ್ಪಲೆ ಈ ಟೈಮಿಂಗ್ಸ್ ಮಲ್ತಾನೆ ಕಂಬಳ ಬಾರಿ ಅದು ಪೊರ್ಲ ಪಣ್ಣೊಂದು ಹೆಂಗೆ ಅವಕಾಶ ಕೊಡ್ಲಿಕ್ಕೆ ವಂದನೆ. ನಮ್ಮ ನರಿಂಗಾಣ ಕಂಬಳದ ವ್ಯವಸ್ಥಾಪಕರು ಕಾಜವೇರು ಬಾರಿ ಪೊರ್ಲುದ ಪ್ರಶಾಂತ್ ಕಾಜವೇರು ವಿಚಾರ ಪಂಡೇರು ಇದು ಸಮಯದ ಪರಿಪಾಲನೆ ಪ್ರತಿ ಸರಿ ಪನ್ಪ ಈ ಸರಿ ಮಾರ್ತಾ ಮಲ್ಲೆಯರು ತಗುಲು ತೀರ್ಪುಗಾರರನ್ನ ಗುಲ್ನ ಮುಖ್ಯ ಪ್ರಮುಖರು ಮಾತೆರನ್ನ ಕುಲ್ಲಾದ ಇತ್ತನೇ ಸಮಯ ಮಲ್ದ ಶಿಸ್ತು ಸಮಿತಿ ಅಧ್ಯಕ್ಷ ಹಿರಿಯರಿಗೆ ಏತೇತ ಸಮಯ ಆ ಪಾಲನೆ ಮಲ್ದ ಒಂದು ಕ್ಯಾಲೆಂಡರ್ 20 ಆಜಿ ಕಂಬಳದಕ್ಕೆಲ್ಲ ಜಿಲ್ಲಾ ಕಂಬಳ ಸಮಿತಿದ ಮೂಲಕ ಒಂದು ಫ್ಲೆಕ್ಸ್ದ ಕ್ಯಾಲೆಂಡರ್ ಮಲ್ತದೆ ಕೊರ್ಪ ಅವಿನ ಏತೇತು ಪೊರ್ತು ಎಂಚೆಂಚ ವ್ಯವಸ್ಥೆ ಅಂದ ಬೊಕ್ಕೊಂಜಿ ಕಾಜೇರ್ಪನ್ ಲೆಕ್ಕ ಈರ್ನ ಕಂಬಳದವ್ರು ಬೋರ್ತಿನಾಥ ಜವಣೇರು ಉಳ್ಳೇರು ಬೋರ್ತಿನಾಥ ಕೆಲಸ ಮಲ್ಪೇರು ಕೆಲವು ಕಂಬಳದ ವ್ಯವಸ್ಥಾಪಕರನ್ನ ಅಲ್ಪ ಒಂದು ಜವಣೇರ್ನ ಅಲ್ಪ ಸ್ವಯಂ ಸೇವಕರನ್ನ ಕೆಲವೊಂಚೂರು ಕೊರತೆ ಒಪ್ಪುಂಡು ಕಂಬಳದ ಅಲ್ಪ ನಮ್ಮ ಕಂಬಳದ ಕುಲು ಪನ್ಪೇರು ಎರುತ್ತ ಕುಲು ಆಗಲು ಒಂದು ಸ್ವಯಂ ಸೇವಕರು ಕೆಲವು ಕಡೆ ಕಡಿಮೆ ಒಪ್ಪುವೇರು ನಮ್ಮ ಪದಾಧಿಕಾರಿಗಳು ಪೋಲಿ ಹಣ ಅಲ್ಪದ ಊರ್ದ ಕುಲೆ ಆ ಕರೆತ್ತ ವ್ಯವಸ್ಥೆ ಬೊಕ್ಕ ರೆಫ್ರಿನಕ್ಲೆಗೆ ಬುಡುಪಿನಕ್ಲೆಗೆ ಸರಿಯಾದ ವಿಚಾರ ಸುರುವೆ ಕಂಬಳ ಸುರುವಾಪಿನರು ದುಂಬು ಕಾಜವೇರೆ ನಮ್ಮಲ ಬರ್ಪ ನಿಕುಲೊಂಜಿ ಅರ್ಧ ಗಂಟೆ ತೀರ್ಪುಗಾರನಕ್ಲೇನು ಬೊಕ್ಕ ಏರೇರಿಗೆ ಅಗತ್ಯ ಉಂಡಾಕಲೇನು ಲೆತ್ತದ ಪಾತಿರ್ದು ನಮ್ಮ ಕಂಬಳದ ಎಂಚಿನ ವ್ಯವಸ್ಥೆ ಆ ರೀತಿ ಕಂಬಳ ನಡಪೋಡು ಏತು ಪೊರ್ತು ಕಂಬಳ ನಡಪೋಡು ಅನಗತ್ಯ ವಿಳಂಬ ಅವರ ಬಲ್ಲಿ ಈ ವಿಚಾರವನ್ನು ತೆರಪದು ಎರೆಗಳ ನಿಗುಲು ಒಶಿಲೋಗು ಗುರಿಯಾರೆ ಬಲ್ಲಿ ಈರ್ ಪನ್ಲೆ ಗೇರ್ನಲ್ಲ ಕೆಕ್ಕಿಲ್ ಬತ್ತುನ್ಲ ಬರ್ತಿ ನಾಲಿ ಬತ್ತುನ್ಲ ಬರ್ತಿ ಅವೇನು ಆಯ್ನಾತ್ ಬೇಗ ಮಲ್ಪು ಲೆಕ್ಕ ಆ ರೀತಿ ಮಲ್ಪರೆ ಹಾಕೊಂಡು ಅವೇನು ಎಂಗುಲು ಶಿಸ್ತು ಸಮಿತಿದ ಮಾತೆರನ್ನ ಸೇರಾದು ಸಮಯದ ಇತ್ತನೇ ಮಲ್ತ ಪೂರ 3rd ಅಂಪೈರ್ಗೆ ಆಯ್ತಾ ವಿಚಾರ ಪೂರ ಕೊಡ್ತಾರೆ ರತ್ನಾಕರ ಉಳ್ಳಿರ್ ಮೂಲು ಆಯ್ತಾ ಪೂರ ಆ ರೀತಿ ಮಲ್ಪೊಂದು ತೆರಪಾದ ಆಯ್ತಾ ಲೆಕ್ಕನೇ ಈ ಸರಿ ನಡಪುಂಡು 3rd ಅಂಪೈರ್ ಇದು ಸೈರನ್ ಬರ್ಪುಂಡು ಏರು ಆದ ಟೈಮ್ ಬುಡೋಡೆ ಇದನ್ನ ಕವರ್ ಮಲ್ಪೊಂದು ನಿರ್ಧಾರ ಮಾಡ್ತಾರೆ ಐಕ್ ಮಾತ ಮಲ್ಲ ಎರುತಗುಲು ರೋಹಿತನ್ನಾಗಿ ತೋಜಾರು ಅಜೆ ಪೂರ ಮಲ್ಲ ಎರುತಗುಲು ಮುಖ್ಯವಾದ ಆ ಎರುತ ಯಜಮಾನರುಗಳು ಸಹಕಾರ ಮಲ್ಪೋಡು ನಿಕುಲ್ನ ಗಿಡಪುನಕಲೇನು ಬಾದ ಬುಡುಪಿನಕಲೇನು ನಿಕುಲ್ ಪನೋಡಕ್ಲೆಗೆ ಅನಗತ್ಯ ವಿಳಂಬ ಮಲ್ತದೆ ಎಂಕಲ ಮರ್ಯಾದೆ ಪೋರ್ಚು ಮಾರ ಅನಗತ್ಯ ವಿಳಂಬ ಮಲ್ತದೆ ಎಂಕಲ ಮರ್ಯಾದೆ ಪೋರ್ಚು ಎಂಕಲ್ನ ದಾಲೇಜಿ ಏರು ಬಲ್ಪುನೆ ಮೆಟ್ಲು ತಿಕ್ಕುನ ಆನೆ ಏರು ಎಂಕಲ ಕಂಬ್ಲೋಡ ಯಾಕಲದ ಕಂಬ್ಲೋಡ ಇಂಚಿನ ಮೆಟ್ಲು ಅವು ತಿಕ್ಕುನೆ ಆಯಗೆ ಅವು ಅನಗತ್ಯ ಪಳಗಾದ ಎದುರುದಾಯನ ಪಳಗಾದ ಅಗತ್ಯ ಇದ್ದವು ಅವು ನಿಕುಲು ಎರುತ್ತ ಯಜಮಾನರಗುಲು ಅಗಲು ನಿಕಲನ್ನು ಪ್ರತಿವರಿಯನ್ನು ಪುದರ್ ಪಂಪುಜ ಮಾತ ಮಲಮಲ್ಲ ಯಜಮಾನರಗುಲು ಉಳ್ಳಾರು ಅಂಚ ನಾಯರ್ದ ಅವಡು ಪರವು ಅದೇ ಮಾತೆರೆಗಳ ದಯದಿಂದ ಮನವಿ ಮಲ್ಪುನು ನಿಖಿಲ್ನ ಜನಗಳಿಗೆ ಸರಿಯಾದ ಮಾಹಿತಿಯನ್ನು ಕೊರಲೆ ಒಂಜಿ ಐದು ಪಕ್ಕ ಆ ಶಿಸ್ತುನು ಸರಿಯಾದ ಪರಿಪಾಲನೆ ಕಾದವರು ಪನ್ಲಕ ನಿಖಿಲ ಪೂರ ಕೇಂದ್ರ ಶಿಸ್ತುನು ಅವನು ಒಂಜಿ 2-3 ದಿನದೊಳೆ ಮಲ್ತು ಬಿಡುಪ ಏತ ಟೈಮು ಎಂಚಿದ ಅಂದ ಇತ್ತೆ ಒಣಸ್ದ ವ್ಯವಸ್ಥೆ ಮಲ್ದ ಮಾತೆರೆಗಳ ಒಣಸುಂಡು ಐತೊಟ್ಟಿಗೂ ನಮ್ಮ ವ್ಯವಸ್ಥಾಪಕರನಗಳು ಒಂದು ಸಭೆ ಆಯ್ಕೊಳ್ಳೆ ವ್ಯವಸ್ಥಾಪಕರನಗಳು ಉಂತೋಡು ಆಗಲು ಡೇಟ್ ನಮ್ಮ ಕುಲ್ದು ಡಿಕ್ಲೇರ್ ಮಾಡ್ತು ಗಂತದಟ್ಟೆ ಸಾರಿ ರತ್ನಾಕರ್ ಉಳ್ಳೇರಿ ಆರೆ ವಿಚಾರ ಬಂದೋಡು ಪೊಕ್ಕಡೆ ಎಂಗ್ಲು ಗೇಟ್ ಮಲ್ದೇರು ಹೌದಾಲೆ ಈಗ ಪೂರ ರೀತಿಯಲ್ಲ ಸಹಕಾರ ಮಲ್ದು ಎಂಗ್ಲು ಗೇಟ್ ಎಂಚ ಮಲ್ಪೋಡು ಆ ರೀತಿ ಆವೋಡು ಅರೆಗೇನು ಕಿರಿಕಿರಿ ಮಲ್ತೊಂದೇ ಉಳ್ಳೆ ಎಂಚು ನಾವು ಕುಡಂಜಿ ಒಂದು ಬೋರ್ಡ್ ಬಂಡೇರು ಕ್ಯಾಮರಾ ಎಕ್ಸ್ಟ್ರಾ ಅವಳು ಮಲ್ತು ಕೊಡ್ತುಂಡು ಎಕ್ಸ್ಟ್ರಾ ಕ್ಯಾಮರಾ ಅಲ್ಲ. ನಮಸ್ಕಾರ ಮಾತೆರೆಗ್ಲ ಕಂಬಳ ಮಹಾಪರ್ವತದ ಯಾನೊಂದು ಎಲ್ಲಿಯ ನೆಲ್ಲಿಕಾಯಿ ಇಕ್ಲ ಮಾತೆರ ಸಹಕಾರ ತಂಡ 10 ವರ್ಷ ಹೊಡೆದಿಂಚಿ ಲೇಸರ್ ಟೈಮರ್ಡ್ ಜಡ್ಜ್ಮೆಂಟ್ ಕೊಡ್ತಾ ಆಯ್ತಾ ನೆಕ್ಸ್ಟ್ ವರ್ಷನ್ ಫೋಟೋ ಫಿನಿಶ್ದ ಸಿಸ್ಟಮ್ ಎಲ್ಲ ಆಲ್ಮೋಸ್ಟ್ ಇಂಪ್ಲಿಮೆಂಟ್ ಆತ ರೆಡಿ ಆತುಂಡು ಹಾಂ ಇತ ಓಕೆ ಕಾಜೇರ್ ಪನ್ಲೆಕ್ಕ 6 ಇಂಚ 14 ಎಡ್ಮ 4 ಇಂಚ ಟೈಮಿಂಗ್ ಕೊರ ಅದು ಶುರು ಉಡ್ದುಲ ಅಲ್ಪ ಗಂತದಲ್ಪ ರಡ್ಡು ಸೈಡ್ಗಳ ತೋಜುನಂಚಿನ ಮಲ್ಲ ಟೈಮರ್ ಮಲ್ಲ ಟೈಮರ್ ಪಾಡ್ದಿಪ್ಪುವ ಒಲ್ಪ ಅಲ್ಪ ಎರು ಬುಡುಪುನ ಟೈಮಿಗೆ ಏತ್ ಮಕ್ಕಳು ವ್ಯವಸ್ಥಾಪಕರ ಅಥವಾ ತೀರ್ಪುಗಾರನಕ್ಲಿ ಏತ್ ಟೈಮಿಂಗ್ ಕೊರ್ಪೇರ ಆತ ಟೈಮಿಂಗ್ ಕೊರಿಬಿಟ್ಟು ಕೌಂಟ್ ಡೌನ್ ಸ್ಟಾರ್ಟ್ ಆಪುಂಡು ಕೌಂಟ್ ಡೌನ್ ಸ್ಟಾರ್ಟ್ ಆದ 0 ಬರ್ತದೆ ಕೂಡಲೇ ಸೈರನ್ ಆಪುಂಡು ಐತ
ಉಲೈ ಉಡುಪನ ವ್ಯವಸ್ಥೆನ ಏನಂದು ಸಮಿತಿ ನಿರ್ಧಾರ ಮಲ್ಪಡು ಬೊಕ್ಕ ಗೇಟ್ದ ಸಿಸ್ಟಮ್ ವಾನಮನಿ ಮಲ್ತದ ಬಣ್ಣ ಅವು ಎನ್ನ ಅನಿಸಿಕೆ ಐನ ಏನೆಲ್ಲ ಚೇಂಜಸ್ ಇತ್ತು ನನಗೆ ಪನ್ಲೆ ದಯದಿದ್ದು ಎನ್ನ ಅನಿಸಿಕೆ ಮಾತ್ರ ಪನ್ನೊಂದಿಲ್ಲ ಫ್ಲಾಗ್ ದಕ್ಕಲೆ ಕೊಂಚ ಏತ್ ಪೊರ್ತುಕು ಬುಡೊಂದು ಟೈಮಿಂಗ್ ನಕ್ಲು ಸೆಟ್ ಮಲ್ದೆರಡ ಆತ್ ಟೈಮಿಂಗ್ ಕೌಂಟ್ ಡೌನ್ ಆವೊಂದಿಪ್ಪುಂಡು ಆತ್ ಟೈಮಿಂಗ್ ಕೌಂಟ್ ಡೌನ್ ಆಯ್ಪೆಟ್ಟಿಗೆ ಸೈರನ್ ಆದ್ ಗೇಟ್ ಕ್ಲೋಸ್ ಆಪುಂಡು ಗೇಟ್ ಕ್ಲೋಸ್ ಆಯ್ಪೊಕ್ಕ ಗೇಟ್ದ ಟೈಮಿಂಗ್ ಕೌಂಟ್ ಡೌನ್ ಆಪುಂಡು ಏತ್ ಸೆಕೆಂಡ್ ಬೋರ್ಡು ಅವು ನಿಖಲ್ ನಿರ್ಧಾರ ಮಲ್ಪಲೆ ಆತ್ ಸೆಕೆಂಡ್ ಕೌಂಟ್ ಡೌನ್ ಆದ ಇಮಿಡಿಯೇಟ್ಲಿ ರಡ್ ಗೇಟ್ಲ ಓಪನ್ ಆಪುಂಡು ಆ ವಿಷಯನು ಏನು ಮಲ್ತದೆ ಐನ ಸಮಿತಿ ಬೊಕ್ಕ ಎರ್ಲ ನಕ್ಲು ಹೆಂಗ್ ಪನ್ನೋಡು ಎಂಜ ಮಲ್ಪೊಲಿ ಬಂದ ಆತಿ ಹಾಂ ಸದ್ಯದ ಮಟ್ಟಿಗೆ ಗಂತದ ಅಲ್ಪದ ಏನ ಟೆಕ್ನಾಲಜಿ ಉಂಡು ಅವು ಈ ನೆಟ್ ಬರೋದುಂಡು ಗಂತದಲ್ಪದ ಟೆಕ್ನಾಲಜಿ ಆ ಗಂತದಲ್ಪ ಟೆಕ್ನಾಲಜಿಯನ್ನು ಪೋಯರ್ಸನೆ ಪ್ರಾಯೋಗಿಕವಾದ ಫಸ್ಟ್ ಬೇಸ್ಡ್ ಐಕಲಡ್ ತೋಜದ ಅಲ್ಪ ಟೈಮರ್ ಇಪ್ಪುಂಡು ಟೈಮರ್ ಡೈಂಕ್ಲು ಏತ್ ಟೈಮಿಂಗ್ ಕೊರ್ಪ ಆತ್ ಟೈಮಿಂಗ್ ಒತ್ತಿ ಬಿಟ್ಟಿಗೆ ಕೌಂಟ್ ಡೌನ್ ಆಪುಂಡು ಅದಾಗ ಕರೆಕ್ಟ್ ಅದು ಹೌದೇ ಈ ಸ್ಕೋಪ್ ಮಲ್ತೊಂದು ಇಜ್ಜೆ ಅಂಕಲು ಖಂಡಿತ ಐತಲ ಬಗ್ಗೆ ವಿಚಾರ ಖಂಡಿತ ಓಕೆ ಮತ್ತೆ ಜಜ್ಮೆಂಟ್ ಕಾಜವರ್ ಪನ್ಲೆಕ್ಕ ಆ ಆಲ್ಮೋಸ್ಟ್ ಸಿಸ್ಟಮ್ನು ಎಂಕ್ಲು ಈ ಕಂಪ್ಲಡೆ ಇಂಪ್ಲಿಮೆಂಟ್ ಮಲ್ತೊಂದುಲ್ಲ ಮಾತೆರ್ಲಕ್ಕೆ ರತ್ನಾಕರಣ ಪನ್ನೋಡ ಇಂಪ್ಲಿಮೆಂಟೇಷನ್ ಪತ್ತೊಂಬರ್ರೆ ಗಂಪಲ್ಪ ರೆಡ್ ಸೈಡ್ಗಳ ತೋಜುಬಿಲಕ ಸಭೆಕ್ಲ ತೋಜೋಡು ಎರ್ಲ ನಕ್ಲೆಗ್ಲ ತೋಜೋಡು ಗುಡುಪು ನಕ್ಲೆಗ್ಲ ತೋಜೋಡು ಮಲ್ಲ ಟೈಮರ್ ಕೌಂಟ್ ಡೌನ್ ಟೈಮರ್ ಪಾಡ್ನ ವ್ಯವಸ್ಥೆ ಈ ವರ್ಷದ ಕಂಪ್ಲೀಟ್ ಮಲ್ತೊಂದುಲ್ಲ ಗೇಟ್ ಉಂಡತ್ತ ಗೇಟ್ ಖಂಡಿತವಾದ ಗೇಟ್ಲುಂಡು ಟೈಮರ್ಲುಂಡು ಮಾತ ವ್ಯವಸ್ಥಾಪಕರ್ನಗುಲ್ಲ ನಿಗುಲು ರತ್ನಾಕರ್ ಪನ್ನಗ ಅವೇನು ಆ ಒಂದೇನು ಪತ್ತೊಂದು ಬರ್ರೆ ನಿಗುಲು ಪನ್ನೋಡು ನೀ ಎಂಗಲ್ಲ ಕಂಬಳಗ ಅಗತ್ಯ ಉಂಡು ಪದಮರೋಡು ಇಜಿ ಅನುದಾನ ಐತಿ ಆ ಕಂಬಳೊಳಗೆ ಒಂಜಿ ರಡ್ನೆ ಇದು ಸಾರಿ ದಯಮಲ್ತದ ಯಾರು ಒಂಜಿ ಮನೆ ಮಲ್ಪೆ ಮಾತೆರ್ಲ ಕಂಬಳ ಸಮಿತಿದ ಅಜೀವ ಸದಸ್ಯರು ಕೋಣದ ಯಜಮಾನರುಗಳು ದಯಮಲ್ತದ 5,000 ರೂಪಾಯಿ ಕೊಡ್ದು ಕಂಬಳದ ಅಜೀವ ಸದಸ್ಯರು ಕೋಣದ ಯಜಮಾನರುಗಳು ಆವಡು ಅವೇ ಲೆಕ್ಕ ವಾರ್ಷಿಕ ಚಂದ ಪ್ರತಿ ಜನಲ 1,000 ರೂಪಾಯಿ ಕೊಡ್ದು ಏರು ಮೆಂಬರ್ಶಿಪ್ ಆಪೇರ ಹಾಕಲು ಮೆಂಬರ್ ಆವಡು ಇದು ಏರ್ಲ ಪಾತೆರ ನನಗಳು ಸದಸ್ಯರಾದ ಒಂಜಿ ಕಾನೂನುಂಡು ಸದಸ್ಯರಾದ ಪೋಡು ಅಂಚಾದ ನಿಕುಲು ಮಾತೆರ್ಲ ಗಿಡವನಕುಲು ಚಾಕ್ರಿ ಮಲ್ಪನಕುಲು ಪ್ರತಿವರಿಲ ಮಾತಾ ಬಡ್ಪಿನಕುಲು ಎರುತ್ತಕುಲು ಪ್ರತಿವರಿಯ ಕಂಬಳ ಸಮಿತಿದ ಸಾಮಾನ್ಯ ಸದಸ್ಯರು ಅಜೀವ ಸದಸ್ಯರು ಆಪುಂಡ ಭಾರಿ ಖುಷಿ ಇಜಿನ ಸಾಮಾನ್ಯ ಸದಸ್ಯರು ಕಂಬಳದ ವ್ಯವಸ್ಥಾಪಕರನಕುಲು ಪ್ರತಿ ಕಂಬಳ 10,000 ರೂಪಾಯಿ ಲೆಕ್ಕ ಕೊರ್ದು ಅಕುಲು ಅಜೀವ ಸದಸ್ಯರ ಆವಡು ಕಮಲ ಸಮಿತಿಯಿಂದ ಯಾನು ಮನವಿ ಮಲ್ತೊಂದುಲ್ಲ ಇತ್ತ ಶಿವಮೊಗ್ಗ ಕಮಲ ಸಮಿತಿದಕ್ಕೂ ಮೂಲ ಬೈದೇರಿ ಅಕುಲ್ ಅಕಲ್ನ ಎರಡು ವಿಚಾರನು ಎದುರು ಬಂದು ಪನೋಡೊಂದು ಯಾನು ಮನವಿ ಮಲ್ತೊಂದುಲ್ಲ ದಯ ಮಲ್ತದ ಶಿವಮೊಗ್ಗ ಕಮಲ ಸಮಿತಿಯವರು ಬಂದು ರತ್ನಾಕರ್ ಮಿಯಾರ್ ಇತ್ತ ರತ್ನಾಕರನ ನಿಗಲ್ನ ಪ್ರತ್ಯಕ್ಷತೆ ಮಿಯಾರ್ದ ಕಂಬಳೋಡು ನಮ್ಮ ಇತ್ತ ಕುದಿಯಾನಾಗ ಪಾಳೋಡು ಏರ್ಯಾರಿಗೆ ಇಂಟ್ರೆಸ್ಟ್ ಉಂಡು ಮಾತಿರಲ್ಲ ಎಂಗುಲು ವಾಟ್ಸಪ್ ತೆರಪೋ ನಿಗುಲು ಬತ್ತ ತೂಡು ದಾಲ ಹೆಚ್ಚು ಕಡಿಮೆ ಉಂಡ ಎಂಚ ಬಕ್ಕ ನೋಡು ನಿಗುಲು ಮಾತೆಗಳ ದೊಡ್ಡ ಖರ್ಚು ಮಲ್ಪರು ಐಕಲ್ ಅಂತ ಖರ್ಚು ಮಲ್ಪಲೆ ಅದು ಶುರು ಮಾತ್ರ ಬಲೆ ಬಲೆ ಶಿವಮೊಗ್ಗದವ್ರು ಬನ್ನಿ ಯಾರು ಮಾತಾಡೋದು ಯಾರು ಬನ್ನಿ ಅಣ್ಣ ನಾರ ನಮ್ಮ ಐಕಳದ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಪದಾಧಿಕಾರಿಗಳೇ ಮತ್ತು ಇಲ್ಲಿ ಸೇರಿದಂಥ ಎಲ್ಲ ಗಣ್ಯರೇ, ನನ್ನ ಹೆಸರು ಇಲಿಯಾಸ್ ವೆಂಕಟೇಶ್ ಅಂತ. ಬೇಸಿಕಲಿ ನಾನು ಕುವೈಟಲ್ಲಿದ್ದೆ, ಕುವೈಟಿಂದ ದುಬೈಲಿದ್ದೆ, ದುಬೈಯಿಂದ ಮತ್ತು ಮಂಗಳೂರಲ್ಲಿದ್ದೇನೆ. ಮತ್ತು ನಂದು ಒಂದು ಚಿಕ್ಕ ಒಂದು ರಿಯಲ್ ಎಸ್ಟೇಟ್ ನಡೀತದೆ.
ಮಂಗಳೂರಲ್ಲಿ, ಬೆಂಗಳೂರಲ್ಲಿ ಮತ್ತು ಮುಂಬೈಯಲ್ಲಿ. ದೊಡ್ಡದೇನಲ್ಲ, ಒಂದು ಚಿಕ್ಕದು. ಇವತ್ತು ನಾವು ಒಂದು ಮಲೆನಾಡಿನಲ್ಲಿ ಒಂದು ಕಂಬಳ ಮಾಡೋಣ ಅಂತ ಉತ್ಸವದಲ್ಲಿ ಇದ್ದೆವು. ಅದಕ್ಕೆ ನಮಗೆ ಸಾಥ್ ಕೊಟ್ಟಂಥವರು ನಮ್ಮ ಕಲ್ಪನಕ್ಕನ ಗಂಡ ಸಂತೋಷ್ ನಮ್ಮ ಕರ್ನಾಟಕ ರಾಜ್ಯದ ಮಾಜಿ DCM ಆದಂತಹ ಸನ್ಮಾನ್ಯ ಈಶ್ವರಪ್ಪ ಮತ್ತು ಅವರ ಮಗ ಕಾಂತೇಶ್ ಅವರ ಜೊತೆಯಲ್ಲಿ 24 ಗಂಟೆ ಇರ್ತಾರೆ. ಅವರ ಮಿಸಸ್ ಅವರು. ಮತ್ತು ಅವರ ಜೊತೆಯಲ್ಲಿ ಬಂದಿದ್ದಾರೆ ಒಂದು ಐಶ್ವಲ್ MP ಅಂತ ನಿಂತ್ಕೊಳ್ಳಿ, ಇನ್ನೊಬ್ಬರು ವಿಮ್ಲೇಶ್ ಹೆಗ್ಡೆ ಮತ್ತು ಇನ್ನೊಬ್ಬರು ನಾಗರಾಜ್. ನಮಗೆ ಅಲ್ಲಿ ಜಾಗ ನಮಗೆ ಹುಡುಕಲಿಕ್ಕೆ ರೂವಾರಿಯವರೇ ನಮ್ಮ ಕಲ್ಪನಕ್ಕ. ನೀವು ಕಲ್ಲಿ ಕಂಬಳ ಮಾಡ್ತೀರಿ, ನೀವು ಇಲ್ಲಿ ಯಾಕೆ ಕಂಬಳ ಮಾಡಬಾರ್ದು ಅಂತ. ಯಾಕೆಂದರೆ ಶಿವಮೊಗ್ಗದಲ್ಲಿ 7-8 ಜಿಲ್ಲೆಗಳು ಒಟ್ಟು ಸೇರ್ತವೆ. ಈ ಒಂದು ಕಾಂತಾರ ಮೂವಿಯಿಂದಾಗಿ ಎಲ್ಲರಿಗೆ ಕಂಬಳವನ್ನು ನೋಡುವಂಥದ್ದು ಮತ್ತು ಕಂಬಳದಲ್ಲಿ ಭಾರಿ ಒಂದು ಉತ್ಸವದಿಂದ ನೋಡುವಂಥ ಅಭಿಮಾನ. ಮತ್ತು ಅವರು ಎಲ್ಲರೂ ಕೂಡ ಹೇಳ್ತಾರೆ, ಒಂದು ಸಲ ಕಂಬಳ ಆಗಲಿ ನಾವು ಮಾಡ್ತೇವೆ ಅಂತ. ನಾವು ಕಂಬಳ ದಕ್ಷಿಣ ಕನ್ನಡ, ಉಡುಪಿ, ಕಾಸರಗೋಡು ಜಿಲ್ಲಾ ಮಟ್ಟದಲ್ಲಿ ಮತ್ತು ಇತ್ತೀಚೆಗೆ ಅಂತೂ ಬೆಂಗಳೂರಿನಲ್ಲಿ ಸ್ವಲ್ಪ ವಿಸ್ತಾರವಾಗಿದೆ. ನಮ್ಮ ಉದ್ದೇಶ ಜಿಲ್ಲಾ ಮಟ್ಟದಿಂದ ರಾಜ್ಯ ಮಟ್ಟದಲ್ಲಿ ಹೋಗಬೇಕು, ರಾಜ್ಯ ಮಟ್ಟದಿಂದ ರಾಷ್ಟ್ರ ಮಟ್ಟಕ್ಕೆ ಹೋಗಬೇಕು, ರಾಷ್ಟ್ರ ಮಟ್ಟದಿಂದ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಹೋಗಬೇಕು. ಇದು ನಾನು ಯಾಕೆ ಹೇಳೋದಂದರೆ, ನಮ್ಮ ಜೊತೆಯಲ್ಲಿ ಸೇರ್ತಾರೆ ನಮ್ಮ ಕಲ್ಪನಕ್ಕ ಇದ್ದಾರೆ, ಸಂತೋಷ್ ಇದ್ದಾರೆ, ಮಾನ್ಯ ಈಶ್ವರಪ್ಪ ಇದ್ದಾರೆ, ಕಾಂತೇಶ್ ಇದ್ದಾರೆ, ನಾನು ಇದ್ದೇನೆ. ನಾನು ಸಂಪೂರ್ಣ ಜವಾಬ್ದಾರಿಯನ್ನು ವಹಿಸ್ಕೊಳ್ತೇನೆ. ಇದರ ಜೊತೆಯಲ್ಲಿ ನಮ್ಮ ಇಂಟರ್ನ್ಯಾಷನಲ್ ರೋಟರಿ ಡಿಸ್ಟ್ರಿಕ್ಟ್ 3181 ಅದು ದಕ್ಷಿಣ ಕನ್ನಡ, ಪುತ್ತೂರು, ಸುಳ್ಯ, ಮಡಿಕೇರಿ, ಮೈಸೂರು, ಚಾಮರಾಜಗೆ ಸೇರ್ತದೆ. ಅವರು ನಮ್ಮ ಜೊತೆಯಲ್ಲಿರ್ತಾರೆ, ಭಾಗದಲ್ಲಿ ಇರ್ತಾರೆ. ಮತ್ತು ನಮ್ಮ ಸಮಿತಿ ಇದೆ, ಜಿಲ್ಲಾ ಸಮಿತಿ ಇದೆ, ಮೇನ್ ಮುಖ್ಯವಾಗಿ ಜಿಲ್ಲಾ ಸಮಿತಿ. ಅದು ಅಲ್ಲದೆ ಡಿಸ್ಟ್ರಿಕ್ಟ್ ಇಂಟರ್ನ್ಯಾಷನಲ್ ರೋಟರಿ ಡಿಸ್ಟ್ರಿಕ್ಟ್ 3182 ಉಡುಪಿ, ಚಿಕ್ಕಮಗಳೂರು, ಹಾಸನ, ಶಿವಮೊಗ್ಗ ಇವುಗಳು ಸೇರ್ತವೆ. ಅದು ಮಾತ್ರವಲ್ಲದೆ ನಮ್ಮ ಬಾಂಬೆಯಿಂದ ಸುಮಾರು ಹಲವಾರು, ನಮ್ಮ ಸ್ವಲ್ಪ ರಿಯಲ್ ಎಸ್ಟೇಟ್ ಬಾಂಬೆಯಲ್ಲಿ ನೋಡಿದ್ರೆ ಸ್ವಲ್ಪ ಕನೆಕ್ಷನ್ ಸ್ವಲ್ಪ ಇದೆ, ಜಾಸ್ತಿ ಇದೆ. ಹಾಗೆ ಅಲ್ಲಿಂದ ಡಾಕ್ಟರ್ಸ್ ಅಸೋಸಿಯೇಷನ್ ಮತ್ತು ಹಲವಾರು ಬಂಟ ಸಂಘಗಳು ನಾವು ಸೇರ್ತೇವೆ ಅಂತ ಹೇಳ್ತಾರೆ. ಅದಕ್ಕೆ ನಾವು ಮಂಗಳವಾರ 11:20ಕ್ಕೆ ನಾನು ನಮ್ಮ ಸೆಕ್ರೆಟರಿನ ಕರೆದೆ. ಸೆಕ್ರೆಟರಿ, ನೀವು ದಯವಿಟ್ಟು ಬನ್ನಿ, ನನಗೆ ಕಂಬಳ ಬೇರೆ ಸ್ವಲ್ಪ ವಿಷಯ ಸ್ವಲ್ಪ ಗೊತ್ತಾದರೂ ಕೂಡ ಕಂಬಳದ ಬಗ್ಗೆ ನಿಮಗೆ ಸ್ವಲ್ಪ ಜಾಸ್ತಿ ಇದೆ, ಬನ್ನಿ ಅಂತ. ಅದಕ್ಕೆ ಅಲ್ಲಿ ಹೋದ ನಂತರ ನಾವು ಇಲ್ಲಿ ಮಂಗಳೂರಿನಲ್ಲಿ ಊಟ ಉಪಚಾರದೊಂದಕ್ಕೊಂದು ಪತ್ರಿಕಾಗೋಷ್ಠಿಯನ್ನು ಕರಿತೇವೆ ಮತ್ತು ಶಿವಮೊಗ್ಗದಲ್ಲಿ ಕೂಡ ಕರಿತೇವೆ. ಮತ್ತು ಮಂಗಳೂರು ಮತ್ತು ಶಿವಮೊಗ್ಗ ಜೊತೆ ಸೇರಿ ಮತ್ತು ರೋಟರಿ ಮತ್ತು ಇದರಲ್ಲಿ ಸೇರಿ ಒಂದು ಬೃಹತ್ ಸಮಿತಿಯನ್ನು ನಾವು ಮಾಡ್ತೇವೆ. ಅದರ ಜೊತೆಯಲ್ಲಿ ಈ ಎಲ್ಲ ಡಿಸ್ಟ್ರಿಕ್ಟ್ಗಳು ನಾನು ಹೇಳಿದೆ, ಅದರಲ್ಲಿ ಪ್ರತಿಯೊಂದು ತಾಲೂಕಲ್ಲಿ ಒಂದು ಸಮಿತಿಯನ್ನು ಮಾಡ್ತೇವೆ. ಸಮಿತಿಯಲ್ಲಿ ಒಬ್ಬರು ಅಧ್ಯಕ್ಷರಾಗಿರ್ತಾರೆ, ಅದರ ನಂತರ ಒಬ್ಬರು ಕಾರ್ಯದರ್ಶಿಗಳಾಗಿರ್ತಾರೆ. ಅವರಿಂದ ಎಲ್ಲ ರಿಪೋರ್ಟ್. ಅಂದರೆ ನಮ್ಮದು ಒಂದೇ ಒಂದು ಉದ್ದೇಶ ಏನಂದರೆ, ನಮ್ಮ ಕಂಬಳ ಜಾತಿ ಮತ ಭೇದವಿಲ್ಲದೆ ಎಲ್ಲರ ಜೊತೆ ಕೂಡಿ ನಾವು ಒಂದು ಸಂಭ್ರಮಿಸುವಂಥ ಒಂದು ನಮ್ಮ ತುಳುನಾಡಿನ ಜಾನಪದ ಕ್ರೀಡೆಯೇ ಕಂಬಳ. ನಾನು ಬೇಸಿಕಲಿ ಕ್ರಿಶ್ಚಿಯನ್, ನನಗೆ ಭಾರಿ ಖುಷಿ ಕಂಬಳ ಸಾಕೋದು. ನಮಗೆ ಕೃಷಿಕ, ನಾವು ಕಂಬಳ ನೋಡುವುದು, ಕಂಬಳದ ಯಜಮಾನನ ನೋಡುವುದು, ಕೋಣಗಳನ್ನು ನೋಡುವುದು, ಅವನು ಮಾಡುವಂಥ ಸೇವೆ, ಅವರು ಒಂದು ಪಡುವಂಥ ನಾನು ಹೇಳಿದೆ ಇವರದ್ದು ಕೂಡ, ನಾನೊಂದು ಕೋಣ ಸಾಕಲ್ಲ, ನೀವು ಕೋಣ ಸಾಕಬೇಡ ಮಾಡಿ, ನೀನು ಕಂಬಳ ಖಾಲಿ ಮಾಡು ಅಂತ ಹೇಳಿದೆ. ಯಾಕೆಂದರೆ ನಾವು ಪಡುವಂಥ ಕಷ್ಟ ನಿಮಗೆ ಗೊತ್ತು ಅಂತ. ಆದರೆ ಅವರು ಸಾಕುವಂಥ ಒಂದು ಮಗನ ಥರ ಒಂದು ಇಷ್ಟು ಚೆನ್ನಾಗಿ ಅವರು ಸಾಕ್ತಾರೆ ಅಂದರೆ ಅದು ಹೇಳಲಿಕ್ಕೆ ಬೇಡ. ಹೀಗೆ ನಾವು ರೋಟ್ರಿ ಎಲ್ಲ ಸೇರಿದ ತಕ್ಷಣ ಎಲ್ಲ ಇಂಟರ್ನ್ಯಾಷನಲ್ ಆಗಿ ಹೋಗಿ ಎಲ್ಲರೂ ಒಂದು ಕೋಟ್ಯಾಂತರ ಜನ ಅಭಿಮಾನಿಗಳು ನಮಗೆ ಆಗಬೇಕೆಂಬ ನಮ್ಮ ಬಯಕೆ ಅಂತ ಹೇಳುತ್ತಾ, ಮತ್ತು ನಮಗೆ ಮಾತಾಡಲಿಕ್ಕೆ ಅವಕಾಶ ಕೊಟ್ಟಂತಹ ಎಲ್ಲ ನಮ್ಮ ದಕ್ಷಿಣ ಕನ್ನಡ, ಉಡುಪಿ, ಕಾಸರಗೋಡು ಜಿಲ್ಲೆ ಎಲ್ಲ ಕಂಬಳ ಸಮಿತಿಗೆ ಧನ್ಯವಾದಗಳನ್ನು ಹೇಳುತ್ತಾ, ನೀವು ಕೇಳಿದಂಥ ನಿಮಗೆಲ್ಲ ನಮಸ್ಕಾರ ಹೇಳುತ್ತಾ ನಾನು ನನ್ನ ಮಾತುಗಳನ್ನು ಮುಗಿಸ್ತಾ ಇದ್ದೇನೆ. ಇದೆ ಕುಲ್ಲೆ ಈಗ ಶಿವಮೊಗ್ಗದಲ್ಲಿ ಕಂಬಳ ಮಾಡ್ತೇವೆ ಅಂತ ಅವ್ರು ಮುಂದೆ ಬಂದಿದ್ದಾರೆ. ಆದ್ದರಿಂದ ನಿಮ್ಮೆಲ್ಲ ಅಭಿಪ್ರಾಯ ಬೇಕು ನಮಗೆ. ನಾವೇ ಏಕೆ ಮಾಡಿ ಅಂತ ಹೇಳಲಿಕ್ಕಾಗುವುದಿಲ್ಲ. ಆದ್ದರಿಂದ ನೀವೇನು ಅಭಿಪ್ರಾಯ ಮಂಡನೆ ಮಾಡ್ತೀರಿ, ಕಂಬಳ ಮಾಡ್ಬೋದಾ ಅಂತ ನೀವು ಎಲ್ಲ ಕೋಣದ ಯಜಮಾನರು, ಮುಖ್ಯವಾಗಿ ಕೋಣದ ಯಜಮಾನರು ಕಡೆಗೆ
ಅಂತಿಮವಾಗಿ ನಡೆಯುವಂಥ ಕಂಬಳ. ನಾವು ಹೇಳಿದ್ದೇವೆ ಮೊದಲು ಡೇಟ್ ಕೊಡ್ಲಿಕ್ಕೆ ಆಗುದಿಲ್ಲ, ಮಧ್ಯದಲ್ಲಿ ಕೊಡ್ಲಿಕ್ಕೆ ಆಗುದಿಲ್ಲ. ಬ್ಯಾಂಗ್ಳೂರಿನವರಿಗೆ ಹೇಳಿದ್ದೇವೆ ನೀವು ಶುರುವಿಗೆ ಕಂಬಳ ಈ ಸಲ ಮಾಡಬೇಕು ಅಂತ. ಅದಕ್ಕೂ ಇವತ್ತು ಬೆಳಿಗ್ಗೆ ಸಹ ಅಶೋಕ್ ರೈಗೆ ಫೋನ್ ಮಾಡಿದ್ದೇನೆ. ಅದಕ್ಕೀಗ ಜಾಗತ್ತು ಇನ್ನೂ ಪರ್ಮಿಷನ್ ಎಲ್ಲ ಇನ್ನು ಆಗ್ಲಿಕ್ಕೆ ಉಂಟು, ಮೊದಲು ಅಂತ ಹೇಳಿದ್ದೇವೆ. ಆದ್ದರಿಂದ ಬ್ಯಾಂಗ್ಳೂರು ಫಸ್ಟ್, ಶಿವಮೊಗ್ಗ ಲಾಸ್ಟ್. ನೀವೆಲ್ಲ ಸಹಕಾರ ಮಾಡಬೇಕು ಅಂತ ಹೇಳ್ತಾ ಶಿವಮೊಗ್ಗದವರನ್ನು ನಾವು ಸದಸ್ಯತ್ವಕ್ಕೆ ಆಗಿ ಅವರಿಗೆ ಸದಸ್ಯತ್ವ ಈ ಸಂದರ್ಭದಲ್ಲಿ ನೀಡ್ತೇವೆ. ಜಾಗ ಕಾಂತೇಶ್ ಈಶ್ವರಪ್ಪನ ಮಗನವರ ಜಾಗ, ಬಹಳ 25 ಎಕರೆ. ಈ ಜಾಗವನ್ನು ನೋಡಲಿಕ್ಕೆ ನಾವೆಲ್ಲ, ನೀವು ಯಾರು ಇಂಟ್ರೆಸ್ಟ್ ಉಂಟು ಅವರನ್ನೆಲ್ಲ ಕರ್ಕೊಂಡು ಅಲ್ಲಿ ಶಿವಮೊಗ್ಗಕ್ಕೆ ಶಕ್ತಿ ಎಲ್ಲ ಹೋಗಬೇಕು, ನೋಡಬೇಕು, ನಿಮಗೆ ಸೂಕ್ತ ಅಂತ ನೋಡಬೇಕು, ಮತ್ತು ಅದಕ್ಕೆ ಏನು ಆಗಬೇಕು ಅಂತ ಅವ್ರಿಗೆ ತಿಳಿಸ್ಬೇಕು. ಕೋಣಗಳನ್ನು ಕರ್ಕೊಂಡೋಗೋರಿಗೆ ಯಾವ ಜವಾಬ್ದಾರಿ, ಅಲ್ಲಿ ವ್ಯವಸ್ಥೆಗೆ ಬ್ಯಾಂಗ್ಳೂರಿನ ಹೋದ್ಸಲ ಕಂಬಳದಲ್ಲಿ ಕೆಲವು ನ್ಯೂನತೆ ಇತ್ತು. ಶೌಚಾಲಯ ಸರಿಯಾಗಿ ವ್ಯವಸ್ಥೆ ಆಗಿಲ್ಲ ಅಂತ ಕೆಲವರು ಹೇಳಿದ್ದಾರೆ. ನಾನು ಇವತ್ತು ಅಶೋಕ್ ರೈಗೆ ಹೇಳಿದ್ದೇನೆ, ಶೌಚಾಲಯ ಭಾಳ ಗಲೀಜಿ, ಅಲ್ಲಿ ನೋಡ್ಕೊಳ್ಳೋರಿಲ್ಲ. ರಾಜವಣ್ಣ ಇದ್ದಾರೆ ಇಲ್ಲಿ, ಅಶೋಕಣ್ಣನಿಗೆ ಬೆಳಿಗ್ಗೆ ಹೇಳಿದ್ದೇನೆ. ಕೆಲವೊಂದು ವಿಚಾರದ ಬಗ್ಗೆ ಕೂಡ ಅವರಿಗೆ ನಾನು ಏನಾಗಬೇಕು ನೀವು ಕಂಬಳದ ಯಜಮಾನರು ಹೇಳಿದರೆ, ಮತ್ತು ನೆಲಕ್ಕೆ ತರ್ಪಲೆಲ್ಲ ವ್ಯವಸ್ಥೆ ಸರಿಯಾಗಿ ಆಗಬೇಕು ಅಂತ ಹೇಳಿದ್ದಾರೆ. ಅಲ್ಲ ಬ್ಯಾಂಗ್ಳೂರಲ್ಲಿ, ಶಿವಮೊಗ್ಗಕ್ಕೆ ಒಂದೇ ದಿವಸದಲ್ಲಿ ಹೋಗಿ ಬರ್ಬೋದು, ಹತ್ತಿರ 3 ಗಂಟೆ ದಾರಿ. ಅನಿಲ್ ಅನ್ನೋದೆಲ್ಲ ದೂರ ಇದ್ದು. ಈಗ ವಿಶೇಷವಾಗಿ ನಮ್ಮ ಹರೀಶ್ ಬಡಿವಾಳ್ರು ನಮ್ಮ ಕಂಬಳಕ್ಕೆ ಒಂದು ದೊಡ್ಡ ಶಕ್ತಿ. ಅವರು ಏನು ಕಂಬಳದಲ್ಲಿ ಮಾರ್ಗದರ್ಶಕರಾಗಿ ಹಲವಾರು ದಶಕಗಳಿಂದ ಕಂಬಳ ಕ್ಷೇತ್ರದಲ್ಲಿದ್ದಾರೆ. ಅವರು ನೂತನವಾಗಿ ಮೂಡುಬಿದಿರೆ ಮೂಡದ ಚೇರ್ಮನ್ ಆಗಿದ್ದಾರೆ. ಅವರನ್ನು ನಾವೆಲ್ಲ ಕಂಬಳ ಸಮಿತಿಯ ಪರವಾಗಿ ಅಭಿನಂದಿಸಬೇಕು. ಇತ್ತ ಒಣಸಾಯ್ಬೇಕು ವ್ಯವಸ್ಥಾಪಕರನಗಳು ಮಾತಾಡಲು ಉಂಟೋರು ವ್ಯವಸ್ಥಾಪಕರನಗಳಿಗೆ ದಿನಾಂಕ ಕೊರ್ಪ ಒಣ ಸಾಯಿ ಕೂಡಲು ಕಾಲು ಗಂಟೆದ ಒಣಸು 2:30 ಗಂಟೆಗೆ ಪತ್ರಿಕೆ ಐಕೆ ಒಣಸಿಗೆ ದಯಮಲ್ತದೆ ಈತ ಈ ಧನ್ಯವಾದವನ್ನು ಚಂದ್ರಸನರು ನಮ್ಮ ಕೋಶಾಧಿಕಾರಿ ಮಾತಾಡಲು ಜಿಲ್ಲಾ ಕಂಬಳ ಸಮಿತಿ ನೆತ್ತ ಮಹಾಸಭೆಗೆ ಆಗಮಿಸಿದ ಮಾತ ಜಿಲ್ಲಾ ಸಮಿತಿಯ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ವಿಶೇಷವಾದ ಈ ಸಂದರ್ಭ ಧನ್ಯವಾದ ಕೋರುವುದಿಲ್ಲ. ಅಂಚನೆ ಮುಂದೆ ಸೇರಿದ ಮಾತ ಕಂಬಳದ ವ್ಯವಸ್ಥಾಪಕರನಕ್ಲು ಕಂಬಳದ ಯಜಮಾನರನಕ್ಲು ಸಹಕಾರಿ ವರ್ಗದಕ್ಲಿಗೆ ವಿಶೇಷವಾದ ಸೇರಿದ ಮಾತ ಕಂಬಳ ಅಭಿಮಾನಿ ನಕ್ಲಿಗೆ ಈ ಸಂದರ್ಭ ಧನ್ಯವಾದ ಅರ್ಪಿಸುವುದಿಲ್ಲ.
ಹಲೋ